ಹರಿ ಓಂ. ಶ್ರೀ ಕ್ಷೇತ್ರ ಗಣೇಶಪುರ ಶ್ರೀ ಮಹಾಗಣಪತಿ ದೇವಸ್ಥಾನದಲ್ಲಿ ಶರನ್ನವರಾತ್ರಿ ಪ್ರಯುಕ್ತ ಯಕ್ಷೋತ್ಸವ ಕಾರ್ಯಕ್ರಮ ಇವತ್ತು 7ನೇ ದಿವಸ. ಇಂದಿನ ಯಕ್ಷಗಾನ ಬಯಲಾಟ ಕೋಟಿ ಚೆನ್ನಯ ತುಳು ಯಕ್ಷಗಾನ ಬಯಲಾಟವನ್ನು ಈಗ ಆಡಿ ತೋರಿಸಲಿದ್ದಾರೆ. ಇದರಲ್ಲಿ ಹಿಮ್ಮೇಳದಲ್ಲಿ ಸರ್ವಶ್ರೀಗಳಾದ ಮಹೇಶ್ ಕನ್ಯಾನ, ಶಿತಿಕಂಠ ಭಟ್ ಉಜಿರೆ, ಮಯೂರ್ ನಾಯ್ಗ, ಶೈವಿನ್ ಶೆಟ್ಟಿಗಾರ್. ಹಾಗೆ ಮುಮ್ಮೇಳದಲ್ಲಿ ಸರ್ವಶ್ರೀಗಳಾದ ಗಣೇಶ್ ಚಂದ್ರಮಂಡಲ, ಮಿಜಾರ್ ತಿಮ್ಮಪ್ಪ, ಕುಲಾಯ್ ಮಾಧವ ಭಂಡಾರಿ, ರವಿಕುಮಾರ್ ಸುರತ್ಕಲ್, ಅಕ್ಷಯ ಕುಮಾರ್ ಮಾರ್ನಾಡು, ರಾಮಚಂದ್ರ ಮುಕ್ಕ, ಗಣೇಶ್ ಶಾನೂರು, ಸಂತೋಷ್ ಕರಬ್ಬಾರು, ಶಿವ್ ಮೂಡಬಿದ್ರಿ, ತಿಲಕ್ ಹೆಗಡೆ, ಹಾಗೆ ನಿತಿನ್ ಪೆರಾರ್ ಮುಂತಾದ ಪ್ರಸಿದ್ಧ ಕಲಾವಿದರು ಈ ಯಕ್ಷಗಾನ ಬಯಲಾಟದಲ್ಲಿ ಭಾಗವಹಿಸಲಿದ್ದಾರೆ. ಎಲ್ಲ ಕಲಾವಿದರಿಗೂ ಶ್ರೀ ಕ್ಷೇತ್ರ ಗಣೇಶಪುರ ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ಆಡಳಿತ ಸಮಿತಿ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಹಾಗೆ ಇಂದಿನ ಈ ಯಕ್ಷಗಾನ ಬಯಲಾಟವನ್ನು ಮಹಾಗಣಪತಿ ದೇವರಿಗೆ ಸೇವಾರ್ಪಣೆ ಮಾಡುತ್ತಿರುವವರು ಶ್ರೀಮತಿ ನಳಿನಿ ಮತ್ತು ಶ್ರೀ ಶಿವಪ್ರಸಾದ್ ಬಾಳ ಹಾಗೂ ಮಕ್ಕಳು ಪ್ರತೀಕ್ಷಾ, 3ನೇ ಭಾಗ ಕಾಟಿಪಳ್ಳ. ದಿವಂಗತ ವಿಶ್ವನಾಥ ಆಚಾರ್ಯ ಸ್ಮರಣಾರ್ಥ ಅವರ ಧರ್ಮಪತ್ನಿ ಶ್ರೀಮತಿ ವಸಂತಿ ಆಚಾರ್ಯ ಹಾಗೂ ಮಕ್ಕಳು ಶ್ರೀ ದುರ್ಗಾ ಪ್ರಸಾದ್ ಜುವೆಲ್ಲರ್ಸ್, ಕೈಕಂಬ, ಮಂಗಳಪೇಟೆ. ಶ್ರೀಮತಿ ಬೇಬಿ ಮತ್ತು ಶ್ರೀ ಚಿಕ್ಕಯ್ಯ ಪೂಜಾರಿ ಹಾಗೂ ಮಕ್ಕಳು ಮೆಸರ್ಸ್ ಸೌಮ್ಯ ಕೇಟರರ್ಸ್, ಕೃಷ್ಣಾಪುರ. ಶ್ರೀಮತಿ ಜಲಜಾ ಮತ್ತು ಶ್ರೀ ವಿಶ್ವನಾಥ ಭಂಡಾರಿ, ಪುಳಿತ್ತೂರು ಬಾಳಿಕೆ, ಕೊತ್ತೆತ್ತೂರು. ದಿವಂಗತ ರಾಜೀವಿ ಮತ್ತು ದಿವಂಗತ ಗೋವಿಂದರಾಯ ಆಚಾರ್ಯ ಸ್ಮರಣಾರ್ಥ ಅವರ ಮಕ್ಕಳು 1ನೇ ಭಾಗ ಕಾಟಿಪಳ್ಳ, ಶ್ರೀಮತಿ ಬೇಬಿ ಶೆಟ್ಟಿ, ಶ್ರೀಮತಿ ಸಂಧ್ಯಾ ಮತ್ತು ಶ್ರೀ ಪ್ರಭಾಕರ್ ಶೆಟ್ಟಿ ಹಾಗೂ ಮಕ್ಕಳು ಮಧ್ಯ ಪಂತಡ್ಕ. ಎಲ್ಲ ಸೇವಾರ್ಥಿಗಳಿಗೂ ಶ್ರೀ ಕ್ಷೇತ್ರ ಗಣೇಶಪುರ ಶ್ರೀ ಮಹಾಗಣಪತಿ ದೇವಸ್ಥಾನ ವತಿಯಿಂದ ಧನ್ಯವಾದ ಅರ್ಪಿಸ್ತಾ ಇದ್ದೀವಿ. ಹಾಗೆ ಶ್ರೀಮತಿ ಪ್ರಿಯಾ ಮತ್ತು ಶ್ರೀ ಅಶೋಕ್ ಕುಮಾರ್ ಸನಾತನ ಕೊಪ್ಪಲಕಾಡು, ಕೊಂಚಾಡಿ, ಮಂಗಳೂರು ಇವರು ಕೂಡ ಆಗಮಿಸಿದ್ದಾರೆ. ದೇವರಿಗೆ ಸೇವೆಯನ್ನು ಸೇವಾರ್ಪಣೆ ಮಾಡ್ತಾ ಇದ್ದಾರೆ. ಎಲ್ಲರಿಗೂ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇವೆ. ಹಾಗೆ ಆಗಮಿಸಿದ ತಮಗೆಲ್ಲರಿಗೂ ಸುಸ್ವಾಗತವನ್ನು ಬಯಸುತ್ತಾ ಕೋಟಿ ಚೆನ್ನಯ ಯಕ್ಷಗಾನ ಬಯಲಾಟಕ್ಕೆ ವೇದಿಕೆಯನ್ನು ಅನುವು ಮಾಡಿಕೊಡ್ತಾ ಇದ್ದೇವೆ. Hello, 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 hello. ಅಂಬಿಕಾ ವಿಘ್ನರಾಜನ ಬಿರಿದು ಸಮುದ್ರದಿ ಅಂಬುನಿಧಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜಾಸನಪಾಣಿಯರ ಪಾದಾಂಬುಜಗೆ ಪೊಡಮಡುದ ವರ್ಣಿಪೆ ನೀ ಕಥಾಮೃತವ. ಧರಣಿ ದೇವಿಯ ತಿಲಕದಂತಿಯ ಆ ಆ ಧರಣಿ ದೇವಿಯ ತಿಲಕದಂತಿಯ ಕರೆಯನಾಳುತ್ತ ಪೆರುಮಾಳಾಖ್ಯನು. ಮುದದಿ ಪಡುಮಲಿ ಬೀಡಿನುಳ್ಳ ನೆನೆದು ತೀರ್ಥ. ಕಾಪುಲೆ ಬೊಮ್ಮಯ್ಯ ಮರಮನಾದ ಪುಟ್ಟಿನಾಗ ದೇವರ ದಯಾತಿ ಪ್ರಾಮುಖ್ಯಗೆ ದೇವರನ ದಯ ಇಜ್ಜಣ್ಣ ಈ ಪ್ರಪಂಚಡುವ ಮೇಲೆ ಯಾರ ಸಾಧ್ಯತೆಗೆ ಅದೇ ಮುಂದೆ ಎಡೇನಂಚಿನ ಯಾನು ಎನ್ನ ಕುಲದೇವರು ಈ ಪುಣ್ಯಭೂಮಿ ಪಳ ಪಡುಮಲಟ್ಟು ನೆಲೆಯಾದಿತ್ತಿನಂಚಿನ ಮಾಲಿಕೇಶ್ವರ ದೇವರಿಗೆ ಪುಣ್ಯಪುರೊಂದು ವಿಚಾರ ಚಾವಡಿನ ಪ್ರವೇಶ ಮಲ್ತೆ ಪತ್ತು ಬಾಯಿ ಮುತ್ತಿಲ ಕಂತಿನ ಪಾತ್ರಗಳನ್ನು ಬಾಯಿ ಮೇಲೆ ಕಪ್ಪು ಪಡುಮಲದ ಬಲ್ಲಾಳರು ಪೆರುಮಲ ಬಲ್ಲಾಳರು ದೇವರ ಕಣ್ಣು ಮಾಡಿ ಸತ್ಯಸಂಧೆ ಧರ್ಮಿಷ್ಠೆ ಅಂದೆ ಅಕ್ಲು ಪುಗರ್ ಬೇರೆ ಬಂದು ನಮದಾನೆ ಭೂಮಿ ಬಿಡ್ತಿ ಮಿತ್ತು ಒಪ್ಪನ ಅತ್ತ ನಮ ಏತು ನಂಕು ಒತ್ತುಂಡು ನರಮಣ ಅದು ಪುಟ್ಟನಾಗ ಸ್ವಸ್ವರೂಪ ಜ್ಞಾನ ಬೋಡು ಅವು ಇಜ್ಜಂಡ ಆಯ ಜೀವ ಇಟ್ಟದು ಸೈತ್ಯ ಲೆಕ್ಕ. ನಮ್ಮ ಉಣಂಕ್ ಅತ್ತ ಬೊಕ್ಕರೇನ ನಂಕ ಅಗತ್ಯ ಇಲ್ಲ. ಬೊಕ್ಕರಿನ ನಮ್ಮ ವಿಷಯ ಕೈ ಪಾಡ್ನೇ ಬೋಡ್ತಿ ಅದೇ ಈ ಪುಣ್ಯ ಭೂಮಿಡು ಏತೋ ಹಿರಿಯಕ್ರು ಆಳದು ಬಾಳ್ದು ಈ ಲೋಕನ್ ಬಿಡ್ದು ಮಿತ್ತು ಸಂದೇರು ಅಕ್ಲು ಗಳಿಸೈನ ದವಳ ಕೀರ್ತಿಗೆ ವಾವಿದದ ಲೋಪ ಬಾರದು ಲೆಕ್ಕ ಬಾರಿ ಪೊರ್ಲುಡು ಆಳ್ವಿಕೆ ಮಲ್ತಂದುಲ್ಲೆ ಅಂದು ಸ್ವಾಮಿ. ಅರಸು ಆಯ್ನೆ ರಾಜ ರಂಜಿಕದಿ ಪೊಡಿಗೆ ದೇವರ ಮಿತ್ತು ಶ್ರದ್ಧೆ ಭಕ್ತಿ ಇತ್ತಿನ ఆయన ಅಧಿಕಾರ ಎದ್ದ ರೀತಿಯ ನಡಪಡು ಪಣಪುನಕ್ಕೆ ಯಾನೇ ಸಾಕ್ಷಿ. ದೇವರ ಕೊಡಂಚಿನ ಸಂಪತ್ತು ಸೌಭಾಗ್ಯ ಬೋಡ ಅಂತುಂಡು ಉಂಡು. ನಮ್ಮ ಊಡು ಎತ್ತೋ ಜನ ಪಾಪದಾಕುಲ್ಲೇರು ಉಲ್ಲೇರು. ಕೈ ನಿಲ್ಕೆ ದಾನ ಧರ್ಮನು ಮಲ್ತೊಂದು ಬತ್ತ ಕಲ್ದಿಗದ ಧರ್ಮರಾಯೇ ಪಡಮಲತ ಪೆರುಮಲ ಬಳ್ಳಾಲೆ ಮಾತೆಲ್ಲ ಪದನುಲ್ಲೇರು. ಅಂದು ಸ್ವಾಮಿ. ಮನಸ್ಸಿಗೂ ಬಾರಿ ಸಮಾಧಾನ ಏಪಲ್ಲಕ್ಕರೆ ವಿಚಾರ ಚಾವಡಿನ ಪ್ರವೇಶ ಮಲ್ತ ಅಂದ್ರೆ ನಮ್ಮ ಕಷ್ಟ ಸುಖ ನಮ್ಮ ವಿಚಾರ ಅಂತ ನಮ್ಮನೇ ನಮ್ಮದಿತ್ತು ನಮ್ಮ ಪ್ರಜಾವರ್ಗ ಉಲ್ಲೇರು. ದಾದಾನ ವಿಶೇಷ ಉಂಟೇ. ಕಾಡ ಜನಕುಲು ಬತ್ತದು ಬೊಬ್ಬೆ ಮಾಡೋದುಲ್ಲೇರಯ್ಯ. ಆ ಮುಲ್ಪ ಬೊಬ್ಬೆ ಮಾಡೋದಿಲ್ಲ ಕಾಡದ ಜನಕ್ಕೂ ಬರ್ತದೆ. ಅದೊಂದು ಯಾನೊಂಜಿ ಪಾತೆರ ಕಾವಂದೇರಡ ಪನ್ಪೆ ನಿಕ್ಕು ಊಕ್ಕಿಲ್ಲ ಎಂದು ಪಂತೆ. ಅಂದ್ರೆ ವಾ. ಏನೆಲ್ಲ ದುಡ್ಡು ಪ್ರಯೋಜನ ಇದೆ? ತಪ್ಪು ನಮ್ಮವೇ. ಹೌದು ಸ್ವಾಮಿ. ನಮ್ಮ ವರ್ಷಗಳ ಬೋಟಿನ ಕ್ರಮ ಇದ್ದಾನೆ ಉಂಡು. ಯಪ್ಪ ಕೆಟ್ಟೆ ಸೊಬು ಅಯ್ಯೋ. ಅಣ್ಣ. ದಾಯೆ. ಮುಲ್ಕೊಕ್ಕುಲಿವು ಎಲ್ಲೆ ಪೂರ ಖಾಲಿ ಅಡ್ಡ. ಕೆರಿಯರೆ ಬಲ್ಲಿ. ಚೋಕ್ಲೆಗ್ ಏರೇನು ತೋಜಿಪೋಡು. ದುಂಬುದ ಪೀಳಿಗೆಗೆ ಹಾ. ನಮ್ಮ ಆನೆ ಪಂಡ ಚಿತ್ರನೇ ತೋಜವಡ. ತೋಜಿಪೋಡ್ಚ. ಪಿಲಿ ಬಂದೆ ಅಂಚ. ಇಂಚ ಇತ್ತು. ಅತ್ತ ಅಪ್ಪನ ಕಣ್ಣಾರ ತೂವಡು. ಹಾ. ಐಕ್ ನಮ್ಮ ಅವಕಾಶ ಮಲ್ತು ಕೊರಡು. ಹಾ. ಕಾಡಿಡ್ತಿರೋ ಪ್ರಾಣಿಗಳ ನೇರಲ್ಲ ಕೆರಿಯರ ಬಲ್ಲಿ. ಹಾ. ಐತ ರಕ್ಷಣೆ ನಮ್ಮ ಹೊಣೆ. ಅಪಗಂಡ ನಮ್ಮ ಮಣಿಪದ ಕುಳ್ಳುಂಡ. ಕುಳ್ದಿತ್ತು ಮುಲ್ಕೊಕ್ಕುಲು ಹೆಚ್ಚಿಗೆ. ಅತ್ತ. ಜನಕ್ಲೆಗ್ ಬದುಕೆರೆ ಸಾಧ್ಯ ಇತ್ತು. ಪಾಪದ ಕಡೆ ಬದುಕಿನ ಬಾರಿ ಬಂಗೊಂಡು. ಅವೇ ಬುಲೆ ಸಾಲ ಪೂರ ಹಾಲಿಗೆ. ಎಲ್ಲನೇ ನಮ್ಮ ತಕ್ಲಿಜ್ಜರೆ. ಒಳ್ಳೆ, ಒಳ್ಳೆ. ಅಕ್ಕಳ ಕಷ್ಟನೇ ಎನ್ನ ಕಷ್ಟ. ಅಂದು ಸ್ವಾಮಿ. ಎನ್ನ ಕರ್ತವ್ಯತೆ. ವಾ. ಅಕ್ಕಳ ಮಾತ್ರ ಧೈರ್ಯದ ಪಾತ್ರ ಪಾಡು. ವಾ. ಪಾತ್ರಲ್ಲ ಪೋಯ್ ಕಾಡು. ರಾಮ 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 ನಿಜಪ್ಪ ನಿಜಪ್ಪ ಬ, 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 ಬ. ಕಲೆನು ಸ್ವಾಮಿ. ಅಯ್ಯೋ. ವಾ. ಮಮ್ಮಯ್ಯ. ಕಲರ್ರೆ. ಯಾ ಬದುಕುಜಪ್ಪ, ಯಾರು ಬದುಕುಜಪ್ಪ? ದಾದಂದು ಗೊತ್ತುಜಪ್ಪ. ವಾ. ದಾದನೋ ಕಾರು ಕತ್ತಲೆ ಕಾಬುನು. ಹಾ. ಇಜ್ಜಿ. ವಾ. ಅಯ್ಯೋ. ಹಾ. ಅಯ್ಯೋ, ಯಾನ್ ಬದುಕುಜಿ. ವಾ. ಎಲ್ಲ ಬುಡುಗುಲ ತುಂಬಲ. ವಾ. ಎಲ್ಲ ಬುಡುಗುಲ ಆವು ತುಂಬಲ. ಸ್ವಾಮಿ, ಆವು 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 ಆವು. ಬೊಮ್ಮಯ್ಯ. ಕಲರ್ರೆ. ಆಚೆಲ್ಲ ಲೆತ್ತಂದು ಬರ್ತಾರೆ ಬುಡುಗು ಅಣ್ಣ ಬೊಮ್ಮಯ್ಯ. ಓ. ಎಂತ ಮಾಡಯ್ಯ ಬೊಮ್ಮಯ್ಯ, ಎಂತ ಮಾಡಯ್ಯ. ಅಪ್ಪ ತಾತನೋ ಅಲ್ಲಡಿ ಬೇನೆ ಹಾಯಿನ ಕಾಪುಂಡು ಅಮ್ಮ ಅಮ್ಮ ಅಮ್ಮಯ್ಯ ಈ ದಾದೆ ಜೋಕಾಟಿ ಮಲ್ತನುಲ್ಲ ಎಕ್ಕಡ್ದ ಬುಕ್ಕ ಎನ್ನ ಮೋನೆನೆ ತೂವೊಂದುಲ್ಲತೆ ಕೈ ಕರ್ಕೊಂಡು ಬರೋದು ಬೊಮ್ಮಯ್ಯ ದಾದ ಅಂಡಲ ಮಲ್ಪಾಯ ಒಂಜೆ ಕೊಂಜನೆ ಅದಕ್ಕೂ ದಾ ಅಂಚದಾಲ ಆ ಒಂದು ನಿಕ್ ಈ ದಾಲ ತಿಳಿಯದ ಎತ್ತ ಏನು ಲೇರಪ್ಪ ಏರ್ನಾಡ ಲೆಪ್ಪಪ್ಪ ಓ ಏನು ಲೇರು ಮಂತ್ರನಿಮಾನಿಲಯ್ಯ ಕಾಲೊಳಗಿದ್ದ ಕಂಠದ ಕೀಳಿದಯ್ಯ ಬೊಮ್ಮಯ್ಯ ಇಂತಹ ಭಕ್ತಿಯ ನಿನ್ನ ಪ್ರತ್ಯರುಳಿಲ್ಲ ಮುಂದೆ ನೀಗಳು ವೈದ್ಯರ ಬರ ಹೇಳಯ್ಯ ಎಂತಾದರೂ ಮಾಡಯ್ಯ ಬೊಮ್ಮಯ್ಯ ಬೊಮ್ಮಯ್ಯ ಈ ನರಮನೆ ಅತ್ತಯ್ಯ ಕಂಚಿನ ಮಲ್ಪುಣಿಂದ ಹೆಂಗ್ ಮಂಡ್ಯಕ್ಕೆ ಹೋಗುದು ಈ ಅಪ್ಪವೆಂಚಿನ ಬಾಲತ್ತಯ್ಯ ಸ್ವಾಮಿ ಎನ್ನ ಬೇದನಿ ಕರ್ತ ಪೂಜಯ್ಯ ತಾನೇ ಅನ್ಕೊಡು ಸ್ವಾಮಿ ಹೆಂಗ್ ತಾನೇ ಪೂಜೆ ಇಂತೇರೆ ಆ ಪೂಜೆ ಇಂದ ಕಾರ್ದ ಮುಳ್ಳು ನಮ್ಮ ಊಡು ಏತೋ ಜನ ಪಂಡಿತರ ನಕಲು ಮಾತು ಮಂತ್ರವಾದ ನಕಲು ಇಜ್ಜೆರೆ ಮಂತ್ರ ಎಂಜಿರಕ್ಕೆ ಮುಳ್ಳು ಕಂಚಿರಕ್ಕೆ ಮಂತ್ರ ಆಪುಡೆ ಮಂತ್ರ ಏರೆಗ್ಲ ಮಾಟ ಮಲ್ಪೆರೆ ಅವು ಅಪ್ಪನ ಆ ಪೂಜೆಯ ಈಗ ಮರ್ದೆ ಮಲ್ಪೊಡ್ಚೆ ಸ್ವಾಮಿ ಪಂಡಿತರ ಇಜ್ಜೆಯ ಏನು ಲೇರಯ್ಯ ಆಯವರು ಇಜ್ಜತೆ ಏರು ಅಮ್ಮಣ್ಣ ಬೈದೆ ಎಂದು ಅಂದಿ ಆ, ಅನ್ನೊಂದು ಆಯನ ಮರ್ತು ಬಣ್ಣ ಮರ್ತೆ ಆ. ಅಡ ಅಮ್ಮಣ್ಣ ಬೈದೆ ಇಜ್ಜತ್ತೆ ಸ್ವಾಮಿ ದೂರ ಪೋತೆ ಗಟ್ಟೆಗೆ ಹೋಗ್ತೀನಿ ಅವಳೇ ಸಾಯ್ದಿಗೆ ಅಂದ ಆಯನ ಮೆಗ್ಗಿ ಐತೆ ತಿಮ್ಮಣ್ಣ ಬೈದೆ ಆ, ಆಯೆಲ್ಲ ಊರು ಊರ್ದು ಹೋತಿ ಒಕ್ಕರಿತತ್ತು ಉಮ್ಮಣ್ಣ ಬೈದೆ ಉಮ್ಮಣ್ಣೆಲ್ಲ ಇಜ್ಜೆ ಸ್ವಾಮಿ ಅಂದ ಓ ಆಯೆಲ್ಲ ಇಜ್ಜೆತ್ತಿಲ್ಲ ಕೆರಪಿಗೆ ಅಂದ ಅಪಗಡ ಯಾನು ಮಿತ್ತು ಬೀರ್ನ ಲಕ್ಷಣ ಇಜ್ಜಿ ತೋಜಿ ಯಾನು ಬದುಕುಜಪ್ಪ ಕಾವಂದರೆ ಓ ಅಹುದು ದೇವಿಯು ಮಲ್ಲಳು ಮುಳ್ಳಿಗೆ ಮದ್ದ ಬಹುತುಳಿವಳು ಇಹಳು ಕಪ್ಪಿನಿ ಕಾಂತನಿಹ ಬಿಟ್ಟರೆ ಮಗ ಗೃಹ ಬಿಟ್ಟು ಬಾರಳಿಂದೇ ಅಹುದು ದೇವಿಯು ಬಲ್ಲವು ಅಮ್ಮಯ್ಯ ನಮ್ಮಪ್ಪನ ಕೆಲವರು ಬಣ್ಣನುಳ್ಳಿ ದಾದೆಯ ಅದಕ್ಕೆ ಮರ್ದ ಪುಡ್ನಾಡ ಆ ಕೈತ ಮರ್ದೇ ಅವಳಿಗೆ ವಾಕೈತಯ ಒಂದು ಕಗ್ಗಲ ತೋಟ ಕಾಂತಣ್ಣ ವೈದ್ಯನ ಬುಡೇದಿ ಅಂದು. ಏಯ್ ವೈದ್ಯದಿ ಆ. ಮರ್ತು ಕೊರ್ಪಲ್ಗೆ ಅಪ್ಪನಪ್ಪ ಆಯ್ತು ಬೇಗ ಲೆತ್ತೊಂದು ಬಲಯ ವಾ, ಓ ಇಜ್ಜಿ ಓ ಸ್ವಾಮಿ. ಓ ಅದು ಇಲ್ಲು ಗುರುಪಿ ಲೆಕ್ಕ ಇಜ್ಜಿ ಹೌದಾನಯ ಆನ ಕಂಡನೆ ಕಾಂತಣ್ಣ ವೈದ್ಯ ತೀರ್ಬೋದು ತಿಂಗೋಲು ರಡ್ಡಾಯಿನಿ ಮಾತ್ರಾಗೆ ಅಂದ ಕಂಡನೆ ಸೈತಿನ ಪುಂಜೋ ಆ. ವರ್ಷ ಮುಟ್ಟ ಇರು ಬಿದಡಿಯ ಬಲ್ಲಿ ಪಡ್ಪಿನ ಕ್ರಮ ಉಂಟು ಸ್ವಾಮಿ ಅಂದ. ಕರ್ನಾಟಕದ ಕ್ರಮ ಆ, ಅಂಚದು ಬರಲು ಆಂಡ ಕುಂಜೇಳೆ ಇರಿಗೆ ಬೋಡಾದ ಮನಸ್ಸು ಮಲ್ತು ಬರ್ತನಲ್ಲ ಯಾನು ಪೋದು ಪಂಡ್ಯದ ಪಣಿಯ ಬರ್ಪುರ ಸ್ಥಿತಿಟೇ ಇಜ್ಜ ಆ. ಅಲ್ಲಿಗೆ ಪೆದ್ದೆರೆ ತಿಂಗಳು ಒಂದುಗೆ ಆ. ನಡತೊಂದು ಬರಿಯರೆ ಬಂಗ ಬುಡುಗೆ ಮಕ್ಕಳು ಬಂದಿರು ಅಂದ ನಮ್ಮಕು ಒಮ್ಮೆಯ ಓ ಅಪ್ಪನ ಯಾನು ಪಂಡಂಡಲ ಆಲು ಕರ್ಪುನ ಸ್ಥಿತಿ ತಿಜ್ಜಿ ನಡಪೇರ್ನೆ ಅತ್ತ ಐದವರು ಓ ಆಲು ಬತ್ತಿಜಿನ ಯಾನು ಬದುಕಿ ಬೊಮ್ಮಯ್ಯ ವಾ. ಒಂಜಿ ಸಹ ತುಂಡು ತದಿ ಅವು ನಿನ್ನಡ್ದು ಮಾತ್ರ ತೀರು ಹೂವಿಂದವು ಯಾನು ಕುಲ್ಲುನ ಐನು ನಾಲ್ ಜನ ಲೆತ್ತಲು ಪೋದು ವಾ. ಆಲೆನು ಕುಲ್ಲು ಅದಿ ಇಟಗ ಲೆತ್ತಲು ಬಾಲು ಹೌದು ಸರ್ ವಾ ಹೌದು. ಯಾನು ಪಂಡೆನ್ನು ಬಣ್ಣು ವಾ ಹೋಯ್ತು ಸ್ವಲ್ಪ ದಂಡಿಗೆ ದಂಡಿಗೆ ಅಂದು. ಅದ ತಾಳು ಜಾತಿಗೆ ಬಿರುವೇದಿ ಅಂದೆಯ ಈರುಗುಳ್ಳ ದಂಡಿಗೆ ಬಲ್ಲಾಳ್ರನ ಓ ಬೊಮ್ಮಯ್ಯ ವಾ ನಿಕ್ಕೆ ಈತು ಪ್ರಾಯ ಅಂಡು ವಾ. ನನ್ನಲ ಅನುಭವ ಇಜ್ಜೆಯ ಅನುಭವ ಉಂಡು ಸ್ವಾಮಿ ಅಣ್ಣ ಆ ಜನಕ್ಕೂ ತಾನೇ ಅಣ್ಣಲ್ಲ ಅಂಡೆದ ಬಾಯಿ ಅಂಡ ಕಟ್ಟೊಳ್ಳಿ ಮಾರೆ ನರಮಣ್ಣ ಗುಂಡೆದ ಬಾಯಿ ಕಟ್ಟೆರ ಅವು ಅವು. ಎನ್ನ ಪ್ರಾಣರ್ದು ಮಲ್ಲ ಜಾತಿಯ ಅವು ಆ, ವಾ. ಓ ಯಾನು ಪನ್ಪುನ ಎತ್ತ ನಿಕ್ಕು ವಾ. ಓದಿಲ್ಲ ಎತ್ತದು ಬಲ ಅವ ಹೌದು ಸರ್. ಆಯ್ಲತ್ತು ಬೇಗ ಬಾ. ಯಪ್ಪ ಯಪ್ಪ ಚೂರು ಜಾಗ್ರತೆ ಯಾರು ಇನಿ ಅಣ್ಣನ ಪುರ್ಸೊತ್ತು ನಿಲ್ಲಿದೆ ನಂಗೆ ಪುರ್ಸೊತ್ತು ಎಲ್ಲ ಅಂಜಿ ಜೊಪ್ಪಳವ ನಾನೇ ಬಂದು ಬೈರಸ್ ಕುದಿರ್ತದೆ ಅತ್ತ ಈತ ಜನ ಉಳ್ಳೇರಿ ಅಕ್ರಿನ ಕಡ ಪುಡು ಬೊಮ್ಮಯ್ಯ ಈಯೇ ಪೋಲ ಬೈದು ತಿಲ್ಲುದು ಬಲ ಉಂಡ ಪೂರಾ ತಿಂದು ಸಹಿಯಾರತ್ತಂದ್ರೆ ಗೆನ್ಪಿನಕು ಒಂಜಿಲ್ಲ ಇಜ್ಜ ಅಕೆ ರೀತಿ ಕುಣ್ಣ ಮನೆ ಉಂಡಿಯತಿಯೇ ಅರಮನೆ ನೀ ಕರ್ಗಲ ಗೊತ್ತಾಗ ಆಯ್ನ ಆನ್ಲೈನ್ ಅಡಿಗೆ ನಡಪಂದೆ ವರ್ಷ ಆಯ್ತಾಂಡು ದುಬ್ಬದ ಸಾಧ್ಯ ಅಂಡಲ ಉಂಡ ಒಲ್ಪ ಕೊಂಡಲ ಇಲ್ಲ ಅಂದು ಒರಿ ಒರಿ ಪತ್ತು ಮಾತ್ರ ಜೋಕುಲ ನನ್ನ ಮಾತ್ರೆಗಳ ಜಾಗ ಕೊಡ್ತು ಕೊಡ್ತು ಇಲ್ಲೇ ಕಟ್ಟಂಡ ಬೊಕ ಸಾದಿ ಕೊಡ್ತು ಒಟ್ಟಾರೆ ಕಟ್ಟಿ ಮಾಡ್ದೆ ಅಗಲು ಕೇಂದ್ರ ಕೇಂದ್ರ ಬಣ್ಣಗ ಮೂರು ಗೊತ್ತಾಗ ಅವ್ರು ಒರಿ ಬಂಡೆ ಅವು ಏನು ತೋಜು ನಾನು ಅವ್ರು ಬೈದೆ ಜಾಲಕ್ಕೆ ಜೈದೆ ನಾಯಿ ಲಾಗಿದ್ದು ತುಚಿದಿಲ್ಲ ಆತನೇ ನಾನು ವೈಫ್ ನಾನು ಗಡ್ಡೆಗೆ ಮಾತ್ರ ಪೋಡಿ ಒಂಜಿ ನಾಯಿಗೆ ಬೊಕ್ಕ ಎಣ್ಣೆ ಕೊಡಿದೆ ಒಂದು ನಾಯಿ ಬಾಯಿಂದ ತುಚ್ಚಂದೆ ಕುಲ್ಲು ಒಡೆದಿ ಬಾಯಿ ತೆತ್ತಿನ ಪಾತ್ರೆ ಉಂತವನು ಹೆಚ್ಚು ಪಕ್ಕ ನಮ್ಮನೆ ಮನೆ ಪಂದೆ ಕುಲ್ಲು ಅವು ಬೇತೆ ಹಾಂ ಒಂದು ಅವ್ರು ಬಂದ ಅವು ಇಲ್ಲ ಅತ್ತಿಗೆ ಉಂದಿ ಓ ಬಾಕಿಲು ಬಾರ್ದು ಉಲ್ಲಲ್ಲ ಇಜ್ಜಲ್ಲ ఒక కొంచెం ಊರ ಇಪ್ಪಿನ ಪುಸೊತ್ತಿಪ್ಪಿನ ಇಪ್ಪೇರೆ ಇಲ್ಲ ಅಡೆಗೆ ಇಡೆಗೆ ಬೋದಾಕಲನೆ ಪೊಟ್ಟು ಪಂಚಾಯತ್ಗೆ ತಂದೆ ವ್ಯತೆ ಇಂಜಿನ ಉಂಟು ಸುಖ ಎತ್ತದಕ್ಕ ಅಲ್ಲ ಬಾಗಿಲು ಬಾರ್ದು ಉಲ್ಲಾಯಿ ಕೊಲ್ತೀನಿ ಅಟ ಒಂದು ಏನಿಲ್ಲ ಅಲ್ಲಿ ಇಲ್ಲದಪ್ಪಲ ಈಗ ಒಂದು ಯಾನು ಮೂಲೆ ಮತ್ತೆ ಯಾನು ಮೂಲೆ ಮತ್ತೆ ವಾ. ಕೊಡ್ಚು ಮಾರಾಯ ಈ ಕೊಡ್ತಿನ ನಾಳೆ ದಿನದ ಕರ ಉಂಡತ್ತ ಅವು ಪುಡ ಅದಕ್ಕೋದುಂಡು ತುಂಬುಕೋಲ ತುಂಬುಕೋಲ ಧರ್ಮೋಗಿ ಯಾನು ಕರ ಮಲ್ಪುಣೆ ಇನಿ ಒಂದು ಮೂಲೆ ಮತ್ತೆ ಬಂಡ ಜಾತಿ ಮೂಲೆ ಎತ್ತಿ ಬೊಕ್ಕ ನಾನು ಜಾತಿ ಗಣತಿಗೆ ಹೋಯ್ತೀನ ಹಾ ಒಂದು ಮೂಲೆ ಬತ್ತೆ ಅಂದಿದೆ ಮೂಲೆ ಬಂಡ ಮುಲ್ಪಣೆ ಮುಲ್ಪ ಅಂದಂದು ಏಯ್ ಬೈದಿದ್ದೀನಿ ಇಲ್ಲೊಂದು ಎತ್ತ ಅಂದ್ರೆ ಉಳ್ಳಲ್ಲ ಉಳ್ಳೋರು ಹೊರ ಬಾಕಿಲ್ದೆ ಪೋಲ್ಯಾ ಬಾಕಿ ಅಂದ ಚೂರು ಬಾತೇರೆ ಎತ್ತಂದು ಸರಿ. ಓ ಬೊಮ್ಮ ಇದೆ ಅಂದು ಸೈತ್ ಬೋಲೆ ಅಡೆಗಾಡಿ ಸುಬ್ಬ ಅವರ ನಾಲ್ಕು ಬಿದಾಯ ಮಾಡಿ ಮಜಾ ಇಜ್ಜಕ್ಕ ಅತ್ತೆ ಫಂಡ ಈ ಒಂದು ಅಂದಂದು ಅತ್ಯ ಒಂದು ಬಣ್ಣಕ್ಕ ಈ ದೇಯಿ ಜೈ ವೈದ್ಯತ್ಯ ಹಾ. ಹಾಲಾದು ಬೋಲ ಮಾರಾಯ್ತಿ ಹೌದಾನೆ ಬೊಮ್ಮ ಎಲ್ಲ ಎಂಕ ಗುರ್ತ ತಿಕ್ಕುದ ಯಾನ ಪನ್ನೆ ಕೆಂಕ ಬಿರನ ವಾ ಅಲ್ಲ ಐಕೆ ವನ್ಪಿನಿ ಮಾತೇರ್ನಾಗ ಆಲೋಚನೆ ಮಲ್ಪೊಡು ಬಂದಿದೆ ಹಾ. ಇಂದಿನ ಬಂದಿನಿ ಅತ್ತೆ ಸೈತು ಬೋಲೆ ಎಂದ ದಾ ಸೈತು ಬೋಂಡ ಅಲಕ್ಕ ಹೊರನೆ ಪೋಯ್ಯ ಅಂದು ಹಾಲಾದು ಬೋಲೆ ಬಂಡ ಹಾ ಒಕ್ಕರೆ ಎಡ್ಡೆ ಅವರ ಅವಕಾಶ ಇದ್ದೆ ಎನ್ನ ಬುದ್ಧಿಗೆ ಆತನಿದೆ ಅವು ಬಣ್ಣ ಬೊಮ್ಮಯ್ಯನ ಏ ಅಂದಾನೆ ನಾನು ಬರ್ತೀನಿ ಎತ್ತು ಮಾರ ಇದೆ ಹಾ ಏ ನಮ್ಮೊಡೆಯ ಬಲ್ಲಾಳರ ಪಾದಗಳು ಹೊಮ್ಮಿಯುವುದು ಮುಳ್ಳು ಬೀರ ನಾನಾನು ಬೊಮ್ಮಯ್ಯನ ಅಮ್ಮ ನಿನ್ನೌಷಧಿಯ ಬಯಸುತ್ತಿಯರೆಂಬವರು ಬಹುದು ನೀನು ನಮ್ಮೊಡೆಯ ಬಲ್ಲಾಳರ ಬೊಮ್ಮಯ್ಯನ ಎಂಜಿನ ಬಂಟ ಮಾರ ಇದೆ ದಾದಾಡಿದ್ದೆ ಇತ್ತೆ ಒಬ್ಬಳು ಬೊಕ್ಕ ಬಾಬುಳು ಬೊಕ್ಕ ಬಾಬುಳು ಇತ್ತೆ ಬಾಬುಳು ಜೀವ ಇಪ್ಪುಡು ಮಾರ ಅಯ್ಯೋ ದೇವರೇ ದಾಯಿಗೆ ಇಡ ಬರ್ತಾರೆ ಹೇಳಿ ಇತ್ತೆ ಬೊಪ್ಪುಳು ಬೊಕ್ಕ ಬೊಪ್ಪುಳು ಯಾನು ಹಾ ಎಡ್ಲಾಕಡೆಲ್ಲ ಸಾಯೆ ಬೊಕ್ಕ ಇತ್ತೆ ಬೊಪ್ಪುಳು ಬೊಕ್ಕ ಬೊಪ್ಪುಳು ಅಂತ ಬರೋದು ಎಂಕಿಂದು ಬಂಡಣೆಯ ಬೊಕ್ಕೇರಿಗೆ ಮರಲತ್ತಯ್ಯ ಮರಲ ಬೊಕ್ಕಂಜಿನ ಎರಿಗೆ ಮರಲು ಎಂಕತ್ತೆ ಬೊಕ್ಕ ನಾನು ಮರಳು ಶುರುವಾದ ಪಾತೆ ಬಲ್ಲಾಳ್ರಿಗೆ ಮರಳು ಬಂಡ ತರೆಯಾಲಾದ ಮರಳತ್ತೆ ಅಂದೆ ಹುರಿಯರಿಗೆ ಗೋಜೇನ ಮಣದ ಮರಳು ಉಪ್ಪುಂಡು ಕೆಲವರು ಉಣ್ಪಿನ ಮರಳು ತಿನ್ಪಿನ ಮರಳು ಪಾತೆರ್ನ ಮರಳು ಗೋಪಿನ ಮರಳು ಪಾತೆರ್ನ ಮರಳು ಅಂದೆ. ಪರ್ಫಿನ ಮರಳು ಹಾ. ಅಂಚೆನೇ ಬಲ್ಲಾಳ್ರಿಗೆ ಬೋಂಟೆದ ಮರಳು ಅರಸುನತ್ತೆ ಬೋಟೆ ತೀರುನತ್ತಾರೆ ಕಾಡ ಜನಕುಲು ಬತ್ತದ ಬಂಡೇರಿ ಹಾ. ಕಾಡ ಮುನ್ಕೋಕುಲು ಹೆಚ್ಚಿಗೆ ಅದು ಬದುಕೇರಿ ಸಾಧ್ಯ ಇಜ್ಜಿ ಹಾ. ಅವೇನು ತೆರಿನ ಬಲ್ಲಾಳ್ರಿ ಹಾ. ಇದು ಬಗಾರಿ ಮತ್ತೊಂದು ಬಿದಾಡಿಯರಿ ಒಂಜಿ ಬೋಟೆ ದೇವ್ದಿನ ಅವಸ್ಥೆ ಸುತ್ತೋಡು ಹಾ. ಅವಸ್ಥೆ ಯಾನ್ ಒಟ್ಟಿಗೆ ಇತ್ತೆ ಬ್ರಹ್ಮ ಅಂದ್ ಕುಲ್ಲದಾತನು ಹಾ. ಬೂರ್ದಿಲ್ಲ ಆತನು ಬಿಳಿ ಬೂರ್ದಿಂದ ಜಂದಿ ಗೊತ್ತಿಜ್ಜಿ ಹಾ ಕೈತಲ್ ಬೋತು ತೂನಾಗ ಬಲ್ಲಾಳ್ರಿ ಬೂರ್ದೇರಿ ಅಯ್ಯೋ ದೇವರೇ ಕನ್ನಡಪ್ಪ ತೂನಾಗ ಹಾ. ಈ ತುದ್ದದ ಪಂಜಿ ಕಾಯರ್ದ ಮುಳ್ಳು ಅರ್ಧ ಕಾಲಿಗೆ ಸಕ್ಕ ಕಂತದು ಪಸಕ್ಕನ್ನು ನೆತ್ತಿನ ಒಡ್ಡೇರ್ನೇ ಶುರು ಮಾಡೈತಿ ಅಯ್ಯೋ ದೇವರೇ ಅರೆ ಕಂಚಾಣ ಗೀರಿಡೆ ದಾಯಿಗೆ ಬಾರ ಬರ್ತಾರೆ ಏನೇರ್ನ ಮದ್ದು ಮಲ್ತದಲ್ಲ ಅನ್ನ ಕಾರು ಈ ಗುಣ ಕೇಳುಜಿ ಕೆಲವು ಸಮಯ ಅಂದ್ರಿ ಮರ್ತು ಮಂತಿಣೆ ಹಂಗಂದಿ ಪಂಡಿತರ ಗುಣಾಪಜಿಯ ಗುಣಾಪಜಿ ಏರ ಬಂಡೇರಿ ಅಲ್ಪ ಹಾ ಒಂದು ಈ ಮರ್ತು ಕೊರ್ಪಗೆತ್ತ ಯಾನ ನಿನ್ನ ಕೈ ಕೊಲಿಪುಂಡಿಗೆತ್ತ ಎನ್ನ ಕಾರು ಕೊಲಿಪೋಡು ಎನ್ನ ಕಾರ್ದೆ ಫಕೀರಂಚಿನ ಅತ್ತೆ ಈ ಮರ್ತು ಕೊರ್ನ. ಕೈ ಪಲಿಪುಡು ಪಂಡದೆ. ಅಂತಪ್ಪ ಅಂತಪ್ಪ ಕೈ ಪಲಿಪು ಬಲ್ಲಾಳ್ರಿ ಗೊತ್ತಾದೆ ಏನನ್ನ ಎತ್ತದು ಇಡಕಂ ಕಡಪುಡ್ತೇವೆ ಈ ಅಡೆಗು ಬತ್ತದು ಅನ್ನ ಕಾಲು ಬೇನಾಗ ಮರ್ತು ಕೊರೋಡಿಗೆ ಆದ ಪಾತ್ರ ಕೊಟ್ಟರೆ ನಿಮಗಾದಿಯ ಸಾದ ಕವಿದರನಿಗೆ ಅಕ್ಕಿದರೆ ಈ ಬದುರೆಯ ಸೃಷ್ಟಿಪಾಲಕನ ನುಡಿಗೆ ಎರಡಿಲ್ಲ ನೆಟ್ಟನೆ ಬಯನುಡಿಗೆ ಅಂದ ಬೊಮ್ಮಯ್ಯನ ಸೃಷ್ಟಿಪಾಲಕನ ನುಡಿಗೆ ಎರಡಿಲ್ಲ ಚಟ್ಟನೆ ಬಯನುಡಿಗೆ ಕೊಟ್ಟರೆ ನಿಮಗಾಗಿಯ ಬೊಮ್ಮಯ್ಯನ ಏ ಧನಿಕರು ದಾದ ಪಂಡೇರಿ ವಾ ಅಡೆ ಮುಟ್ಟ ಬರ್ತದೆ ಕಾಲು ಬೇನಾಗ ಮರ್ತು ಕೊರೋಡಿಗೆ ಕಾರುಬೇನೆಗೆ ಮರ್ತು ಕೋರಡು ಬಲ ಪಂಡದೆ. ಬಲ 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 ಪೋಯ್ ಬೊಮ್ಮಯ್ಯನ ಬಾತಿರ್ಲ್ವೋ ಈ ನೆನೆನ ಸರಿಯಾದ ತುಯ್ಯರ ಮುದಲ ಕಜ್ಜ ನೀರು ಬಾಡಿ ಕಡ್ಲೆದ ಲೆಕ್ಕ ಆತ ಅಂದೆ ಬೊಮ್ಮಯ್ಯನ ಬಚ್ಚಿದಯ ಮಸ್ ಮಸ್ ಅಂದೆ ಇತ್ತೆ ಬಚ್ಚಿ ಬಕೇಪ ಬಚ್ಚಿಲು ಬನ್ನೆಗೆ ಇತ್ತೆ ಬಚ್ಚೋಡಂದೆ ಕಂಡ ಹೊಟ್ಟೆ ಬಡ್ಸತ್ತ ಅಂದೆ ಪುರ್ಸೊತ್ತಿ ಚೆಂದ ಬಡ್ಸ ಕೊಯ್ ಬೊಮ್ಮಯ್ಯನ ಯಾನ ಸರಿಯಾದ ತುಯರನ ಕೇಳಬೇಕು ಅದಲ್ಲ ಅತ್ತು ಯಾನ ತರ್ತ ಉಂಟುಂಡ ಎನ್ನ ಪಾದ ಎಂಕ ತೋಜಿ ದಾಲ ತೋಜಿ ಇಜ್ಜಿ ಸಣ್ಣ ಕಂಚೆನೆ ದಾಲ ತೋಜಿ ಮಲ್ಲದಿಗೆ ಅರ್ಪಿನಿ ಅಂಚತ್ತಿ ಕಂಚ ಎಂಕ ಒಂದುವೇ ತಿಂಗಳತ್ತೆ ಬಗ ಎಂಕೋ ತಿಂಗೋಲು ಮಾತೆರೆಲ್ಲ ಒಂದುವೇ ತಿಂಗೋಲು ಹಗ್ಗು ದೇಶ ಕಾತೇರ ಆಟಿ ಸವಣ ಕೊಂಡು ಕುಂತೇಳಿ ಜಾರ್ದ ಬೇರೆ ಕುಂತೇಳಿ ಮಾಯಿ ಸುಗ್ಗಿ ಅಂಚತ್ತಿ ಅನ್ಪತಿ ಅಂಚತ್ತಿ ಅನ್ಪತಿ ಎಂಕ್ ಪೆತ್ತೂಣ ಒಂದುವೇ ತಿಂಗೋಲು ಬನ್ನಿ ಅಂತ ಎಂಕು ತಾನೆ ಗೊತ್ತು ಎಂಕು ಬಂಜಿ ಬೈದ್ರೆ ನಾನು ಪೇದಿದ್ದೇನೆ ಯಾನ ಬಂಜಿನಾಳತ್ತಿ ಅಂದ ಈ ಸ್ಥಿತಿಡು ಯಾನು ಎಂಚ ಬರ್ಪಿನ ಪನ್ನೆಗೆ ವಾ ಆರು ಲೆಪ್ಪುನಾಗ ಪೋವಂದೆ ಕುಳ್ರೆ ಆಪುಜಿ ಏ ಅಣ್ಣ ಎನ್ನ ಕಷ್ಟನ ತೂಲಿ ಏ ಈಗ ನಡಪೆರೆ ಆಪುಜಿಂದ ಬಲ್ಲಾಡ್ರಿ ಗೊತ್ತಾತನಿಯ ಗೊತ್ತಾತನೆ ಅದು ನಡಕೊಂದು ಬರ್ಬೀನಿ ಮಡ್ಚಿ ಯಾನು ಕುಲ್ಲು ದಂಡಿಗಡೆ ಕುಲ್ಲೊಂದು ಬರಾಡು ಬಂಡಿದ್ರೆ ಅಲ್ಲ ನಾಲ್ಕು ಜನ ಬೈದೀನಿ ತುಂಬೆಲೆ ಅಕುತ ದಂಡಿಗೆ ತುಂಬೊಂದಿಡಬೇದಿನೆಲ್ಲ ತುಂಬೋರೇನೆ ದಂಡಿಗೆ ತುಂಬುನ ಕುಲು ಉಮ್ಮಯ್ಯನ ದಾದ ಪರಂದುಲ್ಲರಿ ಅರಸುಲು ಕುಲಂತಿನ ದಂಡಿಗೆಡೆ ಬಿರುವೇದಿ ಪೊಣ್ಣಯ್ಯನಚ್ಚಿನ ಯಾನ ಪೋಯ ಪಣ್ಣಾಂಡ 10 ಜನ ವಾರೀತಿ ಪಣ್ಣಯ್ಯನ ಪಣ್ಣೆಗೆ ಅಂಡದ ಬಾಯಂಡಲ ಕಟ್ಟೊಲಿಗೆ ದೊಡ್ಡದ ಬಾಯಿ ಕಟ್ಟರ ಸಾಧ್ಯ ಅತ್ತೆ ಅಂಚದು ಪುನಗ ಯಾನ ಪೂಡ ಇಲ್ಲ ಎನ್ನ ಕರ್ತವ್ಯ ಅರಸುಲಿಗೆ ಕಷ್ಟ ಬಂದಾಗ ಪ್ರಜೆಯನಂಚಿನ ಯಾನ ಪೋಡೆ ಆಂಡ ಪೋಡು ಅಂದು ಆರ ಕಡಪುಡ್ನಂಚಿನ ದಂಡಿಗೆ ಕೊರ್ಪಿನ ಮರ್ಯಾದೆ ಕೊರಡತ್ತೆ ಐಕ್ ಬೋಡಾದೆ ಅಂದು ಐಕ್ ಮರ್ಯಾದೆ ಕೊರಡು ದಂಡಿಗೆ ಮರ್ಯಾದೆ ಉಂಡು ದಂಡಿಗೆ ಅಂದು ಐಕ್ ಬೋಡಾದೆ ಒಂಜಿ ಸೇರು ಒಲಂತರಿ ಒಂಜಿ ತಾರೆ ಒಂಜಿ ಬಚ್ಚಿರೆ ಒಂಜಿ ಕವಳೆ ಬಚ್ಚಿರೆ ಐಕ್ ಸಂದಾಯದ ಬರ್ಪೆ ಒಂಜಿ ರಡ್ಡು ತೌತೆಲ್ಲ ಇಪ್ಪಾಡಿ ಇದು ಲೆಕ್ಕಾಚಾರ ಬೇತೆ ಮರ್ಯಾದೆ ಮರ್ಯಾದೆ ಐದು ಕೊರ್ಪಿನ ಮರ್ಯಾದೆ ಮರ್ಯಾದೆ ಹೋಯ್ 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 ಯಾನು ಬರ್ಪೆ ಇದ್ದೆ ಬಂದಾಗ ಕುತ್ತಾಟೋಡು ಕೆಲವು ಬೇರೆ ತಪ್ಪು ಪೂರ ಚಿಂತೆ ಮಂಡ್ಯ ಸಮಸ್ಯೆ ಮರ್ಯಾದೆ ತಿತ್ತಿನ ಎದುರು ಅವಾಗ ನಾನು ಕುತ್ತಾಟೋಡು ಏನಿಪ್ಪಿದ್ಯಾನು ಮತ್ತೊಂದು ಬರ್ಪೆ ಒಂದೇ ಉಂಟುಲೆ ಈ ಜನ್ಮುಡಿ ಅದು ಬಲ್ನಾಡು ದಂಡಿಗೆ ಕೊಡ್ತು ಗಡಪತಿ ಐಟು ಕುರೊಂದು ಬರ್ಪಿನ ಕೊಡ್ತು ಮೊನ್ನ ರಾಗ ಯಾನ ಬಿರಿಯದಿ ಪೊಣ್ಣು ತೀರ್ಥ ಜಾತಿ ದಾಲು ಮುಟ್ಟೆ ರಾಪಜಿ ದಿಮ್ ಬೊಮ್ಮಯ್ಯ ಈ ದಂಡಿಗೆ ಕುಲೊಂದು ಬಲ ಅವಂತೋಳು ದಂಡಿಗೆ ಗಡಪುಡ್ದೋಳು ಇತ್ತೆ ತಪಕ್ಕಲಾಗಿದೆ ಕುಂತು ಪೋದು ಎತ್ತದಾತು ಬೊಮ್ಮಯ್ಯನ ಒಂದು ಪುರ ಈ ಜನ್ಮುಡಿ ಎಡ್ಡೆ ಏನೇಕ್ ತೀರೊಂದುಲ್ಲಾರಿ ಅವ ಇಲ್ಲದೆ ಪಕ್ಕಡೆ ಅಂದೆ ನನ್ನ ನೆಂಕು ಅಂತ ಅಲ್ಲಗಲ್ಲ ಕೇಳಿದೆ ನಾಲ್ ಮೂರ್ದುಲು ಇರೇಗ ಎಂಕರೆ ನಾಲ್ ಮೂರ್ದುಲು ಪಾತೆರೋಡು ಪಾತ್ರೆ ನಾಲ್ ಮೂರ್ದುಲು ಸರಿ ನನ್ನ ಪಿದರ್ಗತ್ತೆ ಪಿದರ್ಗ ಆಂಡ ದಂಡಿಗೆ ದಂಡಿಗೆ ಮಿತ್ತು ಆಯ್ತ ಕೊಮ್ಮುಗು ಕೈಂದಿ ಬಳತ ಕೈಂದಿ ಒಂದು ದುಂಪು. ಅಯ್ಯಪ್ಪ ಓ ಬೊಮ್ಮಯ್ಯ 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 ಬತ್ತನ ಮತ್ತೆ ಮತ್ತೆ ದೇಯ್ ಬತ್ತನ ಐದಾಲು ಓಲು ಅಂಗಣದ ತರಟು ಉಂಟುದಲು ಹೌದಾನೆ ಅಲ್ಪ ಉಂಟುನ್ಯಾ ಅದು ಜಾತಿ ಬಿರುವೆ ಜೊತೆ ಐಕ್ ಅಂಗಣಗು ಬರಿಯರೆ ಬಲ್ಲಿ ಕಾರ್ದಿಯರೆ ಬಲ್ಲಿ ಅಣ್ಣಯ್ಯ ಏತಂತ ಬಾಕಿಲ್ದಾರು ಬರ್ಪುಜಲ್ಲ ಇಜ್ಜಿ ಗುರು ಬಾಕಿಲ್ದು ಬರ್ಪು ಏ ಹಾ ಈ ಬರ್ಪಿಜ ಉಂಟುದತ್ತ ಅಂದೆ. ಅಂಡ ಬರ್ಪಿನ ಬರೋಡೆಗೆ ಬರುಡಿ ಕೆಂಚ ಬರ್ಪಿಲ್ ಅಲ್ಲ ಬಂದೆ ಎದುರು ಎದುರುಡೆ ಬರಿಯರೆ ಅಲ್ಲಿ ನಾಲ್ಕು ಜನ ತೂಪಿಲಕ್ಕ ಹಾ. ಇನ್ನಯ್ಯ ಅದೇ ದಾದೆ ಬೊಮ್ಮಯ್ಯನ ಹಾ. ಇರ್ನ ಎಂಚಿನ ಕನಸನ್ನೆ ಏನು? ಈ ಪ್ರಾಯಡ್ಲೇಗೆ ನಿಕ್ಕು ಕಣ್ಣು ಹಾಕೊಂಡು ಪಕ್ಕ ಇಲ್ಲದನ್ನೇ ತೂಯರೆ ಪುರುಸೊತ್ತಿಜ್ಜೆಂಕ್ ನಿಕ್ಕು ಕಣ್ಣು ಹಾಕೊಂಡು ಹಿಡ್ದು ಪಕ್ಕ ದಾಯಿಗೆ ಚೇಂಜ್ ಬರೋದಿಲ್ಲ. ಈ ಮೇಟಿ ಬಲ ಅಂದು ಹಾ ಆಮೇಲೆ ಸರ್ತ ಸರ್ತ ಪೋಲ ಹಾ. ದತ್ತಕ್ಕೆ ತಿರುಗಲ ಹಾ. ಬಲ್ತಮೇಕ್ ಬೋದು ಎಂಕ್ ಸರಿಯಾದ- ಸೀದಾ ಬರ್ತದೆ ಹಾ. ಸರ್ತ ಬತ್ತಡ ಅಡೆಗೆ ಬರ್ಬೋದು ಇದೆ ಬತ್ತಿ ಎತ್ತೆ ನಾನು ಎತ್ತು ಎತ್ತು ಎತ್ತುವ ಎತ್ತೆ ಅತ್ತೆ. ಯಾರು ಇಲ್ಲ, ಬೋ, ಹಾ. ಬೋ, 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 ಬೋ. ಉಳ್ಳರತ್ತೆ ಬೀಸ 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 ಸರಿ. ಅವು ನಾಯಿ ಇತ್ತಿನ ಬನ್ನಿ ಎನ್ನ ಬುಧಾರ ಬನ್ನಿ ನಾಯಿ ಇತ್ತಿಲ್ಲ ಅಜ್ಜುಂಡೆ ಇಜ್ಜಿಯ ಯಾರು ಇಲ್ಲ ಅಕ್ಕ ಎನ್ನ ಎನ್ನ ಬುಧಾರ ಬನ್ನಿ ಅಯ್ಯ ಗೊತ್ತಾಗುದು ದೇಯಿ ಗೊತ್ತಾಗುದು ಬತ್ತನಪ್ಪೆ ದೇವಾರಮ್ಮ ಹಿಂದೆನ್ನ ತಾಯಿ ಮಗುರಿಂದ ಬೆತ್ತ ಕಾಯವಿದ ನುಡಿದು ನೊಂದೆ ನೀನೆನಗೆ ತಾಯಿ ಎಂದೆನಿದು ಮುಂದೆ ದೇಯಿ ಬಾರಮ್ಮ ಇದ್ದ ದೇಯಿ ಬತ್ತನಪ್ಪೆ ಹೆಂಗೆ ಅದು ಲಕ್ಕೋನಪ್ಪೆ ಹಾ. ಈ ತಾಯಿ ದೂರ ಉಂಟೊಂದಪ್ಪೆ ಹಾ. ಬಲಪ್ಪೆ ಎನ್ನ ಮುಟ್ಟಬಲ ಎನ್ನ ಕೈತಲ್ ಬಲ ಹಾ. ಈ ಬೇತೆ ಏರ್ಲ ತಪ್ಪೆ ಎನ್ನಡ ದುಂಬು ಎನ್ನ ಬದ್ ಅಪ್ಪೆ ಬೆದ್ದಿನ ಬಾಲೆ ಹಾ. ಎನ್ನ ಪಾಲ್ದ ಬಲ್ಲಿಯಿಂದ ಎನ್ನುಬೆ ನಾ ಇತ್ತೆನ ಬೊಕ್ಕನೆ ನ ಜೀವ ಪೋನುಂಡು ಅಯ್ಯೋ, ಒಂಜ ಎನ್ನನ್ನು ಮಗನೇ. ಬದುಕಾದು ಹಾ. ಎಂಕ್ ಮರು ಜನನ್ನು ಕೊರ್ಲಪ್ಪೆ ಎನ್ನ ಪಾಲ್ದ ಅಪ್ಪೆ ಇಯಾಲಪ್ಪೆ ಎರ ಅರತುಲೆ ವಾ. ಉಳ್ಪಡೆ ಇರಿ ಅರ್ಪಡೆ ಯಾನು ಮರ್ತು ಕೊರ್ರೆ ಬೇದ್ನಾಲಿ ಕುಲ್ಲೆ ತುಲ್ಲೆ ನನಗೆ ಕುಲ್ಲೆ ಆ, ಅಮ್ಮ, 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 ಮುಕ್ಕಳಿಗೆ ಮುಕ್ಕಳಿಗೆ ಮಾರಾಯಿದೆ ರಾಮ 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 ಬೊಮ್ಮಯ್ಯನ ಕುಲ್ಲೆರೆ ಮುಕ್ಕಾರ್ಗ ನೋಡ ತಡಪಿಜಪ್ಪ ಯಾನ್ ತಿತ್ತೆ ಕೊಲ್ಲುವೆ ಅಸಲ್ ಬಂಗ ಲಕ್ಕರೆ ಬಂಗಂಡ ಬೊಮ್ಮಯ್ಯನ ವಾ. ಇದು ದಾದೆ ಹಾ ಉಂದು ಕಾರ ಒಂದು ಕಾರ ಒಂದು ಆರ್ನನೆ ಕಾರ ಅರ್ಧನೇ ಕಾರಣ ಎಂಕ್ ಗೊತ್ತುಂಡು ವಾ. ಒಂದು ಎಂಚೆ ತೋಜುಂಡು ಗೊತ್ತುಂಡೆ ಹಾ ಅಂಬೆಟ್ಟ ಬರತ್ತ ಕುತ್ತಿಲಕ್ಕ ತೋಜುಂಡು ಅಂದ ಬಾತುದು ಬೊಕ್ಕ ಆತ ಬಾತಿದ್ದು ಮರ್ದು ಮರ್ದು ಮದ್ದು ಪೂಜೆ ತಿಂದಿಯ ಮದ್ದು ಪೂಜೆ. ಒಂಜಿ ಸಾಧಾರಣ ಪತ್ತು ಮುಪ್ಪ ಜನ ಮದ್ದು ಕೊಡ್ತೇವೆ ಆ ಪೂಜೆರೆ ಮಾತಿನ ಪೂಜೆನೆ ಒಂದು ಪೂಜೆರನೆ ಕೊಡ್ತೀವಿ ಪೂಜೆನೆ ಕೊಡ್ತೀನಿ ಅಂದ್ರೆ ದೆಕ್ಕೊಡತ್ತೇವೆ ಅವು ಬಂತು ಸೇರ ತಗೊಳು ದೆಕ್ಕರೆ ಬಂತಿದೆ ಪೂಜೆರೆ ಮಾತ್ರ ಆ, ಅಂಚ ಅತು ಮಾತ ಕೂತೇನೆ ಪೂಜೆನೆ ಪೂಜೆ, ಪೂಜೆ, ಪೂಜೆ ಪೂಜಿಂಚಿ ಬರ್ತೇನೆ ಅಂದ ಒಮ್ಮೆನ ಒಂಜಿ ಹಾ ವಿಷಯ ಬೇದಲ್ಲ ದೆಕ್ಕೊಡತೆ ದಿಕ್ಕೋಡ ಐಕೊಂಜಿ. ನೀರು ಕಣತೆ ಹಾ ನೀರತ್ತು ಬೊಕ ಎದ್ರೋಡೆ ತಪ್ಪು ಓಡು ಅವು ಕುದುರೋಲಿಗೆ ಕೊಂಡ ಎತ್ತಲ ಉಂಟು ದಾದೆಯ ಇತ್ತ ಕಂಡ ಬಟ್ಟೆ ಉಂಟು ಎದ್ರೋಡೆ ತಪ್ಪು ಎದ್ರೋಡೆ ತಪ್ಪು ಅಂದ ಅವೇ ಕುದುರುಡು ಹಾ, ಕುದುರು. ಎದುರಿಗೆ ತಪ್ಪು ಅವು ಅಂದು ಪರಬೇರಿನ ಮಂಡಳಿ ಕುಜಾಲ ತಿಲಕ ಬೊಲ್ದುದ ಬೂವ ಅಂದೆ. ಹಾ. ಉಂಡು ಉಂಡು. ಒಂದು ಪತ್ತು 25 ಗಟ್ಟ ತಪ್ಪು ಅಲ್ಲ ಹೌದಾ ಯಾಕೆ? ಎದುರೊಳಗೆ ಹೌದಾ? ನೆಕ್ಕು ಆತ ಪುಟ್ಟಿ ಒಂಜಿ ಪುಂಡಿ ಯಾವಿದೆ ಪುಣ್ಯಾತ್ಮ ಓ ಬೇಲ್ದಾಲ್ ಪಡೆದು ಒಂಜಿ ಪುಂಡಿ ಕಣ ಈ ಪತ್ತು ಗಂಟೆ ಬರ್ತದೆ. ಆಳು ಪನ್ನೆರಡು ಸಮ ಕೇನು ಮಾರ್ರೆ ಕೇಂದ್ರ ಈ ಅಮಸರದ ಮಲ್ಪ ಮಾರ್ರೆ ಕಾಲ್ ಮೇಲೆ ಈರೇಗತ್ತೆ ಗುಣ ಉರ್ಚೆ ಐಕ್ಯತೆ ಅನ್ಕೊಂಡ್ರೆ ಬೇಗ ಮರ್ದು ಕೂರ್ಲ ಗುಣ ಆಪಿನತ್ತ ಅಲ್ಲ. ಆ ಕಂತಿನ ತಪ್ಪುಗು ಹಾ. ಪತ್ತೆ ಕೊಂಡೆ ನೀರು ಆ ಪಾರ್ದು ಹಾ. ಸರಿ ಕೊದಿಪಾದು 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 ಒಂಜಿ ಕೊಂಡೆ ಅವಳು ಅಂದ ಹಾ. ಕೊದ್ದಲೆ ಕೊದ್ದಲೆ ಕಲ್ತ್ಕೊಳ್ಳೆಯ ಅಣ್ಣ ಕೊದ್ದಿಲ್ಲ ಸರಿ ಕೊದ್ದಾಡ ಮಾರೆ ಕಣ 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 ಬೊಮ್ಮಯ್ಯ ಒಯ್ತ ಕೊದ್ದಿಯಲ್ಲಿಯ ಕೊದ್ದೆಲ್ಲ ಅತ್ತು ಸ್ವಾಮಿ ಬೊಕ್ಕ ಕೊದ್ದೆ. ತಪ್ಪು ಕೊದ್ದೆದು ಹಾ. ಕೊದ್ದೆದು ಕೊದ್ದೆದು ಕಂತು ಅಲ್ಪ ಹೆಚ್ಚು ಉಂಟು. ಜಾನುವಾರ ದೆಕ್ಕುವೆ ಅದು ಅವು ತಪ್ಪುನಾ ದಾರಿಯೇ ರಾಮ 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 ದೇವರೇ ಆ ಪೂಜಪ್ಪ ಈಗ ಅಲ್ಲೆಂತ ಓದಿ ಎಂಕ್ ತಡೆ ಪೂಜಿ ಈಗ ಇಜ್ಜಿದು ಏನೇನು ತೂದ್ರ ದಾಲ ಪ್ರಯೋಜನ ಅಮ್ಮ ಅಮ್ಮ, ಆ, ಅಯ್ಯೋ ಬೊಮ್ಮಯ್ಯ ಇಜ್ಜಿ ಬದುಕುಜಿ ಬೊಮ್ಮಯ್ಯ ಈಜಿದಾಲ ಅಬುಜಿ ಸ್ವಾಮಿ ವಾ ಇಲ್ಲೇ ಆ ಕೋಟೆಗೆ ಹೋಗಿದ್ದಾನೆ ಅವು ಪಿಲಿ ಬತ್ತಿನಟ್ಟಿ ಆ ಅವು ಪೆರಿ ಬತ್ತಿದೇವಿ ಆ ಬೇರಿ ಬತ್ತೊಂದು ಪೋನಾಗ ಆ ಅಂಜಿಕಾಯದ ಮುಳ್ಳವು ಅಂದ ಹಾ ಬೊಕ್ಕ ಅಂದೆ. ಅವು ಇದು ಪವ್ವ ಈ ಸತ್ಯ ಬೊಮ್ಮಯ್ಯನ ಪುಂಡಿ ಬೋಡತ್ತೆ ಪುಂಡಿ ಪುಳಿಯ ಹಾ. ಅಲ್ಕ ಒಂದು ಕುಂಕೆದ ಪುಳಿ ಅಂತ ಪುಂಡಿದ ಬಿಡ ಅತ್ತೆ ನಾರಂಗಿನ ಪುಡಿ. ಅವು ಇದು ಮಲ್ಗತ್ತಾ? ಅಯ್ಯೋ, ಆತ್ಮಲತ್ತಿ ಎಲ್ಲಿಯ? ಹಾ, ಸರ್ಬತ್ತು ಅಲ್ಪನ. ಹಾ. ಏನ್ ಕೊಡು? ಗಡ್ಡೆ. ರಜ್ಜ. ಹಾ. ಒಂದು 10 25 ನಾವು. ಹೌದಾ? ಕುಳಿತಲ್ಲೇ ಪೂರ. ಹೋಯ್ತಾ? ಕುಳಿತಲ್ಲೇ. ಆಯ್ತಾ? ರಜ್ಜ, ಹಾ, ಬರ್ಲಿ ಬರ್ಲಿ. ಆಟದ್ದು. ಬೊಕ್ಕ? ಅವೇ ಮುಳ್ಳು ತೆತ್ತಿ ಬೊಕ್ಕ. ಹಾ. ಆಕ್ಟಿವರ ಮಟ್ಟು ಕೊಡತ್ತೆ. ಮಟ್ಟು ಕೊಡ. ಅನ್ನಿನೇ ಶಾಂತಿನೇ. ಅವು ಕಣಕ ಕಣಕ ಕಣಪಗ ಗೊತ್ತಾಗ್ಲಿ. ಕಣಪರತ್ತೆ. ನನ್ನ ಯಾವತ್ತು ಅವಸರ ಉಂಟು? ವ್ಯವಸ್ಥೆ ಬಂದ್ಬರುತ್ತೆ. ಯಾವ್ದು ಇದೆ? ಈಗ ಯಾಕಂದ್ರೆ ಕಾರ್ ಇಟ್ಟೆ ಗೊತ್ತು. ಲೆಕ್ಕ ಲೆಕ್ಕ. ಎಲ್ಲ ಎಲ್ಲ ಬೊಮ್ಮೆ ಎಲ್ಲ ಒಂದು ದಾದೆ. ಹಾ. ಅಂಜಿಕಾಯ ಮುಳ್ಳಿಯ. ಹಾ. ಓ, ಬಾರಿ ಮಲ್ಲ ಇಸಾಯ. ಒಂದು ತಕ್ಕಡವಲ್ಲಿ. ಬೊಕ್ಕ ಆ ತೆತ್ತಿದಿಕ. ತೆತ್ತಿ ಓಡು. ಹಾ. ಆರು ಕಂತದಿನತ್ತೆ. ಹೆಂಗಿನ ತೆತ್ತಿದಿ ಓಡು? ಇಂಚಿನ ಮುಳ್ಳು ಪೂರ ಇಲ್ಲ ಇಪ್ಪರೆವಲ್ಲಿ ಮಾಟ ಮಾಡ್ತಿಲ್ಲಕ್ಕ ಇಲ್ಲ. ಒಂದು. ಒಂದು ಏನು ಹೊತ್ತದ ಹುಡ್ಕಲ್ವಾ ಬಾಕಿ ಆಗ್ಬೇಕು. ಸರಿ. ಹಾ, ನಂದವಾ ಹೊತ್ತದ ಬಿಡ್ಲವಾ ಅಣ್ಣ. ಮದು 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 ಪೂಜೆ. ಮತ್ತೆ ಪೂಜೆಯ ಮುಳ್ಳು ತೆತ್ತ ಯಾನು. ಬೊಮ್ಮಯ್ಯ. ವಾ. ಒಂತೆ ಜೀವ ಗೊತ್ತಿಲ್ಲ ಕಾಣ್ದೆ. ಅಣ್ಣ, ನೀವು ಜೊತೆ ಬೇರೆ ಅಂತ ಕಮ್ಮಿ ಆಗಿದೆ. ಜೊಪ್ಪುಳಿ. ಅಂದ್ರೆ ಯಾನ್ ಜಿಪ್ಪೆರೆ ಕಾಪುಂಡ. ಅಂಚತ್ತು ಸರ್. ಬೊಕ್ಕ? ಮತ್ತೆ ಬೇರೆ ಕಮ್ಮಿ ಆಗ್ತದೆ. ಮತ್ತೆ ಕಮ್ಮಿ ಆಗತ್ತೆ. ಆವಡು ಆಟ ಇನ್ನೊಂದು ಒಂಜಿ ಬೇರೆ ಆವಡು ಪೂರ ಆದ ಜಿಂಜಿನ ಮಂಜಿನ ಪೂಜೆ ಉಂಟು. ಆದ ಕಂಡಾಪಟ್ಟೆ ಬಚ್ಚಿದಲ್ಲ. ಬಚ್ಚಿದಲ್ಲ. ಮತ್ತೆ ವಿಶ್ರಾಂತಿ ತೆತ್ತೋಡು ಮುಕ್ಕಾಲ. ಅವು ಸರ್ ಸರಿಯಾ? ಓ ಓ. ಉಲಾಗಡ ನಡು ಉಣಾಡು. ಬೇರೆ ಕಮ್ಮಿ ಆಗತ್ತೆ. ಉಣಾಡು ನಡ್ಡೆ. ಕುಕ್ಕದ ಚಟ್ನಿ ಒಣಸ್ ಮಾಡ್ಬಾರೆ. ಅಮ್ಮಯ್ಯ. ಬಲ್ಲಾಡ್ರೆ. ನಿತ್ಯ ಶರೀರ ಗೊತ್ತೆ ಉಲ್ಲಸ. ನಾನು ಒಂತೆ ನಡತ್ತು. ನಮಸ್ಕಾರ. ತೂಕ ಪ್ರಯತ್ನ ಉಂಟು. ಬರ್ತಿ ಸ್ವಾಮಿ. ಗಳಿಗೆ ಗಳಿಗೆ ಗಾಯ ಮಾತಲಾಗ ಭೂಪಮನೋಳೆದ್ದು ನಡೆದು ಬರುವಂತಿರ್ದನಾಗ ಗಳಿಗೆ ಗಳಿಗೆಯಿಂದ ಗಾಯ ಮಾತಲಾಗ ಆ. ಅಮ್ಮಯ್ಯ, ಭಾರಿ ಉಲ್ಲಾಸ ಇಂದಾ ತೂತನ. ನಿಜಪ್ಪ. ಎಕಡೆಂಚೆತ್ತೇನು? ನಂದಿ. ಒಂಜಿ ಪೆಜ್ಜೆ ತುಂಬುದು ಏರ ಒಂದು ಇಜ್ಜಾನು. ನನ್ನ ಈರ್ನ ಕಾರ್ ಮೇಲೆ ಜೊಪ್ಪಂದ ಯಾನೆ ಎದ್ದಿ ನಾನು. ಹೌದನೆ? ಈರ್ನ ಬೊಬ್ಬೆಡಿ ಎಂಕಣಿದ್ರಿ ಅಂದ. ಅತ್ತೆ, ಯಾನ್ ಬೊಕ್ಕ ಏರಡ ಪಂತಿನ. ಹೌದಾ? ಎನ್ನ ಕೈತಲಿಪ್ಪುನ ಇಯ್ಯತ್ತ. ಅವ್ಯಾನೆ? ಆವಡು. ವಾ. ಇಂದೆ. ಹಾ. ಗಳಿಗೆದ್ದು ಗಳಿಗೆ. ಹಾ. ಎನ್ನ ಕಾರ್ದ ಗಾಯ ಗುಣ ಅಪಗಂಡ. ಹಾ. They ಎನ್ನ ಕೈತ ಗುಣ. ಕೈಗುಣ ಕೈಗುಣ. ಆತ. ಭಾರಿ ಖುಷಿ ಅಂದಪ್ಪ. ಎನ್ನ ಪಾಲ್ದ ದೇವೇರು ಎಂಕ್ ಪುನರ್ಜನ್ಮ ಪೊರ್ಲು ಎನ್ನ ಪಾಲ್ದ ಅಪ್ಪೆಂದು. ಖಂಡಿತ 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 ಖಂಡಿತ. ವಾ. ಆಲೆ ಅಂಚನೆ ಕಳಪುನ. ಹಾ. ಆಲೆಗ್ ಹಾ. ನಮ್ಮೊಂಜಿ ಪೊರ್ಲುಡು ವ್ಯವಸ್ಥೆ ಮಲ್ತ್. ಒಂಜಿ ಪಚ್ಚೆ ತಾರಾಯಿ ತೌತೆ ಬದನೆ ಪೂರ ಕೊರ್ತ. ಆಯ್ತಾ, ಬಿಸಿಕು ಬರ್ತದೆ. ಅಂತತ್ತಿ. ಅತ್ತ ಅಷ್ಟಮಿ ಬರ್ತದೆ. ಅತ್ತ ಒಣಸ್ ಬಂದ್ಕೊಡಪ್ಪ. ಅಂದ್ರೆ ಯಾನು ಕೂಡುದಲ್ಲ ಸತ್ತೆ ಎನ್ನ ಮರ್ಯಾದೆಗೆ ತರಿಯಾದ ಕೊಡೋಕೆ ಐದು ಆಲೆಗೆ ಮರ್ಯಾದೆ ಕೊಡು. ಆಮೇಲೆ ಸದ್ಯ ಮತ್ತೆ ವ್ಯವಸ್ಥೆ ಮಾಡ್ತಾರೆ ಆಮೇಲೆ. ಅವನು ದೇಯಿಲ್ಲಲ್ಲ ಇಂಚಿ ಕಡೆ ಬಿಡಪ್ಪ. ದೇಯಿ ಮನಸಣ್ಣಮ್ಮ. ಮಲ್ಪೆಯ. ಎಂಚ ಐತೆ? ಉಂಟ ತೊಂದರೆ ಇತ್ತು ಅರಸುಲೆ. ಸೌಖ್ಯ ಅತ್ತ? ಉಂಡಲ್ಲ. ಅಪ್ಪೆ. ಹಾ. ಎಲ್ಲ ಪ್ರಾಣ ನೀವು ಒಳಿಪಾಯ ಐದವ್ರ. ಹುಷಾರಾಯರು. ಹುಷಾರಾಯ್. ನಡಪುಲಿ. ಆಂಡ. ತಲ ತೊಂದರೆ ಜೊತೆ. ದಾಲ ತೊಂದರೆ. ನಂಜಿದ ಪೂರ ಭಕ್ಕ ತಿನ್ನೇ ಬಲ್ಲಿ ಅಕ್ಕ. ಒಂದು. ಬದನೆ ಪೂರ ತಿನ್ನೋಲೆ. ಈ ಜೀವ ಇತ್ತು ನಂಗೆ ಒಂಜೇ ಒಂಜಿ ತುಂಡು ಹೊರ. ಅದು ಬದನೆ ಪೂರ ತಿನ್ನೋಲೆ ಕೇಳು. ಅದನ್ನು ನಂಜತ್ತೆ. ನಂಜನ ನುಗ್ಗೆವ ತಿನ್ನೋಲೆ ನಂಜಿ ಕಮ್ಮಿ ಆಗುದು. ದೇಯಿ ಐದವ್ರ ಅಮ್ಮ, ಈ ಗೂಡುದ ಮರ್ಯಾದೆ ಉನ್ನನಿ ದೆತ್ತೊಂದು ಈ ನಿನ್ನ ಇಲ್ಲದೆ ಪೋ. ಅರಸುಲೆ. ಓ. ಇನ್ನೊಂದು ಪಾತ್ರೆ ಇದಕ್ಕೆ ನಡಪ. ನಾನಪ್ಪ. ಇಂದಿನ ಮರ್ಯಾದೆ ಇಲ್ಲ ಸಂಗೀತಯ್ಯ. ಬೋಡು ಸತ್ಯ ಉತ್ತರಾದೀರಿ ನಡ್ಕೊಂದುಳ್ಳಾರೆ ಸಂತೋಷದ ಈರೆ ಬಟ್ಟೆ ಬಂಗಾರ ಸೀರೆ ಎಂಕೀರೆ ಕೊರೊಂದುಲ್ಲಾರೆ ಒಂದು ಈ ಬೂಡಿದ ಮರ್ಯಾದೆ ಎಂಕ್ ಒಂದು ಅಗತ್ಯ ಇಲ್ಲಲ್ಲ ಈರೆ ಕೊರ್ನಂಚೆದು ಕಾಣಿಕೆ ಕುರ್ಚೆಂದು ಪಣಯಾನು ಆ. ಯಾನ ಕುರ್ಚಿ ಪಣ್ಣ ಅವು ಖಂಡಿತವಾದ ತಿರಸ್ಕಾರ ಆಪುಂಡು ಆ, ಅರಸುಲೆ ದಾದಪ್ಪೆ ಇನಿತ ಮರ್ಯಾದೆ ನ ಪಾಲಿಗೆ ಸಂದಾಯದ ಬಂತಾರೆ ಆಂಡ ಬೊಕ್ಕೊಂಜಿನ ಪಾತಿರೆ ಇದು ಒರ್ತುದು ಕೂಡ ಅರಸುಲೆ ದಾದಪ್ಪೆ ಪೇಟದಾಲತ್ತು ಪೆತ್ತಿನ ಪೋಚಿನಂಚಿನ ಪೊಣ್ಣುಲ ಓಡದೊಳಗೆ ಪೋತಿನ ಕಡಲಿಗೆ ಪೋಚಿನಂಚಿನ ಮರಕಲೆಲ್ಲ ಮುದ್ದೆ ಬುಡಲೆ ಪೋಚಿನಂಚಿನ ಬಿರುವೆಲ ಆತ ತಂದೆ ನಡೆದ ಕಲಕ್ಕೆ ಪೋಚಿನಂಚಿನ ಯೋಧೆಲ ಆ. ವೀರ ಬರ್ಪೀರಿ ಪಂಪಿನ ನಿಘಂಟಿಚ್ಚಂತೆ ಸತ್ಯ ಯಾನು ಜಿಂಜಿನ ಬಂಜಿನಾಲಿ ಒರಿವೇನ ಕರಿವೇನ ಪಂಪಿನ ವಿಷಯ ಆ. ಎಂಕ ಗೊತ್ತುಜ್ಜಿ ಎಲ್ಲ ಇರಥಾಣಿ ಆ. ಯಾನು ಖರೀದಿ ಪೋಯಿ ಬಕ್ಕ ಯಾನು ಪೆರಿದ ಸೈತೇಡ ಎನ್ನ ಜೋಕುಲು ಬತ್ತೇಡ ಕೇಂದೇಡ ಅಕುಲು ಕೇನೆ ಕೊಂಜಿ ಇಚ್ಛೆ ಪಡೆದ ಬಲ್ಲಿ ಅರತುಲೆ ಅಕುಲು ಕೇನೆ ನೀರು ಒದಗ ಅದಿನ ಕೊರಡು ಇರು ದೇಯಿ ಆ ಕಣ ನೀರು ಪಾಡು చెప్పೆ ಆ ಆಪತ್ಕಾವಡು ಬತ್ತದ ಪ್ರಾಣನು ಒರಿಪಾಯ ನಾವು ಈ ಸರಿ ಐದು ದಾವರ ಆ. ನನ್ನ ದುಂಬಗು ಒಂಜಿ ವೇಳೆ ನಿನ್ನ ಜೋಕ್ಲು ಬತ್ತ ಕೇಂದ್ರ ಆ. ಅಕ್ಲು ದಾದ ಕೇಂದಲ ಯಾನು ಕೊರ್ಪೆ ಒಂದು ಸತ್ಯ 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 ಅರತುಲೆ ವಾ. ಸಂತೋಷ ಅಂಡಿ ಆ, ಅಂಡ ದಾನೆ ಯಾನು ಮೂಲೆ ಪುಣತ್ತು ಇದರ ಬಾಣ ಅಂದು ಸರಿ ಈ ಒಟ್ಟಿಗೆ ಪೋಡ್ಚಿ ಆ. ಒಟ್ಟಿಗೂ ಬೊಮ್ಮೆಯಿಂದ ಕಡಪುಡುವೆ ಆ. ನಿನ್ನ ಇಲ್ಲಡೆ ಮುಟ್ಟ ಬಿಡುದು ಆಯ ಬರ್ ವಾ ಬೊಮ್ಮಯ್ಯ ಆ, ಹೊರ ಮೊದಲ ಬರಲ್ಲ ಕಡಪು ಕಡಪು ಒಂದು ಎತ್ತರ ಹೋಯ್ ಅದೇ. ಪೊಯ್ ಪೊಯ್ಯ ಮತ್ತೆ ನಿಕ್ಕ ನಡೆದಿಲ್ಲ ತಿಳ್ಕೊಳ್ಯ ಅದು ಇಲ್ಲಡೆ ಹೋಗಯ್ಯ. ಜೈದಿನಿ ಮಾತ್ರ ಮೈಲಿಗೆ ಅಲ್ಲಿಗೆ ನಡಪೆರೆ ಬುಜ್ಜಿಗೆ ಆ? ನಡಪೆರೆ ಬುಜ್ಜಿ ಅಣ್ಣ ಅವಳು ಕಟಪುಡಿ ಇಟ್ಟು ಕುಲ್ತಾಳು ಬೊಮ್ಮಯ್ಯ ಬೇನೆ ಬೇನೆ ಬರೋದು ಬೆಚ್ಚಿನ ಬೇನೆ ಎತ್ತಿನ ಬೇನೆ. ಅಪ್ಪ ನಾನು ಇಲ್ಲಡೆ ಕಡಪು ನತ್ತು. ಆನು ನೆತ್ತಲು ಬಲ್ಲ. ನಮ್ಮ ಏಳು ಅದಟ್ಟು ಒಂದೇ ಅದೇ ನಾಲ್ಕು ಬಿಡ್ದುಕೊರು ಜನಗಳಿಗೆ ಅವಸ್ಥೆ. ಏನಪ್ಪ? ಎಲ್ಲಿ ಕರ್ಕೊಂಡು ಬಲೆ? ಕರ್ಕೊಂಡು ಬಲೆ? ಅದೇ. ಅಲ್ಲರೆ, ಓ, ದೇವಿದ್ಯಲು. ಆ? ದೇವಿದ್ಯಲು. ದೇವಿದ್ಯರು. ಅಂದಂದು. ಜೋಕ್ಲು ರಡ್ಡು ಅಮಾರು ಜೋಕುಲು. ಅವ್ರು ಅಡ್ಡ ಮಾಡ್ತಾರೆ ಅಮಾರು ರಡ್ಡು. ಒಂದಾದ ಅಡ್ಡೆ ಬಂದು ವಾ. ಇಚ್ಚಿನ ಅಮಾರು ಬಂದು ವಾ. ಒಂದು ಜೋಕ್ಲ ಒಂದು ಜೋಕ್ಲ ರಡ್ಡುಲ ಆನು ಜೋಕುಲು. ಅಂದ ವಾ. ಆ ಬಾಲಮರ ತೂಡತ್ತೆ ತೆರಗೋಟಿ. ಮನಸ್ಸಿಗೆ ಭಾರಿ ಬೇಜಾರಾವದುಂಡು ನಾನು ಪಂಡ ಜೋಕ್ಲ ಮಡೆಗುಂಟಾಡ್ತೇನೆ ಪೋದಲ್ಪ ದೇವಿ ಗೆಂದಾರದ ಮಾಡಲು ಬೋಟು ಸೈತಲಿಗೆ ವರ್ತಮಾನ ತಿಕ್ಕೊಂಡು ಆಂಡ ತಾತ ಮಲ್ಪುನಂದು ಗೊತ್ತಿ ಜೋಕ್ಲಿಗೆ ಏನ ಗತಿ ಇದ್ದಿ ತಾಂಕೋಡನ ಕರ್ತವ್ಯ ಬಂದು ಜೋಕ್ಲಿಗೆ ಸರಿಯಾಯಿನ ಪುದರ್ಲದೈತೆ ದೇವಿ ದೇವರು ಕೋಟೇಶ್ವರ ದೇವರು ಅಂಚಾದು ಮಲ್ಲಾಯಗು ಕೋಟಿಯಿಂದ ಎಲ್ಲಾಗಿ ಚೆನ್ನಯ್ಯ ಪಂಡು ಪುದರ್ದೈತೆ ಈ ಬೂಡುಡೇ ತಾಂಕ ಸಮ ತಂದು ಆ ಕೆಲವರಿ ಸಮ್ಮಲಲ್ಲೇ ಸಾಯನ ಆಡಗ ಕಳಪೊಡ್ದು ಕೆಲವು ಸಮಯ ಆಂಡು ಎನ್ನ ಬೂಡ್ದ ಮಂತ್ರಿ ಬುದ್ಧಿವಂತನಿಗಳ ಕೋಟಿ ಚೆನ್ನೈರ ಕಂಡದ ವಿಷಯ ಲಡೆಯಾವುದೊಂದು ವರ್ತಮಾನ ತಿಂದು ಐಕ್ ಬಾಡಾದು ಅನಿರಜೆ ಏರಜೆ ಕಂಡನು ಆ ಕಡೆ ಪಾಲ್ವಂತ ಇದ್ದನು ನಿನ್ನ ಕೋಟಿ ಚೆನ್ನಯ್ಯ. ಆ, ಆ, ಇದ್ದನು ನಿನ್ನ ಕೋಟಿ ಬಂಡೇರು ಅಂದನ್ನ ಗುಡ್ಡದ ತರಮಿತ್ತು ಪೂರ್ಣಂಚಿನ ಬಸದ ಬನಿ ಪರತೊಂದು ತೋಡು ಸೇರ್ದು ಸುಧತೇರ್ದು ಕಡೇಕ ಕಡಲನ್ನು ಸೇರುವನಿಗೆ ಅಂದನ್ ಈ ಉದರ್ಮೆ ಯಾನು ದಯಬಂಡೆ ಗೊತ್ತುಂಡ ದಾಯಕ್ ನಮ್ಮ ಬಗ್ಗೆ ಅಂತ ಯೋಚನೆ ಮಲ್ಪು ಕರ್ಗಲ್ಲ ತೋಟ ಕಾಂತನ್ನೇ ಇದೇ ನಮ್ಮ ಅಮ್ಮೇರಿ ಅಪ್ಪೆ ದೀಪ ಇದೇ ನಾನೇ ಮಲ್ಪುಣವನು ಅಪ್ಪೆನ ಬಂಜಿರುಪ್ಪುನಗನೇ ಅಮ್ಮೇರನ್ನು ಕಳೆಯುಂಡೆ ಅಂದ್ ಕಳೆಯುಂಡ ಮೆಕ್ಯ ಅಂಡ ಅಪ್ಪೆ ಬೈ they ಬೈದೇದಿನ ಬಂಜಿರುಪ್ಪುನ ಅಂಚಿನ ಪೊರ್ತುಗು ಊರ್ದ ಅರಸುಲಿಗೆ ಒಂಜಿ ಮುಳ್ಳುತ ಆಗದೆ ಕಾರು ಬೇಣ ಶುರುವಾಂಡು ಅಪ್ಪೆ ಮರ್ತು ಕೊರಿಯಲು ಕಾರು ನಾನ್ ಅಂಡ ಜಿಂಜಲಿ ಬಂಜಿನಾಂಚಿನ ಅಪ್ಪೆ ಬಿರಬಣ್ಣಗ ಅದಕ್ಕೆ ಬುದ್ಧಿ ಬೇಡ ಲಕ್ಕನಿಗೆ ಪೆತ್ತಿನ ಬೇನೆ ಅಂಚ ಏಳದೆಟ್ಟು ಒಂಜಾದೆಟ್ಟು ಗುರ್ತು ಕೊರಿಯರಿಗೆ ನಮ್ಮ ಅಪ್ಪೆ ನಮ್ಮ ಮಣಿಗುಂಟು ಅರ್ಜುನ ಕೊಟ್ಟುಡು ಎಂದಾಳಿದಾಳ ಮಡಲು ಬೂರ್ದು ಈ ಲೋಕನು ಬೂರ್ದು ಪರಲೋಕನು ಸೇರಿಯರಿಗೆ ಅಂದನ್ ಐದು ಪಕ್ಕ ಉರ್ಕೋಲಿ ಜೋಕುರ್ಣಮ ಭೂಮಿಗೆ ಬೆರಿಬಾರ್ದು ಆಕಾಶನದದ್ದು ವಿಲ್ಪುಣಂಚಿನ ಪೊಟ್ಟುಗು ನಮ್ಮ ಪಾಲಿಗೆ ತಮಿರಾದು ಅಂಚಿನಾರು ಊರ್ದ ಬಲ್ಲಾಳರಾಯರಿಗೆ ಎಲ್ಲ ಜೋಕುರ್ಣಮ ಅರಮನೆ ಸುತ್ತಮುತ್ತ ನಮ್ಮ ಬುಳೆಂದು ಬತ್ತ ಆಂಡ ದಾನೆ ಮಾಡ್ಕೊಂಡು ಅರಸುಲು ದೇವರಂಚ ನರಮನೆ ಆಂಡಲ ಕುರಮಂತ್ರಿ ಮಲ್ಲಾಯಿ ಮಾತ್ರ ఆయన ಬುದ್ಧಿ ಪೊಡಿಚಿ ನಂಜೇಲಿ ಆಯೆ ಈ ಬಿರುವೆರನ ಜೋಕುಡು ಅರಮನೆ ಬುಳೆಗಳು ತಿಳಿದು ನಾಲೂರು ನಾಲು ಪಾತ್ರೆ ಬಂಡ ಸುರುಬತ್ತಂದು ಇನ್ನೇನು ತೇರಿನಂಚಿನ ಬಲ್ಲಾಳು ನಮ್ಮ ತಮ್ಮನಾಯನಂಚಿನ ಸಾಯನ ಬಾಯ್ತಂದು ಇಲ್ಲಡೆ ಕಡಪುಡ್ದು ಕೊರಿಯರು ಅಂದನ್ ಕಡಪುಡ್ದು ಕೊರಿನಕ ಬಜ್ಜಿ ಅಡಿಗೆ ಕಡಪುಡ್ದು ಕೊರಿಯರ ಅಂಚನೆ ಕಡಪುಡ್ದು ಕೊರಿಯರ ದಾನೆ ಮಲ್ತೇರು ನಮಕ್ ಬೋಡಾಯನಂಚಿನ ವ್ಯವಸ್ಥೆ ಕಬೈತಿ ಪೆತ್ತನ್ಲ ಕಡಪುಡ್ದು ಕೊರಿಯರು ತഞ്ഞನಗು ಬೆಂಜನ ಬಂದು ತಿನ್ನಡು ಬಂದು ಕಬೈತಿ ಪೆತ್ತೇವನು ಅಂದ್ ಉಳೆಪುನಂತೆ ಜವನೇರು ಬೊಂಡವ ಬಜಿಲ್ ಬಣ್ಣಂಗಾಯ್ ತಿನ್ನಡು ಒಂದು ಪಿನಕ್ಕಾತ್ರ ಊಟದ ತೋಟನು ಬುಡ್ದು ಕೊರಿಯರು ಗೆಂದಾಲಿ ತಂದದ್ದು ಬರವು ಸರವು ನಮ್ಮ ಕಲ್ಪೋಡು ಪಂಡುದು ಹೈಗುಲ ಮಠಕ್ಲ ನಮ್ಮನ್ನು ಕಡಪುಡ್ದು ಕೂಲಾಗೆ ಐಕುಲ ಮಠಡು ನಮ ಇದೇನ ಅಂಗ ಸಾಧನೆ ಮಲ್ತದು ನಮ್ಮ ಶರೀರ ಇತ್ತು ಬುಳೆದಿನ ಮೆಗ್ಯ ಅಂದನ್ ಬಾರದಾತು ಕೋರದಂತೆ ನೂಳುದಾತು ಹೊರದಂತೆ ಬುಳೆದಿನ ಶರೀರ ಅಂದನ್ ಮೆಗ್ಯ ಚೆಂಡದ ಕಳ್ತ ನಂಚಿನ ನ್ಯಾಯನ ದುಮ್ಮುದಿದು ನಮ್ಮ ಊರ್ದ ಮಂತ್ರಿ ಮಲ್ಲಾಯೆ ಅಪಗಪಗನ ಮಾಡ ಒಟ್ಟು ಉಂಟು ಮಾಡ್ತಾರ ಸುರುಬತ್ತಿ ಇಂಚನೆ ಗುಲೆಂಡ ಒಂದು ಭಾರಿ ಮಲ್ಲ ಲಡಕ್ಕೆ ಕಾರಣ ಬಂದು ತಿರುನಂಚಿನ ಊರ್ದ ಬಲ್ಲಾಳ್ರಿ ಜೋಕಲೆ ನಿಕುಲ್ ನನ್ನ ತಿರುಗಿ ತಿರುಪಿನತ್ತು ಬೆನುರು ತಿನ್ನೋಡು ಪಂದು ಕಂಬಳದ ಕಂಡನು ಪಾಲು ಮಲ್ತು ಕೊರಿಯೇರು ಮಿಗ್ಯ ಎನೇಲ್ದ ಬುಳೆ ಬಾರಿ ಎಟ್ಟೆ ಬೈದನು ನನ್ನ ಸುಗ್ಗಿದ ಬುಳೆ ಬಾರಿ ಬಂಗದ ಬುಲೆ ಅಂದು ನಮ್ಮ ಮೆಕ್ಕೆ ಬಾಲೆ ಪಲೆ ನಂಚಿನ ನಮ್ಮ ನಮ್ಮ ನೆತ್ತರನೆ ಬೆಗದ ರೂಪೋಡು ಜಪಡಾಯ ಶರೀರ ಎಲುನೆ ತರೆತು ಬಿಡಿಯ ಅಂದೆಯ ಇತ್ತೆ ಮುರಣಿ ಮುರಣಿ ನಮ ಕಂಡ ಕೋರ್ದು ಬಿದ ಬಿತ್ತದ ಬೈದ ಅಮೆ ನೀರು ಕರ್ತು ಬೈದ ವಿದತ ಕೊಡುಪುದ ಪೊರ್ಲುನು ತೋಡು ಅನ್ಪಿನ ಆಸೆ ಆತನು ವಿದಾಡ್ಗಣ ಹರ ಹರ ಕಷ್ಟವಾಯಿತೆ ಬರಿದೆ ಬಳಲಿ ಮಂತ್ರಿ ಮಲ್ಲಯ್ಯ ಹರಿದ ಗುಣವೇ ಜಗವ ಕಚ್ಚಿನೋ ಇರುವುದೆಂದು ಹರ ಹರ ಅಣ್ಣ ಒರಿ ಕೃಷಿಕಾಗಿ ತಾನು ಏತೆ ಬಚ್ಚಲಾದತ್ತುನ್ನಲು ಕೂಡ ಆಯೆ ಬಿದ್ದಿನ ಬಿದದ ಕೊಡಿಪು ತುನಗ ಆಯನಂಚಿನ ಆಯಾಸ ಪರಿಹಾರ ಪುಣ್ಗೆ ಅಂಚನೆ ಬಾಲೆ ಕೊಡಿಪುನು ತೋಡೋನ್ಪಿನ ಆಸೆಡು ನಮ್ಮ ಕಂಡದ ಮುಡೆ ಬಣ್ಣಗ ತೂಪಿನ ದಾದ ನಮ್ಮ ಕಣ್ಣ ನಮ್ಮ ಕಂಡ ರಾಮ ಸಮುದ್ರದ ಕಾತನು ಅಲ್ಲ ಕೊರುಂಗುಲು ಅಂಚಿಂಚಿ ಪೋಪುನು ಅಯ್ಯೋ ದೇವರೇ ಬಲ್ಲಾಡು ನಮನ ಪಗೆಯನ್ನು ಬುಡ್ದು ನಮ ಬುಳೆಪುನಂಚಿನ ಬೆನ್ನಿದ ಮಿತ್ತಿಲ ಪಗೆ ಸಂದರ ಸುರುಬತ್ತಿರತ್ತ ಮೆಗ್ಯ ಬಂಜಿಗ ಬೆರಿಕಂಡಲ ನೋಪೊಲಿಗೆ ಬಂಜಿಗೆ ನೋಪೆರೆ ಬಲ್ಲಿಗೆ ನಮ್ಮನ್ನು ಬದುಕೇರ್ನೆ ಬುಡ್ಪುಜಿರತ್ತೆ ಮೆಗ್ಯ ಅಣ್ಣ ಈ ಬಿದ ನೀರು ಕಡ್ಪೆರೆ ಪಡೆದು ಬಿರಕೆಣಿಯರ ಪೋಯ್ತಾರ ಪೋತೆ ಮೆಗ್ಯ ಬುಳೆಕಾಣಿಕೆ ಪತೊಂದು ನಮ್ಮ ಬುದ್ಧಿವಂತರನ್ನ ಇಲ್ಲಡೆ ಪೋಯೆ ತಡ್ಡಾಡು ಉಂತ್ಯ ಅರೇನ ತಿರ್ಗೆ ಒಂಜಿ ಸೊಲುಮೇನು ಸಂದಾಯ ಊರ್ದ ಚಾವಡಿ ಇತ್ತಿರಾರು ತೂದು ತೂವಂದಿ ಲೆಕ್ಕ ಬಂತೇರು ಉಡೊಂಜಿ ಸೊಲ್ಮೇನು ಸಂದಾಯ ಅಪಗಲ ಅಂಚಿಂಚಿ ತುಯೇರು ಅಂದ ಮೂಜಿ ಸೊಲ್ಮೇನು ಸಂದಾಯ ಮಗ್ಯ ಅಡೆಗ್ ಅಂಚೆನೆ ಬತ್ತನ ಈ ಮೆಗ್ಯ ನಮ್ಮ ಸೊಲುಮೆಯ ಫಲ ಬಜಿ ಪೊಕ್ಕಡೆ ಅದು ಒಟ್ಟಾದು ಪೋಯರಬಲ್ಲಿ ಐಕಾತ್ರ ಸುರು ಸಂದಾಯಿನ ಸೊಲುಮೆ ನಮನು ತುಮ್ಮಿನಂಚಿನ ಭೂಮಿಯಪ್ಪೆಗೆ ಉಪ್ಪಡು ಬಂಡೆ ರಟ್ಟೆನೆ ಸೊಲುಮೆ ನೇಸರ ದೇವರಿಗೆ ಉಪ್ಪಡಂದು ಬಂಡೆ ಮೂಜನೆ ಸೊಲುಮೆ ನಮ್ಮ ಆಲಡದ ಬ್ರಹ್ಮೆರೆಗೆ ಉಪ್ಪಡಂದು ಪಂಡೆ ಓದು ವಿಷಯ ಪಂಡಲಾರು ಮುಕುಡ್ದು ತೂಜೇರು ಕಡೆಕ ಮಾಣಿಲ್ ಎತ್ತೇರು ಕಣ್ಣು ಬಾಸೆಡು ಬಂಡೇರು ಆ ಮೌನಂ ಸಮ್ಮತ್ತು ಲಕ್ಷಣ ತೆರಿದು ಯಾನು ಕಂಡ ಕೋರ್ಲಾನು ಬಿದ್ದು ಬೆತ್ತಿಲ್ಲ ಮೆಗ್ಯ ಅಣ್ಣ ಅಪಗನ್ನಂಡ ಬಿದ ನೀರು ಬುಡ್ಪೆ ಪಣದಿ ಕೇಳಿದ ಬೈದ ಅನ್ನಂದು ಅಪಣ್ಣಂಡ ಆಲೋಚನೆ ಮಲ್ಪುನು ದಾಯಿಗಿ ಆಲೋಚನೆ ಮಲ್ಪುನ ಬರ್ಚಿ ಅಲ್ಲ ಪುಣಿನ ಮಾನಡ ಮಣಿತಿಗೆ ರಕ್ತ ಬಗ್ಗೋಡಿ ಅನ್ನು ಓಡೆ ಮುಟ್ಟ ಬಗ್ಗೋಡು ಒಡೆ ಮುಟ್ಟ ಭೂಮಿ ಮುಟ್ಟ ಬಗ್ಗೋಡು ಐದು ಪಕ್ಕ ಬಗ್ಗೆ ಎಲ್ಲಾರ್ದ ಮಿತ್ತ ಬಗ್ಗೆರಾಪುಣ ಪಂಡಿನ ಪಾತೆರ ನಡಪಾಡು ಐಕು ಬಾಡದು ಡಬ್ಬಿದ ನೀರಿನ ಕಾತು ಮುಂದಿನ ತೀರಿನಂಚಿನ ಬುದ್ಧಿ ಅಂತ ಬಲ್ಲ ಬಲ್ಲಾಯರು ದೊಂಡೆ ಮನಸ್ಸೊಂದು ಬರುವೇರು ಅಂಚಾದ ಪಣಗ ಆರು ಬಣ್ಣಗ ಈ ಎದುರು ತಿಂದ ಆರು ಕೋಪ ಹೆಚ್ಚಾಪುನು ಪತ್ತಿನ ಸಮಾಧಾನ ಯಾಣ ಮಲ್ಪ ಈ ಕುಲಗಸು ಮಲ್ಪರೆ ಪೋ ಸರಿ ನಡುಗುಡು ಇಬೆ ನಮ್ಮೆ ದಾನೆ ದಾನೆ ಲಂಕುವ ಎನ್ನ ಕಂಡ ಹಾಳು ಬರ್ತದೆ ಎನ್ನನ್ನು ಇನ್ನು ದಾಳದಾದ ಲೆಕ್ಕ ಮಲ್ತದೆ ತಾನಂಬೆ ತೆಲ್ಪುವನ ತಾಯಿತ್ತು ಸಾರಿ. ಸ್ವಾಮಿ ಶ್ರೇಷ್ಠ ಕುಲದ ಸ್ವಾಮಿ, ಮಲ್ಲಾಯ ಬುದ್ಧಿವಂತರಿ. ಲೋಕರು ಮಲ್ಲಾಯ ಮತ್ತು ಮಲ್ಲಾತನ ಮಸ್ತು ಜನ ಒಪ್ಪುವೆರು. ಅಕುಲು ಪೂರ ಬುದ್ಧಿವಂತರ, ಬುದ್ಧಿವಂತರ ವೇತೋ ಜನ ಒಪ್ಪೇರು. ಅಕುಲು ಪೂರ ಮಲ್ಲಯ್ಯನ ಕುಲತ್ತು ಅಂಚನ್ನ ಮಲ್ಲಾದಿಗೆ ಇಲ್ಲ ಬುದ್ಧಿವಂತಿಲ್ಲ, ಈ ಶ್ರೇಷ್ಠತೆಯನ್ನು ಹೊಂದಿದರು. ಅವೇ ಕಾಣದಾನೆ ನಾನೆವು ಎಡ್ಡೆ ಓದು ಭರವಸರನ್ನು ಕಲ್ದಿನಾರು, ಊರ್ದ ಮಂತ್ರಿಯಾದ ಅಪ್ಪೆನ ಜಾಗಡಿ ಇತ್ತಿದ್ದು ಊರುದಾದನ ತಪ್ಪಾದಿತ್ತು ನಾವೇನು ತಿತ್ತುಡಂಚಿನ ಹೊಣೆಗಾರಿಕೆ ಇತ್ತಿನಾರಿ. ಅವ್ವೆ ಬೇಲೆ ಮಲ್ತೊಂದಿತ್ತೆ ತಾನೇ ಮಲ್ಪುಡು ಬನು. ಸ್ವಾಮಿ, ಮಂಡೆಗೆ ಮೈತ ನೀರು ಕಾರಿಗೆ ಜಪ್ಪಡತ್ತೆ. ಬೊಕ್ಕ ಕಾರಿಗೆ ಮೈತ ನಾವು ಮಂಡೆಗೆ ಬೋರಪ್ಪ ಒಂದು ಆಯ್ನ ಇಂಚ ಎಂಚ ಎಂಕುಲು ಅಮೆ ನೀರು ಕರ್ತದು, ಬಿದ ನೀರು ಕರ್ತದೆ ಎಂಕುಲು ಕೊಡಿಪು ತುಯ್ಯಾರ ಬತ್ತಿತ್ತ. ಎಂಕಲ್ಲ ಕಂಡದು ನಗ ರಾಮ ಸಮುದ್ರದ ಲೆಕ್ಕ ತೋಜಿನ. ಏಪಯ್ಯ ಇತ್ತ ಕರ್ತೆ ಮೆಗ್ಗೆ ಸ್ವಾಮಿ, ಇತ್ತ ಇರು ದೊಂಡ ಮನಸ್ಸೊಂದು ಬತ್ತರು ಬೆನ್ನಿದಕುಲು ನಿಕುಲು ಇಂಚ ಮಲ್ಪೋಲಿ ಅಂದು ಬಂದು ಕೇಂಡರು. ಯಾಂಕ ಜೀವ ಉಂಡು ಸ್ವಾಮಿ. ಸ್ವಾಮಿ ದುಂಡಲ ಪಾತೆರಂದಿನಾಯ ನರಮಣಿ ಆಪೆನಾಯ ಮುರ್ಗ ಬಿದ ನೀರು ಕಟ್ತಾರೆ. ನಾನು ದಿನ ಕೇಂದ್ರ ಇನ್ನಡ ಬೈದನೆ ಇಚ್ಚ ಬೈದ ಎಡ್ಡೆಡು ಕೇಂದ್ರ ಬುದ್ಧಿವಂತರೇ, ಎಂಕುಲು ಬಿದ ನೀರು ಏಪ ಕಟ್ಪೋಡು. ಬುಳೆ ಕಾಣಿಕೆಯನ್ನು ಕೊರಿಯ ಬುಳೆ ಕಡಪುರಿಯಾರು ಕಡಪುರಿಯಾರು ಆಂಡ ಒಂಜಿ ಸುದ್ದಿ ಮಲ್ತಿಜಾರು. ಮೌನಂ ಸಮ್ಮತಿ ಲಕ್ಷಣ ತಿಳಿಯಾನು ಅಂಚಾದು ಉಂದೇ ಹೊರ್ತುಂದು ಬಂದು ಎಂಕುಲಿಡೆ ಭತ್ತ ಕಂಡದ ಸ್ಥಿತಿ ಇಂಚಾದಿತ್ತನು ಮೆಗ್ಗೆ ಬಿಸಿಲಿನ ಕರ್ತರಿ ಇಟ್ಟು ತಪ್ಪುದಾದನ್ನು ಬಂದು. ಓಕೆ, ಈತ ಪಂಡ ಈ ಎಂಚಾಂದಿ ಆನು ತೆರಿಜನಯ. ಲೆಕ್ಕ ಏತೊಂಜಿ ಪೊರ್ಲುದ ಪಾತೆರ ಎಂಕ್ ದಾಲ ಗೊತ್ತುಜ್ಜಿ. ದಾದ ತಪ್ಪಾಣ ಬುದ್ಧಿ. ದಾದ ತಪ್ಪಾಂಡ ಅಂದು ತಪ್ಪಾಯ್ನವು ಇದ್ದರ್ದು ಮುಟ್ಟ ಆಯ್ನವು ಪೂರ ತಪ್ಪೆ ಓಲು ತಪ್ಪಾಯ್ತು ಮನ. ಆಂಡ ಒಂಜಿ ಕಾಮಲ ಕಣ್ಣದ ಕಲಿಗೆ ಪೂರ ಮಂಜೊಲೆ ತೋಜುನು. ಅಪ್ಪಗೆ ಎನ್ನ ಕಣ್ಣು ಇತ್ತ ಎಂಕ್ ಕಾಮಲ ರೋಗ ಬತ್ತನಂದಯ ಮಂಜೊಲು ತೋಜುನು ಮಾತಲ್ಲ. ಕೋಟಿ ಅದೇ ಯಾನು ಮಲ್ತಿನವು ತಪ್ಪುಂದತ್ತ ನಿಕ್ ದಾ. ಈ ಏನನ್ನು ಬುದ್ಧಿ ಅಂತೆಂದು ಮಲ್ಲ ಮಲ್ಲಯ್ಯ ಬುದ್ಧಿ ಅಂತೆಂದು ಮಲ್ಲ ಏನನ್ನು ಪುಗರ್ಲ ಅವು ಈ ಪಂಡದ ಬತ್ತಿನ ಪುದರ ಮಾತೆರೆಗಳ ಪುದರ ಬನ್ನಾಗ ಅಕುಲು ಮಲ್ತಿ ಬೇಲೆಡ್ದು ಪೂರ ಬರ್ಪಿನಿ ಸಾಧನೆ. ಏರ್ನಲ ಬುದ್ಧಿದ ಮಿತ್ತದೊಂಜಿ ಪುದರ್ ಬತ್ತಿನ ಉಂಡಯ ಪನ್ನಗ ಮಲ್ಲಯ್ಯ ಆದಿತ್ತೆ ಎಲ್ಲ ಬುದ್ಧಿದ ಚಾತುರ್ಪೇಡು ಮಾತೆರ್ಲ ನನ್ನ ಬುದ್ಧಿ ಅಂತೇರು ಬುದ್ಧಿ ಅಂತೇರು ಮಂಡೇರು. ಬುದ್ಧಿವಂತೇರು ಮಂಡೇರು. ಈ ನಂಜಿಡು ಮಂಡೆ ಮುಂದೆ ನಿನ್ನ ನಂಜಿ ಪುಟ್ಟನಗನೆ ನಂಜಿಡ್ದೆ ಬತ್ತಿನಾಯಿ ನಂಜಿ ಏರ್ನ ಅವು ಇಸಾಪನಿಗೆ ಗೊತ್ತು ನನಗೆ ಪುಟ್ಟುನೆ ಪುಟ್ಟುನೆಡ್ದು ಉಂಬೆ ಅಮ್ಮೇರೇನು ಕಳೆವು ನಿಮ್ಮನ್ನ ತಿಗಲೆಗೆ ತೀವನು. ಪುಟ್ಟುತು ಆಜಿ ಮೂಜಿ ದಿನ ಕರೀದೇಜಿ ಅಪ್ಪೇನು ಸುಡು ತಿಂದೆ ಬೊಕ ನಿಕ್ಕ ಸಂಸ್ಕಾರ ಬರ್ಪಿನೆಂಚನೆ ಒಂಜಿ ಅಪ್ಪೆ ಅಮ್ಮನ ಕಂಕಡು ಇತ್ತದು ಬದುಕಿನಾಯ ಮಾತ್ರ ಸಂಸ್ಕಾರ ಬರ್ಪಿನಿ ತೂಲ ಎಲ್ಲನು ತೂಲ ಯಾನು ಎಂಚಂದ ಒಂಜಿ ತೆರಿಲ ಯಾನು ಇನ್ನು ಬಿಟ್ಟು ಮಂಡೆಡು ಮುತ್ತದ ಮುಂಡಾಸಿ ಎಂಚಿನ ಎಂಡಿಯಮ್ಮೆ ಆ ಗೊತ್ತು ನಾಲಿಕ್ ಮಂತ್ರಿಯ ಜಾಗ ಸಂದೋಡಾಯನ ಮರ್ಯಾದೆವು ಆ ಜಾಗಕ್ಕೆ ಬರೋಡು ನಾಂಡಯ್ಯ ಅನುಭವ ಓಡು ಏತು ಪುಣ್ಯ ಓಡು ಪಾತ್ರನ ಬರೋಡತ್ತೆ ಬುದ್ಧಿ ಓ ಪಾತೆರ ಎದುರು ಎದುರು ಪಾತೆರ ಒನ್ನಂಬೆ ಓ ಪೊಟ್ಟು ಬಿರುವ ಏರೇರು ಓಲಿತ್ತದು ಎಂಚ ಪಾತೆರಡು ಅವೇನೇ ಪಾತೆರನು ಬುಡ್ದು ಮಲ್ಲ ಎದುರು ಒಂಜಿ ಪಂಚ ಪಿರ ಉಂಟು ಎನ್ನಾರ್ದು ಒಂಜಿ ಪಂಚ ಎದುರುದ್ದು ಪಾತೆರುವ ತಮ್ಮೆ ತಾನೇ ಮೆನಿಕಾಂಕಾರ ಈರ್ನಂಚನಗಳು ಬಂತಿದ್ದೀರಾ ಓ ಬತ್ತಿಜೇರಿ ಜಾತಿಹೀನನ ಮನಯ ಜ್ಯೋತಿತಾಹೀನವೇನು ಹೊಟ್ಟೆ ಮುಟ್ಟದ ಅಹಂಕಾರ ಇಂಚಿಂಚಿನ ಮಲ್ಲ ಶಬ್ದವನ್ನ ಪೂರ ಎಣ್ಣೆ ಎದುರು ಬಂತಾಯ ಅಂಚನೆ ಸರಿ ದೇವರು ಉದಿತದು ಬಂದಾಗ ಮಾತಗಡೆಕ್ಲ ಬೊಲ್ಪು ಬರ್ಪುನು ಅಂಚಂದು ಗೊಬ್ಬರದ ಗುಂಡಿಲ ಸುತ್ತಂದ ಅಪ್ಲ ಅವು ಒಂಜಿ ಬಾರಿ ಅವಳು ಕುಲ್ವ ನಂಬೆ ಕಿಂಪ ನಂಬೆ ಅವೇನು ಪಾತೆರಿಯಡ ಜಾಗಿರ್ತೆ ನಾಳೆ ಗುತ್ತೆ ಮಗ ಒರಿಯಪ್ಪನ ದಾದ ಅಲೆಪುನ ಅಲೆಪುನತ್ತು ಅಲಪರ ಕಾರಣ ಉಂಡು ಏರು ಎಂಕಲ್ನ ಜಾತಿದ ಮಿತ್ತು ಸವಾರಿ ಮಲ್ಪೊಚ್ಚಿ ಜಾತಿ ಬಿರುವ ಜಾತಿ ಪುಟ್ಟಿನವು ಅವುಲ ಇದು ಅಪ್ಪೆಮ್ಮನ ಸುದ್ದಿ ಬರ್ತೀರಿ ಕೇಳಿ ದಾನಬೆ ಪೆದಂ ಪಾತೆರ್ವನ ಅಪ್ಪೆಮ್ಮ ತೀರ್ಥ ಜಾತಿದ ಕುಲನ್ನು ದಾನೆ ಆತ ಈರೆ ತೀರ್ಥ ಜಾತಿ ದಟ್ಟ ಪನ್ಪಿನಿ ತೀರ್ಥ ಜಾತಿ ಇತ್ತಿನ ಕುಲೆ ಮಲ್ತಿನ ಅಂಚಿನ ಕೆಲವು ಅತ್ರನೋಲು ಉಂಡತ್ತ ದಾದ ಮಲ್ತೇನೆ. ಗತ್ತವು ಪಿರಾವು ಪೋಲ ಹಾ ಪಿರಾವು ಬಂಡೆ ಉಂತಿನಲ್ತು ಪಿರ ಪೋಲ ಅಂದತ್ತು ಅಂದ. ಪುರಾಣಗು ಪೋಲಂಬೆ ಹಾ ಕೀಚ ಕಿತ್ತೆತ ಅಂದು ಅಯ್ಯಲ್ಲ ನಿನ್ನ ಜಾತಿ ಏನತ್ತ ತೀರ್ಥ ಜಾತಿದೆ ಅಂದು ಅಂದು ಆಯ್ ಮಲ್ತಿನವು ಗೊತ್ತುಂಡಾ ದಾನೆ ಮಲ್ತೆ ಪೊನ್ನ ನಿಮಿತ್ತ ಕಣ್ಣು ಮಲ್ತಿದ್ದು ಕಣ್ಣು ಪಾಡುದು ಹಾ. ಆಯ್ ಮಣ್ಣು ತಿಂದದ್ದು ಬಾಯಿ ಅಂದಿ ಈ ಅನ್ಯಾಯ ಮಲ್ಪುಣಾಕುಲು ತಿತ್ತ ಜಾತಿ ಮಿತ್ತ ಜಾತಿ ಬಂದೈತಿ ಬೇದ ಏರಿಯ ಮಿತ್ತ ಜಾತಿ ಹಿಡಿತಿನಕುಲು ಅಂದಿ ಮಿತ್ತ ಜಾತಿ ಅನ್ಯಾಯ ಮಲ್ತಿದ್ದೀರಾ ಏರ್ ಮಲ್ತೇರು ಈ ರಾವಣ ಜಾತಿ ರಾವಣನ ಕತೆಗೆ ಅಂದಿದ್ದೀರಾ ಏರ್ನ ರಾವಣನ ಕತೆ ರಾವಣನ ಅಂದು ఆయన ಕತೆ ಹಿಡ್ದು ಅದುಂಡು ರಾಮನ ಬಡದಿ ಸೀತೆನು ಲಕ್ಕಾದ ಕಂತದು ಪೂರ ಲಂಕೆನೆ ಸರ್ವನಾಶ ಮಲ್ತಿನ ಕತೆ ಗೊತ್ತಿದ್ದೀರಿಗೆ ಅವ ಆಯ ಮಲ್ತಿನಕ್ಕೆ ಅಂದು ಅವ ಆಯ ಮಲ್ತಿನ ಆಗಿ ಸಾಪ ಇತ್ತಂಡು ಆಯ್ಗ ಅಂಚಾರ್ದ ಉಪಾರ ಬತ್ತೀನಿ ಬ್ಯಾಗ್. ಎರೆಗೆ ಕೀಚಕಗ್ ಸಾಪ ಇತ್ತನ ಆಗ ಸಾಪಪ್ಪು ఆయన ಬುದ್ಧಿ ಅಂಚ ఆయన ಮೇನ ಬುದ್ಧಿ ಆಯ್ತಾಳೆ ಮಲ್ತೆ ದಾನ ಮಲ್ತೆ ಪೊಣ್ಣನ ಕಂತಿನ ಕುಲ್ಲೈನ ಮಾತ್ರ ಅತ್ತ ಅಲ್ಲಿನ ದಾದಣ್ಣ ಮನಸ್ಸು ಮಲ್ತನ ಬೇತದ ಇಚ್ಚತ್ತ ಅಂದೆ. ఆయన ಬಗ್ಗೆ ಈ ಪನ್ಪಣತ್ತಿ ಎನ್ನ ಬಗ್ಗೆ ಸ್ವಾಮಿ ನಿಮ್ಮ ನುಡಿಯ ಕೇಳುಣ ಸುಮ್ಮನಿದ್ದೆ. ಜಾತಿಗೆ ನೆರುವೆ ನಿನ್ನ ಅಪ್ಪಮ್ಮಗೆ ನೆರುವೆ ನಿಕ್ಕು ನೆರುವೆ ಅತ್ತ ಮಾತರಿಗಳ ನೆರುವೆ ಏರ್ ಕೇಳ್ನ ಏರಿಂದ ಅವಳೆ ಊರುಡು ಈರ್ನ ಪಾತ್ರನೇನಿತ್ತು ಈರು ಬನ್ನೆನೆ ಸರಿ ಈರು ಬನ್ನೆನೆ ಧರ್ಮ ಅರಸುಲ ಈರು ಹೇಳ್ತಿನೇ ಸತ್ಯ ಅರಸುಲ್ಲ ಕೇಳುವೇರಿ ಯಾನು ಬನ್ನೇನು ಗೊತ್ತು ನನಗೆ ಅದು ಹಾ ಆಡು ಎಂಕಲಿಗೆ ನೆರಿயாது ಎಂಕಲ್ನ ಜಾತಿಗೆ ನೆರಿயாது ಎಂಕಲ್ನ ಅಪ್ಪಮ್ಮ ನೆರಿயாது ನೆರುವೆ ನನ್ನಲ್ಲ ನೆರುವೆ ಅಂಡಲ ಯಾನು ತಾನ್ ನಡಿಕೇನುಂಡೆ ಅವು ನಿನ್ನ ಆನೆ ಬರದ ಆನೆ ಅನ್ಪಣಿ ಅತ್ತು ಈರ್ನ ಮೆತ್ತಿತ್ತಿನ ಗೌರವ ಇಂಕ ಆಂಡ ಒಂದೇ ಪಾತರ ಎನ್ನ ಮೆಗ್ಗೆ ಪುಣಗವಿನ ಇತ್ತಿಂದ ಇದನ್ನು ಈತು ದುಂಬು ಬಾಯರ ಬಿಡ್ತಾಯಿ ಇತ್ತ ಯಾನು ಪಾತೆರ್ನ ವೀಕೆಂಡ ಅಂದು ಯಾನು ಇಂಚಿನ ಪಾತೆ ಎನ್ನ ಜಾಗಡು ಎನ್ನ ಮೆಗ್ಗೆ ಪುಂಡ ಈತನ ಈತನ ಬುಡ್ಪಾಯರ ಬಿಡ್ತಾಯಿ ಅಂದು ನಿನ್ನ ಬಗ್ಗೆ ಹಾ. ನಿನ್ನ ಬಗ್ಗೆ ದಾನಮ್ಮೆ ದಾನಮ್ಮೆ ಅಹಂಕಾರದ ಮಾತೇರುವ ಇದು ದೊಡ್ಡ ಮನಸ್ಸು ಚೆಯ್ ಕೇಣು ಆಗಿ ಆ ಕೇಂದ್ರ ಮನ್ಪಂದ ಗುರುಣ ಎತ್ತು ಈ ಉರಿಯ ತಪ್ಪುಣಿ ಇರಗ ಆಯನ ಸ್ವರ ಕೇಂಡ ಪೂಜಿ ಆಗಿ ಈರ್ನ ಸ್ವರ ಈತ ಉರಿಯಪ್ಪನತ್ತ ಯಾನಿತ್ತ ಉರಿಯಪ್ಪು ಆಯ್ ಮುಳಿಜ್ಜತ್ತ ಆಯೇ ಮುರ್ತ ಮುರ್ರ ಬೋತಿ ದಾನಮ್ಮೆ ಪಾಕೆ ಇಲ್ಲ ಎಲ್ಲ ಬರ್ತೇನೆ ಎಲ್ಲ ಸೊರ್ರದೆ ಅಂಚೇನೆ ಒಬ್ಬರಿಗೆ ಬೋಡಿದ ಬಿಲ್ಲರೆ ದಾನಮ್ಮೆ ಏನು ಆಯ್ನಿಲ್ಲ ಆಡ್ಬೋದು ಒಣ ಸ್ವಲ್ಪ ಎಲ್ಲ ಜೀವನಕ್ಕೆ ಬೋಡ ಎಲ್ಲ ಬರ್ತಿರ್ಲಿ ಎಲ್ಲ ಸ್ವಭಾವನೆ ಪಂಡ್ರೆ ಅಪ್ಪುಜಿ ಏರೇರು ಒತ್ತೊಂದು ಬರಲ್ಲ ಅದು ಬೇಕಾಟೆ ನಿನ್ನ ಮೆಗ್ಗೆ ಚೆನ್ನೈ ದಾನೆ ಭೂಮಿ ಬಿಡೋದು ಬರ್ತೇನೊಮ್ಮೆ ಅದು ಬಂದಿದ್ದೇ ಬರ್ತೀನಿ ಆ ನೋಡ್ದು ಜಾರ್ದು ತೀರ್ಥ ಬೂರಿಯನ ಆಯ್ತಾನೆ ಕಾರ್ಮಿಕರ ಅದು ಕೊಲ್ಲಡ ಮಾಯನ ಅಂದ ಬೇ ತತ್ತದ ಬಾತಿರ್ ನಾಯಿ ನಮೇ ನೀನು ಎನ್ನ ಜೋಕಲಿಗೆ ನೋಡ್ತೀರಂತ ಪೊರ್ತುಡು ದಾನೆ ಪಡ್ತಾರಿಗೆ ಎನ್ನ ಮೀಸೆ ಎಂಚವು ಕೆಂಚಿ ಮೀಸೆ ಎನ್ನ ಬಂಜಿ ಎಂಚಬೆ ತೊಂದೆ ಬಂಜಿ ಎನ್ನ ನಡಪಡಗೆ ಎಂಚಾಪುಡು ಗಾಡಿ ಹೋಯ್ಲ ಜಲ್ಲಿದ ಮಿತ್ತು ಗಾಡಿ ಬೇಡ ಭಯಂಕರದ ಬತ್ತಾಪೆ ಭಾರಿ ಬಂಡೆ ರಾಡರ್ನು ದಾ ದಾ ಯಾರಿಲ್ಲಿ ಮಂಟಂದಗಳು ನಿನ್ನ ಮೆಕ್ಕೆ ಬರಡು ಆಯ್ನ ಅಪ್ಪನೇ ನಮ್ಮಲ್ಲೇ ಬೈ ಸೊಲ್ಮೇಲೆ ಸಂದಾದ ತಿರ್ಗಾದಿಲ್ಲ ಮೋನೇನು ಏರಿಯೋ ಕೋಟೆ ಬಿಸಿಡುಳ್ಳಾರು ಕೋಟಿ ಜನಗಡಪುರಿ ಅತ್ತ ಇರು ಏ ಕೋಟಿ ಬುದ್ಧಿ ತಿರ್ಗಾದಿಲ್ಲ ಮೋನೇನು ಅದೇ ದಾನೆ ನಿನ್ನ ವಿತ್ತು ಅಭಿಮಾನ ಇತ್ತುಂಡು ವಿಶ್ವಾಸ ಇತ್ತುಂಡು ಸರಿ ಆಯ್ನು ಕಲೆ ಉಂಡರತ್ತೆ ಎಂಚಂದ ಗೊತ್ತಾಜಿ ಬುದ್ಧಿ ಕೋಟಿ ಅಪ್ಪಮ್ಮೆ ಚಂದ್ರ ಬಾವೆ ಪೂರ್ವ ಜೋಕ್ಲಿ ಪ್ರಗನೆ ಕಿನ್ನಿ ಬೆರಳು ಕುಂಟಿಸುದು ಬೇರೆಗೆ ಮುರ್ಕಾದು ನಿಕ್ಕ ಅಡ್ಡಿ ಜನತ ಬಾಯಿಗೆ ಕೊರತು ಮಲ್ಲ ಮತ್ತೆ ಅಂದಯ ಆ ಗುರ್ತವಾದಿ ಒಂದು ಜನತೆಯ ಇನಿ ಈ ಬೂಡಿಗೆ ಎಪ್ಪಡ ಎಂದು ಗೊತ್ತಾನತ್ತ ಯಾನು ಕೇನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊಡು ಈ ಬೂಡುಗ ಮಲ್ಲಯ್ಯ ಬುದ್ಧಿವಂತರನ್ನು ಕೆರ್ತಾರತ್ತ ದಾಯ ಕಿರಿಯರಿ ಆ ಅರಸುಲೆಗೆ ಸುಲ್ಮೆನು ಸಂದಾದ ಪಡುಮಲದ ಭಾರ್ಯಮಲ್ಲ ಸಭೆ ಗುತ್ತು ಬರ್ಕೆದಕುಲು ಒಕ್ಕೆಲು ಸಕ್ಕಲದಕುಲು ಸೇರಿದ ಜಿಂಜಿದನು ಈ ಸಭೆಕ್ಕೆ ದಾಸಿಮಿ ಪಾರಾಂಡಲಾವು ತಿತ್ತಪುರಂದನು. ಓಹೋ ಅಂಚನ್ನ ಮಾತೆಲ್ಲ ಎಕ್ಕಳನ್ನು ತೂದಿಂದಲೇ ದಾದೆ ಬುದ್ಧಿವಂತರೇ ಕೆತ್ತಿನ ವಿಚಾರಡು ಅರಸಲು ವಾರೀತಿಯಾದ ನ್ಯಾಯ ತೀರ್ಮಾನ ಮಲ್ಪೇರು ಒಂದು ತೆರಿಯರಾತ್ರ ಮಾತೆಲ್ಲ ಕೊಂಡಕೆವಿ ಮತ್ತು ಕಾತೊಂದುಳ್ಳೇರು. ಸ್ವಾಮಿ ನಾನೇ ಸತ್ಯದ ಚಾವಡಿಡು ಧರ್ಮದ ಕತ್ತುಗೇಡು ದೇವರ ಲೆಕ್ಕ ಇತ್ತಿನಂಚಿನ ಈನೇ ಎದುರು ಕಂಡು ಕಪಟ ಪಾತ್ರನೇ ಕೋಟ್ಯತ್ತು ಬಂಪಿನ ವಿಚಾರ ಇದಕ್ಕೆ ನೆದ್ದುಂದೇ ಗೊತ್ತುಂಟು. ವಾ ಕಾಲುಗಳ ಈಟೆ ಯಾನು ಅತ್ತಾಂದಿ ಪಾತ್ರ ಪಾತ್ರೆ ಆನಿ ಬುದ್ಧಿವಂತರಿಗಿಲ ಎಂಕಲಿಗಿಲ ಎಲ್ಲಿಡೇ ಒಂಜಿ ರೀತಿದ ಬಗೆ ಇತ್ತು ಎಂಕುಲಾದ ಬಗೆ ಸಾಧನೆ ತುಂಬ ಪೋತಿನ ಕುಲ ಎಂಕುಲು ಉಂತಿನ ದಪ್ಪು ಲಕಿನ ದಪ್ಪು ಒಂದು ಬಂದು ಅಪಗಪಗ ಅಪಗಪಗ ಒಟ್ಟು ವರಂಟು ಮಾಡ್ತೇನೆ ಚೆಂಡುದ ನ್ಯಾಯನೇ ಮಲ್ಲ ಮತ್ತದು ಈ ಕಂಬ್ಳನು ಎಂಕಲಿಗೆ ಪಾಲ ಮತ್ತು ಕುಣಿಬಕ್ಕ ಬೆನ್ನಿದ ಇಲ್ಲ ಎಂಕಲ್ಲ ಅಪಗ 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 ಪುಣೆಯ ಪ್ರಯತ್ನ ಮಾಡ್ತೇನೆ. ಬಾಮಿದು ಪಂಡೆಯ ಸತ್ಯದ ಬುದೆ ಆಂಡಿ ಬಂಗದ ಬುದೆ ಬಿದೆ ಸುಗ್ಗಿದವೆ ಆ ಸುಗ್ಗಿದ ಪುಲೆನು ವಾರ ಎಡ್ಡೆ ಎಡ್ಡ ರೀತಿಯಲ್ಲಿ ಮಲ್ಪಡುವಂಪಿನ ಉದ್ದೇಶಡು ಮೆಕ್ಕೆ ಬಲಾಯನಂಚಿನ ಎಂಕುಲು ಭಾರಿ ಪುಣೆಯ ಆಂಡು ಬಿದ್ದೆ ಬಿತ್ತದು ಬಿದ ನೀರು ಕರ್ತದೆ ನನ್ನ ಕೊಡಿಪು ಎಂಚನ್ನು ತುಯರು ಕೋಣಗ ಆ ಕೊಡಿಪು ಪೂರ ನೀರು ಪಾಲಾಗ್ತದೆ. ಆ ಪೊರ್ತುಡು ಮೆಕ್ಕೆ ಅವೇನು ತುಯರ వంದೆ ಕರ್ತರೆ ಕರ್ತು ಬಿಡಿ ದೊಂಡೆ ಮನಸ್ಸೊಂದು ಬತ್ತೇರು ಬುದ್ಧಿವಂತರು ಆಡ್ಡ ಪಂಡೆ ಮಲ್ಲಯ್ಯ ಬುದ್ಧಿವಂತರೇ ಎಂಕಲ್ಲ ಬೆರಿಕಂಡದಾಕ್ಲೆ ಬಂಜಿಗ ಆ ಕಡೆ ಆರು ಬಾಯಿಗೆ ಬತ್ತಿಲಕ್ಕ ನೆರಿಯದು ಎಂಕಲಿಗೆ ನೆರಿಯದು ಮಲ್ಲತ್ತು. ಓಹೋ ಕಾಯ ಬಿಡ್ತು ಕೈಲಾಸ ಸೇರಿನಂಚಿನ ಎಂಕಲ ಅಪ್ಪ ಅಮ್ಮೇರಿಗೆ ನೆರಿಯದು ಅಪ್ಪೆಗೆ ನೆರಿಯದು ಕಡಕ್ಕೆ ಎಂಕಲ ಜಾತಿಗೆ ನೆರಿಯದು. ಓಹೋ ಎಂಕಲ ಮಾನಗು ಬರೆಬಾಡಿಯರು ಆ ಪೊರ್ತುಡು ಇರು ಎಲ್ಲಿ ಪುಣಗ ಎಂಕಳ್ಳ ಬಂತಿರ್ತ ಪಾತ್ರೆ ನೆನಪಾಣಿ ನಾನೇ ಆನೆ ಎಲ್ಲಿದ್ದ ಪೊರ್ತು ಈರ್ನ ಜಕ್ಕಿಲಿ ಕುಳ್ಳದು ಕೋಟಿಯೇ ಪ್ರಾಣಾರ್ಥ ಮಲ್ಲ ಮಾನ ಮಗ ಮಾನ ಪೊಪ್ಪುನಂಚಿನ ಪೊರ್ತುಡು ಪ್ರಾಣದಂಡಲ ಕೊರಡು ಬಂದು ಈರು ಪಂಡರು ಎಂಕಲ ಮಾನ ದೆತ್ತೇರು ಬಿಸಿಲು ಬತ್ತಿನಂಚಿನ ಮೆಗ್ಗೆ ಆಯ್ ಸುರಿಯಗು ಕೈ ಕೊತ್ತಿನಂಚಿ ಗೊತ್ತುಂಟು ಕಣ್ಣು ಮುಚ್ಚಿ ಕೊರಡಂಡ ఆయన ಸೂರ್ಯ ಬುದ್ಧಿವಂತರನ್ನ ಅಲ್ಲಿಗೆ ಸಾಗದು ಅದು ಸೈತು ಹೋಯಿತು ಮಲ್ತಿನ ತಪ್ಪು ಮನ್ನಿಪ್ಪಡು ಬಂದು ಕೇಳುಂದು. ಪೂಜೆ ಹೋಯ್ತಿಲಕ್ಕ ನಯವಾದ ಪಾತ್ರೆಯ ಅಂದ್ರೆ ನಿನ್ನ ಪಾತ್ರ ಕೇಂದ್ರ ಯಾನ್ ಬಸವನಕ್ಕ ತಯಾಡೊಂದು ಮೇಲೆ ಅಂದ್ರೆ ಯಾನು ಏರಿಯ ಬುದ್ಧಿವಂತರು ತಪ್ಪು ಹೇಳ್ತೇನೆ ಮಾನವಂತರಿ ಅತ್ತ ಬುದ್ಧಿವಂತರು ತಪ್ಪು ಹೇಳ್ತಾರ ಬತ್ತು ಎನಡು ಬರಡು ತಿನ್ನು ಐನ ನಿಕ್ಲು ಮಾಡ್ತಿದ್ದಾರೆ ನ್ಯಾಯ ದಂಡನ ಕೈಟ್ ಬತ್ತೊಂಡರು ಅಂದ್ರೆ ಶಿಕ್ಷಾ ರಕ್ಷಾ ಮಾಡ್ತೀರಿ ಯಾರು ಮೂಲ ಇಪ್ಪದಾಗ ನ್ಯಾಯ ದಂಡನ ಕೈಟ್ ನಿಕ್ಲು ಬಾರಿ ತಪ್ಪು ಪರಮೋಸ ಅದು ಐಡ್ದವ್ರ ಯಾನು ಕೊರ್ಪುನ ಶಿಕ್ಷೆಗೆ ತಯಾರಾಗುತ್ತಿವೆ. ತಂದೆ ನಂದಿ ತಂದೆ ಎಂಕಲು ಪುಟಿನ ಇದ್ದೇ ನತದಷ್ಟೇ. ಓಹೋ. ಅಪ್ಪೆನ ಬಂಜಿರುಪಣಗನೆ ಅಮ್ಮೇರೇನು ಕಳೆಯುಂಡ ಪೆದ್ದು ಆದಿ ಮೂಜಿ ದಿನವಡ್ಡ ಅಪ್ಪೆನ ಮೋಣದ ಗುರ್ತ ತಿಕ್ಕೋರ್ದುಂಬು ಎಂಕಲ ಅಪ್ಪೆನ ಎಂಕಲಿಂ ಬುಡ್ದು ಪೋಯೆ. ಆಂಡ ಆ ಪೊರ್ತು ಎಂಕಲಿಗೆ ತಮರ್ಯಾದ ಬತ್ತಿನಾರಿ ಈರು ಆ ಜಾಗಡು ಉಂಟುದು ಮಾನವಂತರಾಯನಂಚಿನ ಈರು ಎಂಕುಲು ತಿತ್ತ ಬಿಲ್ಲ ವಂಶಡು ಪುಟ್ಟುಂಡಲ ಜೋಕುಲು ಬುಳೇಡು ಮನ್ಪಿನಂಚಿನ ಆ ಮೋಕ್ಷದಿದ್ದ ಎಂಕಲಿನ ಸಾಂಖ್ಯಾರು ಮಲ್ಲೆ ಮಲ್ತಾರು ಬರವು ಸರವನ್ನು ಕಲ್ಪಾಯರು ಅಂಗಸಾಧೆಗೆ ಕಡಪುರಿಯಾರು ಈತು ಮಲ್ಲ ಮಲ್ತಾರು ಇನಿಕ್ ಈರೇ ಇನಿ ಎಂಕಲಿಗೆ ಶಿಕ್ಷೆ ಕೊರ್ರೆ ತುಮರೆಂಡ ಕಾಪುನಕುಲು ಇರಲೇರು ಬುದ್ಧಿ ಇಂದೇ ಒರಿ ಕೃಷಿಕೆ ತನ್ನ ಬುಲೆತ ರಕ್ಷಣೆಗೆ ಬೇಲಿ ಪಾಡುವೆಗೆ ಆ ಬೇಲಿಯ ರಕದ ಬತ್ತಂತೆ ಬುಲೆನು ಮೇಂಡ ರಕ್ಷಣೆ ಮಲ್ಪನ ಕುಡು ಏರುಳ್ಳೇರು ಪೆದಿ ಅಪ್ಪೆ ತನ್ನ ನೆತ್ತನ್ನೆ ಪೇದರು ಉಪ್ಪುಡು ಜಪಡಾದು ಆ ಬಾಲಿಗೆ ಕೊರ್ದು ಮಲ್ಲೆ ಮಲ್ಪೊಲ್ಗೆ ಅಂಚಿನ ಅಪ್ಪೆನೆ ಬಾಲಿಗೆ ಇಸಗೋರ್ನ ಬೊಕ್ಕ ಕಾಪುಡಪ್ಪು ಏರುಳ್ಳೇರು ಎಂಕಲ ಊರ್ದಾರ ಸುಳಿಯರು ಎಂಕಲ ಎಂಕಲ ಇದಮುಟ್ಟ ಸಾಕಂದು ಮಲ್ಲೆ ಮದಿನ ಈರೇ ಇನಿ ಪಿಸಿಡು ಬರ್ತದೆ ಎಂಕಲಿಗೆ ಶಿಕ್ಷೆ ಕೊರ್ನದು ಕಾಪುನಕುಲು ಏರುಳ್ಳೇರು ಈ ಜೋಕುನ ಕೈ ಬಿಡ್ರೆ ಬಲ್ಲಿಂದು ಈತ ಕಲಕಲಡಿಕೆ ಇತ್ತೆ ಇಲ್ಲಿ ಪಾತೆರೆ ಅತ್ತ ಅದಕ್ಕೆ ದಾದಂದು ಮಾಡ್ತಾರೆ ಗೊತ್ತನ ತೋತಾನ ನೋಡಿ ಅಂದೆ ಗೊತ್ತೇ ಮಾತೇರ ಅವು ಈ ಪ್ರಾಯಡು ಕೇಂದ್ರ ಎಡ್ಡೆ ಕೇಂದ್ರ ಎಡ್ಡೆ ಅವನಿತ್ತಿದೆ ಅಪ್ಪ ನಿಕ್ಲು ಪೂರ್ವ ಜೋಕ್ಲು ಅದಿಪ್ಪದ ನಾನು ಅರಮನದ ಪಟ್ಟದ ಮಟ್ಟ ಕುಳ್ಳಿ ನಿಪ್ಪದ ನಿಕ್ಲು ರಡ್ಡಿ ಜನ ಪಾರು ಬರ್ತದೆ ಎನ್ನ ಡಕ್ಕೆಲ್ದು ಕುಳ್ಳು ಪಾತೆರ ನಿತ್ತರು ಅಪಗ ಕೇಂದ್ರ ಖುಷಿ ಆಗುದಿತ್ತು ಈ ಪ್ರಾಯಡು ಅವನು ಮತ್ತೆ ಕೇಂದ್ರ ತಾಳ್ಮೆ ಕೆಜಿ ಐಡ್ದವರ ಮರ್ಯಾದೆ ಅನ್ಪೆ ಯಾನು ಕೊಡ್ಪುರ ಶಿಕ್ಷೆ ತಯಾರಲ್ಲ ತರ ನಿಕ್ಕನ್ನ ಕಾಡ್ಪೆ. ಚಿನ್ನಯ್ಯ ಅಣ್ಣ. ಕೇಂಡನೆಯ ಎನ್ನ ಪಾತ್ರಗೂ ಬೆಲೆ ಹೆಚ್ಚಿ ನ್ಯಾಯನು ತಂತಿಯರು ಮರಣದಂಡನೆಗೆ ತಯಾರಾದ ಉಂತೊಡೊಂದು ಪಂಡೇರು ದಾದಮಲ್ಪಡಿಯ ಅಣ್ಣ, ಸಯ್ಯರ ಕೋಡಿನ ಕುಲಿ ಈ ಕೋಟಿ ಚೆನ್ನೈ ರತ್ತು ಆಂಡ ತರೆ ಕೊರ್ನಾಗ ಅಂಚನೆ ತರೆ ಕೊರ್ರೆ ಬಲ್ಲಿ ಅಣ್ಣ. ಬೊಕ್ಕ ಸರಿ ನೆನಪು ಮಲ್ತೋನಿಗೆ ದಾನಿಗೆ ನಮ್ಮ ಪಿದಾರ್ದು ಬನ್ನಾಗ ನಮ್ಮ ಮಾಮಣ್ಣೆ ಕೆಬಿಟ್ಟೊಂಜಿ ಪಾತೆರ ಬಂತೆ ನೆನಪ ಒಂದುಂಡ ಮೆಗ್ಯ ನಮ್ಮ ಸಂಬಂಧೋಡು ಯಾನು ಪಲೆ ಈ ಮೆಗ್ಗಿ ಅಂಡಲ ಬುದ್ಧಿಡಿ ಈ ಪಲೆ ಯಾನು ಮೆಗ್ಗಿ ಎಡ್ಡೆ ಪಡ್ತು ಗೋಚರ ಕೊರಿಯ ಅವೇನಕ್ಕೇನೆ ಅಣ್ಣ ಮಾತೆಲ್ಲ ಕೇನೋಡ್ಚಿ ಎಂಕೊಂಜ ಅವಕಾಶ ದೀಲ. ಬಲ್ಲಾಳ್ರೆ ನಾನೇ ಈರು ಬಣ್ಣ ಶಿಕ್ಷೆ ಎಂಕುಲು ಒತ್ತುಂಡ ಅಂಡ ಒಂಜಿ ಎಂಕಲ್ಲ ಪಾತೆರಂಡು ಓವಿಯಾ ಆನಿ ಈರ್ನ ಕಾರಿಗೆ ಇಸದ ಮುಳ್ಳು ಕಂತನಾಗ ಏಂಟಲ ಗುಣವಾಂತಿನ ಪೊಟ್ಟುಗು ಎಂಕಲ್ಲ ಅಪ್ಪೆ ದೇಯಿ ಬೈದೇದಿ ಇರಗೆ ಮರ್ದು ಕೊರಿಯರಿಗೆ ಐದು ಪಕ್ಕ ಗುಣ ಆಂಡು ಬಾರಿ ಸಂತೋಷಡು ಇತ್ತರು ಬಂಜಿನಾಲಾದಿ ತಿಂತ ಅಡಿಗೆ ಮಾನ ಮರ್ಯಾದೆ ಕೊರಿಯರಿಗೆ ಕಡುಕು ಕೇಂದ್ರರು ನನ್ನ ದಾದ ಮಾಡುದೇ ಎಂದು ಕೇಳಿದಾಗ ಎಂಕು ಕೊಪ್ಪಿನ ಸಂದಯ ಆಂಡು ನನ್ನ ಎನ್ನ ಜೋ ಎನ್ನ ಬಾಲ ಮೀನಿ ಮಲ್ಲ ಅದು ಬತ್ತದು ದಾಲ ಕಷ್ಟೋಡು ಬುರ್ಲ ಅದೇ ಕೊರ್ಲೆ ಏನು ಬಂದು. ಓಹೋ. ಇರು ಕೊರಂದೆ ಬರಿದಿನ ಹತ್ತು ಎಂಕುಲು ಕೇನಂದೆ ಬರಿದಿನ ಉಂಡ ಇದ ಮುಟ್ಟ ಬೋಡಾಯನ ಪೂರ ಕೊಡ್ತಾರೆ ಅಂಡ ಈ ಪೊರ್ತುಡು ಅಪ್ಪೆ ಕೊರಿ ಅಪ್ಪೆಗೆ ಕೊನ್ನಂಚಿನ ಪಾತ್ರ ಹತ್ತು ಪೋಯರ ಬಲ್ಯತೆ ಈರು ಪಾಪ ಗುರಿಯಾಪ ಅಂಚಾದ ಪಲ್ಪೆ ಈ ಪೊರ್ತುಗು ಎಂಕಲ ಅಪ್ಪೆ ಕೊರಿನಂಚಿನ ಪಾತ್ರನು ಒರಿಪವರ ಬಲ್ಲೆ. ಕೋಟೆ they ನಿಕ್ಕೈ ಮಾತ್ರ ಅಪ್ಪೆತ್ತು ಎಂಕು ಪುನರ್ಜನ್ಮ ಕೊರ್ಮ ಎನ್ನ ಪಾಲ್ದ ಅಪ್ಪೆ ಆಲು ಅಂದೆ ಪಂಡಿ ಪಾತ್ರ ನೆನಪು ಎಂಕುಂಡು ಈಯೇ ಪಂಡತ್ತ ಯಾನು ಕೊರಂದೆ ಬಾಕಿ ಐನತ್ತು ನಿಕ್ಲು ಕೇನಂದೆ ಬಾಕಿ ಐನಿ ಎಂಕಲಿದಾಲ ಕಡಿಮೆ ಬಂದಿದ್ದಾರೆ ಅತ್ತ ನಾ ಇತ್ತೆ ಬಾಣದಿಲ್ಲ ಕೇನ್ಲಯ ಕೇನು ಧಾರಾಳವಾದ ಅಂದೆ ಈ ಅರಮನೆಗೆ ಬರ್ಪಿನಂಚಿನ ಆ ಗೆಂದಾಲಿ ತರದ ಕಟ್ಟಪಣಿ ಉಂಡತ್ತೆ ಕಟ್ಟಪಣಿ ಅಂದು ಗೆಂದಾರಳ ಅಂದು ಅಂದ್ರೆ ಅವು ಅರಮನೆದ ಪೊರ್ಲಗು ಬುಳಪೆ ನಂಚಿನವು ತಾಯೇ ಅರಮನೆಗೆ ಬರ್ಪನ ಅತಿಥಿಗಳು ಸ್ವಾಗತ ಮಾಡ್ತಾರೆ ಬೋಡ ಅದು ಐನೇ ಬುಳ ಬುಳಪಾಯಿನಿ ಐಡ್ದವರ ಆಯ್ನು ಬುಡ್ದು ಕೊರಿಯರ ಅಪ್ಪುಜಿ ಬೇತೆ ಬೋಡ ಅಂಚನೆ ಇರೋ ಪಟ್ಟದ ಗತ್ತಿನ ಕೊರ್ಲೆ ಅಂದಯ್ಯ ಪಟ್ಟದ ಗತ್ತಿ ಎನ್ನ ಅಮ್ಮ ಹಿಡ್ದು ಎಂಕ್ ಬತ್ತಿನ ಎನ್ನಾಡ್ದು ಎನ್ನ ಮಗಕ್ಕೆ ಬರಡು ಅಂದಯ್ಯ ಮುಂದೆ ತಾನೆ ಮೂರ್ತದ ಕತ್ತಿನೇನಿದ್ದಾನೆ ಪಟ್ಟದ ಕತ್ತಿನ ಕೊರಿಯರ ಅಪ್ಪುಜಿ ಎಲ್ಲ ಪೂಜೆ ಆಬುಜಿಯ. ಅಣ್ಣ. ರಡ್ಡೆನು ಕೇಂಡೆ. ರಡ್ಡು ಕೇಂಡನ? ಆಪುಜಿ ಬಂಡೇರು. ಆಪುಜಿ ಬಂಡೇರು. ನನಂಜಿ ಅವಕಾಶ ನಿ. ಎಂಕ್ ಕೇನುವೆ ಅಣ್ಣ. ಬಲ್ಲಾಡ! ಎಲ್ಲ ಮಾತೇನೆ ಕೇಳುಂಡು. ಎನ್ನ ಸ್ವರನೇ ಅಂಚೇನೆ. ನಾನೇ ಮಲೆಪುರದಾನೆ. ಅಣ್ಣೆ ರಡ್ಡು ಕೇಂಡೆ, ಆಪುಜಿ ಇಂದು ಬಂಡಾರು. ಕೇಂದ್ರಕ್ಕೆ ನೋಡಿಯ. ಯಾನೊಂಜಿ ಕೇನ್ವೆ. ಏನು? ರಾಣಿ ಅಪ್ಪನಕುಲು ತಿರ್ಗುನಂಚಿನ ಪೂತ ದೊಡ್ಡ. ಎಲ್ಲ ಕೋತಿಗಳ ಕಪ್ಪ ಕಟ್ಟು. ಹುಚ್ಚದ ತರಟು ಕೊಂಬು ಬರಳು, ದೈಪಾಯಿ ಬಾರಿಗೆ ಮುಂಗೆ ಬರಳು. ಉರ್ದು ಮದ್ದಲ ಓಡುವು, ದಂಡದಿ ಮದ್ದಲ ಓಡು, ಸುಲ್ಲ ಕೆಂಡದ ವರ್ಷ ಬರಡು ಬೆಕ್ಕ ಅಂಚನ್ನ ಮಾತ್ರ ಕೊಡಿತೀನಿ. ಅಣ್ಣ. ನಮ್ಮ ಮೂರು ಮುಟ್ಟಿದ ಹುಟ್ಟೋಗಾತ್ರ. ಅಲ್ಲ, ತೋಜಿನತ್ತ ಬೋಧಿಗೆ ಕಮ್ಮ. ಮಾಡಿ. ನಾನು ಚೂರು ಅವಸರ ಮಲ್ತೆ. ನಾನು ಎಂಕ್ ಕಡಿಪೆರಾಯ ಜತ್ತ ಐಕ್ ಬೋಡೋದು ಗೋಧಿಗೆ ಮಗು ರಡ್ಡು ಕಡಿ ಪಾಡ್ದು ಪೋಯದು. ಯಾನ್ ಅಕ್ಳಿಗೆ ಶಿಕ್ಷೆ ಕೊಡೋದು ತೀರ್ಮಾನ ಮಲ್ತಿದ್ದಿ. ಅಕ್ಲ ಬಾಯಿಡ್ದು ಯಾನು ತಪ್ಪು ಮಲ್ತೆ ಬಂದು ಇದು ಪನ್ನಿಂಡ ಅಕ್ಳಿಗೆ ಮಾಪು ಕೊಡ್ತೀವಿ. ಯಾರು ಆಂಡ ಕೋಟಿ ಚೆನ್ನರು ಎಡ್ಡನ್ನಕ್ಳು ದಾಯಿಂಚ ಮಲ್ತಿರ ನನ್ನೆಯ ಅರ್ಥ ಆಪುಜಿ. ಆಂಡ ಅಕ್ಳು ಪೋಯ್ಬಕ್ಕ ಅಲ್ಪ ಅಲ್ಪ ಅಪಸಕುಲ ತೋಜನು ತಾಯಿಗಿಂಚಾನಂದು ಅರ್ಥಾಪುಜಿ ಆ ಡಾಕ್ಟರ್ನು ಅಂಚನೆ ಕಳಪುನತ್ತು ಆಕ್ಲನ ಪಿರ ಎನ್ನ ಬೂಡುಗಳೆಪ್ಪುಡಾವುಡು ಯಾನು ಪೋಪುನತ್ತು ಯಾನು ಕುಳ್ಳಿನ ಪಟ್ಟದಾನೆ ಸೋಮನಾಥನು ಕೊರತು ಕಳಪುನದು ಪಾತ್ರದ ಲೆಕ್ಕನೆ ಪಿರಪ್ಪ ಪೋಪಿನಂಚಿನ ಪಾತ್ರ ಇಜ್ಜಿ ಬತ್ತಿನಂಚಿನ ಸೋಮನಾಥಗ್ ನಮ್ಮ ಮರ್ಯಾದೆ ಕೊರ್ಪು ರಡ್ಡು ಪಾತ್ರ ಪಜ್ಜದೀದ್ ಬೆರಿಪಾರ್ದು ಬತ್ತನಂಚಿನ ಕೋಟಿ ಜನ್ನೇರ್ ಪಿರಪ್ಪ ಬಂಜಿಬಾರ್ದು ಅಂಚಿ ಬರ್ಪುಣ ಕುಲತ್ತು ಈ ನಿನ್ನ ಸಾದಿ ಬತ್ತೊಂದು ಪಿರಪೋಡ ದಲೆ ಹೊರ ಪಣ್ಣನ್ನ ಅರ್ಥ ಪೂಜ ಎಡ್ಡೆ ಬಾಯಿ ಬಾರಿಂದ ಪಸುವಂಡಲ ಅಡ್ಡ ಬೂಡ್ದು ಸೊಂಡಿಲು ಮಿತ್ತು ಮತ್ತು ನಂಗೆ ಆಶೀರ್ವಾದ ಮಾಡ್ತೀರು ಪಂಡ ಅರ್ಥದಾನೆ ದಾನೆ ಕೋಟಿ ಜನ ಇದು ಸತ್ಯಾತ್ಮೇರು ಧರ್ಮಾತ್ಮೇರು ವಾಕಾಲಗುಲ ತಪ್ಪನಲ್ ಪೂಜೆರು ಪಂಕ್ಮೇರು ಬಾಯಿ ಬಾರಂದಿನ ಪಶುವಂಡಲ ತೆರಿಯುಂಡು ಆಡು ನನ್ನ ದುಂಪು ಆಯ್ತಾ ಹೋಯ್ ಅಣ್ಣ ಓ ತೋಪುಲ ಕಚ್ಚಿ ಹೌದಾನೆ ತುಲಗೆ ಅಪಸಕು ದಾದಾ ಅಲೆಯ ಒಂಟಿ ಪ್ರಾಣಿ ಇನ್ನೊಂದು ಒಂಟಿ ಬ್ರಾಣೆ ಕನಕದ ಕಟ್ಟ ಕರತ ಕಟ್ಟ ಮುಂಡೆ ಬೊಂಜೋ ತಿಕ್ಕಂಡ ಅಪಸಕುನ ಅಂದ್ ಅಂದ್ ಅಂಡ ತುಯ್ಯನ ಸರಿಯಾದ ಅಲ್ಲ ಮಂಡೆಡು ಮುಂಡಸುಂಡು ಅಂದ್ ಬೆರಿಟಿ ಜೋಳಿಗೆ ಅಂದ್ ಅಂದ್ ಕೈಟು ಬಿಂದಿಗೆ ಅಂದ್ ಅಂದ್ ಅಂಚ ಅಂಚದ ಬಣಗ ಮೇರು ಎಡ್ಡೆ ಪ್ರಾಣಿರು ಇನ್ನಾಂಡೆ ಅಲ್ಲ ಬತ್ತು ಬತ್ತು ಬತ್ತದು ಕಟ್ಟೆಡು ಕುಲಿಯರತ್ತ ಹೋಯ್ನ ಸ್ವಾಮಿ ತರದಕ್ಕ ಉಂಡ ಆಗಲಿ ಒಳ್ಳೇದಾಗಲಿ ದೇವರು ಒಳ್ಳೇದು ಮಾಡಲಿ ಒಂದು ಭಾರಿ ದೂರೋಡು ಬೈದ ಭಾರಿ ದೂರೋಡ್ದು ಬೈದ ದೊಂಡದ ಬಸೆ ಆಜಿದನು ಒಂದೇ ಹಸರು ಬರುವರ ಬಾಯಾರಿಕೆ ಒಂದು ನೀರು ಒಂದು ಅಗುಳಲ್ಲಿ ತಂಬೆಗಳಲ್ಲಿ ಎಷ್ಟು ಬೇಕು ಅಷ್ಟು ಕುಡಿಬೋದು ಅಂದೇ ಸ್ವಾಮಿ ಇರನೆಂಕುಲು ಭೂಮಿದ ದೇವರೆಂದು ನಮ್ಮನ್ನು ಬೆರನೆರೆನು ಅಂಚಂದು ಬಂದು ಎಂಕುಲು ಸಾಮಾನ್ಯ ದತ್ತು ಆ ದಂಬೆದ ನೀರು ಬರ್ನ ಕುಲತ್ತು ಎಲ್ಲರೂ ಇದೆ ಕೊರ್ರೆ ಮನಸ್ಸು ಇದಕ್ಕೆ ಕೊರ್ಪಿನ ಮನಸ್ಸುಂಡ ಆ ಗಿಣ್ಣಿಗಡೆ ನೀರುಂಡತೆ ಸೂರ್ಯ ಬತ್ವ ಭಾಜನ ಅದಕ್ಕೆ ಆಗಲಿ ಆಗಲಿ ಸ್ವಾಮಿ ಒಂದು ಈರ್ನ ಪುದರ್ದಾದೆ ನೀವು ಮಾತಾಡುದು ಯಾವ ಭಾಷೆ? ತುಳು ಭಾಷೆ. ನೀವು ತುಳುವೇರ? ಇದಕ್ಕೆ ತುಳುವರ್ ಪೂಜೆ ಒಂಟಂತೆ ಬರ್ತದೆ ಯಜ್ಞ ಇದಕ್ಕೆ ತುಳು ಅರ್ಥ ಪುನತ್ತೆ ಕಟ್ಲೆ ಬಜ್ಜಿಲಿ ಬೆರಕೆ ಆದಾಗೆ ಆಗ್ತದೆ. ಕಲಿ ಕನ್ನಡ ಅರ್ಥ ಪುದರಂಚ ಬಂಡರು ರಾಮ ಜೋಯಿಸ ಇದು ನಮ್ಮೇರು ವೆಂಕಣ್ಣ ಜೋಯಿಸ ಅಜ್ಜರು ತಿಮ್ಮಣ್ಣ ಜೋಯಿಸ ಇದು ಪೂರ ಜೋಯಿಸೇರು ಅದೇ ಜೋಯಿಸೇರು ಬಂಡ ಜೋಯಿಸೇರು ಬಂಡ ಬಲಿಮೆ ಹೇಳ್ತೇವೆ ಜ್ಯೋತಿಷಾಸ್ತ್ರವನ್ನು ಅರ್ಥವರು ಬಲ್ಮೆ ಬಂದ್ ಬರತ್ತೆ ಸ್ವಾಮಿ ಇವರೆಂತ ಬಲ್ಮೆ ಬಂತ ಬಂದಾಗ ಇಂಕೊಂಚ ಕೊಂಚ ಮನಸ್ಸು ಕೂಡಲು ಕೊಂಚ ಆಸೆ ಅಂತ ಬಲ್ಮೆ ಕೇಳಲಿಕ್ಕೆ ಉಂಟಾ? ಒಂದು ಕಟ್ಟೆ ಒಂದು ಕಟ್ಟೆ ನೀರ ಕಟ್ಟೆ ನೀರ ಕಟ್ಟೆ ಅತ್ತೆ ಸಂತಿಂದು ಬಾಜೆಲ್ಲ ಆಗುವವರೆಲ್ಲ ಇಲ್ಲಿಯೇ ಕುಡಿದು ಹೋಗುದು. ಇದು ಬಲ್ಮೆ ಇಂಚೆ ಬಂದ್ಪಾರೆ ಮೋನೆ ನೋಡಿ ಹೇಳ್ಬೋದು. ಒಣದುದು ಬಂದ್ಪರ ಕೈ ತೂದು ಫನೋಲಿ ಕೈ ತೂದು ಫನೋಲಿ ಅವನಿಗೂ ಫನೋಲಿ ನಿನಗೂ ಫನೋಲಿ ಕೊರಂಬುಲೊಪ್ಪಡು ಒಟ್ಟಿಗೆ ಅಲ್ಲ ಪಣೋಲಿ ಅಂತ ಹೇಳಬಹುದು. ಆ ಪಣೋಲಿ ಸ್ವಾಮಿ. ಎಂಕಲ್ನ ಮೋನೆ ತೂದು ಬಂದ್ಪಾರ. ನಿಮ್ಮ ಎರಡು ಜನತ್ತಲ್ಲ ಮೋನೆ ನೋಡಿ ಹೇಳುವುದಿದ್ರೆ ನಿಖಲಿಗೆ 2 ಜನಕ್ಕಲ ಅಮ್ಮೆ ಇಲ್ಲ. ದಾದೆ ಮಾತಿನ ಮಾರಲು ಪೂರಾ ಬಿರ್ಪು ಪರಬ್ಬನ. ಅಂದೆ ಒಟ್ಟು ಬಿಸಿಲು ಬಾತೇವೆ. ఒక ಅಮ್ಮಿ ಹಚ್ಚಿದ ಬಂಡ ಅಪ್ಪಣ. ಅಂದ ಸ್ವಾಮಿ. ಆ, ನಿಜಪ್ಪಲೆ. ಯಾಕೆ? ಇಲ್ಲ ದಾದೆ ಪಿತನಿಗೆ. ಹೌದಲ್ಲ ಈಗ. ಅಂದು. ಇತ್ತೆ ಅಮ್ಮಿ ಇಲ್ಲ. ಅದೇ. ವಾ, ಓ. ಇತ್ತೆ ಇತ್ತೆ. ಯಾನರಿಗೆ ಸೊಯ ಜಿನ್ನಿ ಆರು ಬನ್ನಿ ಇತ್ತೆ ನಂಗೆ ಕಮ್ಮಿ ಇರಲಿಲ್ಲ ಬನ್ನಿ. ಐಕ್ ಬಂಡಿನ. ಅಂದು ಇತ್ತೇನೆ ಕೆಲಕ ಅಮ್ಮೆ ಬನ್ನಿ ಪ್ರಾಯ ದೋಸ ತತ್ತು ಬೋಂಡು. ಅಮ್ಮೆ ಮಾತ್ರ ಅಲ್ಲ. ಹಾ. ಅಪ್ಪೆ ಕೂಡ ಇಲ್ಲ ಇತ್ತೆ ಇತ್ತೆ ಇತ್ತೆ. ಇರು ಪೋಡೆಚ್ಚು. ವಾ, ಇರು ಪೋಡೆಚ್ಚು. ಅವನೇನು ಪಕ್ಕ ಪೆಚ್ಚಾಗುದು. ಹಾಗೆ ಕೋಪ ಮುಂಕದ ಕೊಡಿಟ್ಟೆ ಅಂದ ಭಾರಿ ಎಟ್ಟ ಜನ. ಹಾ. ಹಾ. ಅವನ ಬೆಚ್ಚದಲ್ಲಿ ನನ್ನ ಕಟ್ಟಾಗಿ ತಿರುಗಿದ ಜನ ಯಾರು? ಯಾನುಲ್ಲ. ಓ. ಅಜ್ಜ ಎಂತ ಮಣಿತಂದ ಪುಲ್ಲ ಅವ. ಅಂಜೆ ಅವ ತುಂಬು. ಅವನ ಜನ ಒಳ್ಳೆದು, ಮುಖ ಎಲ್ಲ ಕೆಂಪು ಕೆಂಪು ಕೆಂಪಯ್ಯನ. ಬಿಸಿಲು ಮಾತ್ರ ಜನ ಮುದಲು ಭಾರಿ ಎಟ್ಟೆ. ಅವ ನನ್ನ ಮೋನೆ ನೋಡುವುದು ಬೇಡ ಸ್ವಲ್ಪ ಈ ಅಜ್ಜಿ ಅಂಜಿತದ ನನ್ನ ವಾ, ನನ್ನ ನನ್ನ ಜನ್ಮಕಾಲಕ್ಕೂ ಮೋನೆ ನೋಡಿ ಹೇಳುವುದಿಲ್ಲ. ಬೊಕ ಸಂಖ್ಯೆ ಬರು. ಸಂಖ್ಯೆ. ನೀವು ಕುಲ್ಪಿ ಕುಲ್ಪಿ ನೀವು ಇನ್ನು ಹೇಳುವುದಿಲ್ಲ, ಯಾವುದಾದ್ರೂ ಸಂಖ್ಯೆ ಹೇಳಬೇಕು. ಸಂಖ್ಯೆ ಬಂದ. ಸಂಖ್ಯೆ ಆಧಾರದಲ್ಲಿ ಒಂದೆರಡು ಮಿತ್ತಿ ಮತ್ತೆರಡು ತಿತ್ತು ಯಾವುದು ಆಗ್ಬೋದು. ಅಜ್ಜ ಒಂದೆರಡು ಮಿತ್ತಿಗೆ ಮತ್ತೆ ತಿತ್ತಿಗೆ ಅಂದೆ. ವಾ, ರಡ್ಡು. ಎರಡು. ಆನೆ ಮಾಡಿದನೆರಡು ಕಡಮ ದಾಟಿದಾನೆ ಕಲಕುತೀನುಡು ತೀನಿಗೆ ಮುದ ಕಬ್ಬ ಕಾಣಲು ಮೃಗ ಬಂದು ಏನ ಮಾಡವೆಂಬ ಮನದಾನೆ ಕೊಡು. ರಟ್ಟು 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 ಖಾಲಿ ಖಾಲಿ ಎರಡು. ಇದು ನಾನು ಪಲೋಂದು ಹೋಗ್ತೇನೆ, ನೀವು ಮಂಡೆಗೆ ತಗೊಳ್ಬೇಕು. ಕೇಂದ್ರ. ಮಂಡೆಗೆ ತೆತ್ತವನಿಗೆ ಎತ್ತ. ಅಂದ್ರೆ ಓ ಅಂದರೆ ಮಂಡೆಗೆ ತಗೊಳ್ಬೇಕು. ಅರ್ಥ ಮಾಡ್ಕೊಂಡು. ಹಾ, ಅದೇ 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 ಅದೇ. ಒಂಜಿ ಕಾಡಿತ್ತು, ಆ ಕಾಡಿನಲ್ಲಿ 2 ಆನೆದ ಕುಂಜಿಗಳಿದ್ದವು. ಹೌದದೇ ಕುഞ്ഞಿ ಮಂಡ. ಕುಂಜಿ ಅಂದರೆ ಸಣ್ಣದು. ಹಾ. ಮರಿ ಮರಿ ಮರಿ. ಆನೆದ ಕಿನ್ನಿಗಳಿಗೆ ಕರ್ಮು ತಿನ್ನಬೇಕು ಅಂತ ಆಸೆ ಆಯಿತು. ಕರ್ಮದ ಬಿತ್ತಲನ್ನು ಪೊಗ್ಗಿದವು, ಕರ್ಮದ ಬಿತ್ತಲನ್ನು ಪೊಡಿ ಪೊಡಿ ಮಾಡಿದವು. ವಿಷದಿಂಜಿದ ಕರ್ಮದ ಬಿತ್ತಲು ಮನ್ಪನ ಕೊಲ್ವಾ. ವಿಷದಿಂಜಿದ ಕಂದೊಡಿಯನ್ನು ಕೆರ್ಪಿದವು, ಸರ್ಪೆಲೆಗೆ ಬೇನೆ ಮಾಡಿದವು. ಕಂದೋಡಿ ನಿಕ್ಕಿರ್ನ ಎಡ್ಡೆ. ಈ ಸರಪೆರಿ ಏನು? ಸರಪೇರಿ. ಸರ್ಪ. ಓ ಸರ್ಪೆ. ಆ, ಮಂಡೆಗೆ ಕಂದೋಡಿ ತಗೊಳ್ಬೇಕು. ಕೇಂದ್ರ ಹತ್ರ ಓ. ಮುಂಚೋಡಿ ಸರ್ಪದ ಬಿಸಿಲು ಬರ್ತದೆ. ಇದರ ಪರಿಣಾಮವಾಗಿ ಆನೆದ ಕುಂಜಿಗಳಿಗೆ ಊರಿಲ್ಲದ ಇಲ್ಲದಾಗ ಆಯಿತು. ಹಾ. ಬೈಲು ಜಪ್ಪಿದವು, ನಾಲ್ಮೇಗು ತೂಪಿದವು. ನನ್ನ ಎಂಚಿ ಗೋಪಿನಿ, ನನ್ನ ಎಂಚಿ ಗೋಪಿನಿ. ಹೆಜ್ಜೆ ಅಟ್ಟ ಗೋಪಿ. ನೆಂಚಿ ಬಿತ್ತು. ಯಾವ ಕಡೆಗೆ? ಹಾ ಒಡ್ಡೆ ಬೋಪಿ. ಆಲೋಚನೆ ಮಾಡಿದವು. ಹಾ. ಉಡಾಯಿ ಹೋದರೆ ಮುದಲದ ಬೋಡಿ, ಹಾ. ತೆನ್ಕಾಯಿ ಹೋದರೆ ತೂತ ಬೋಡಿ, ಹಾ. ಬರಕಾಯಿ ಹೋದರೆ ಭರತ ಬೋಡಿ. ಮಾತಾ ಕೊಡಿಲ್ಲ ಅವೇನ? ಇಲ್ಲ, ಕೊನೆಗೆ ಉಡಾಯಿದ ಸಾದಿಯನ್ನೇ ಹಿಡಕೊಂಡು ಆನೆದ ಕುಂಜಿಗಳು ಹೋದವು. ಮುಡಾಯಕ್ ಪೋಯ. ಹಾ. ಹಾ. ಅಲ್ಲಿ ಹೋಗುವಾಗ ಭಾರಿ ಮಲ್ಲ ಒಂಜಿ ಕೆದು. ಹಾ ಕೆದು ಇತ್ತು. ಹಾ. ಹಾ. ಕೆದುವಿನಲ್ಲಿ ನೀರು ಕೆದು, ನೀರು ಕೆರೆ. ಹಾ ನೀರಿತ್ತಿನ ಕೆರೆ. ಹಾ. ನೀರ್ ಕೆರೆ. ಅದರಲ್ಲಿ ಒಂದು ಮುಸಳೆ. ಹಾ ಮುದಾಲೆ. ಹಾ. ಈ ಆನೆದ ಕುಂಜಿಗಳ ಮೇಲೆ ಕಣ್ಣು ಬಿತ್ತು. ಮುದಲೆಗೆ. ಹಾ. ನೀರು ಬಂದು ಜತ್ತಾತೆ. ವಾ. ಆನೆದ ಕುಂಜಿಗಳಿಗೆ ನೀರಿನ ಮಿತ್ತು ಬಲ ಇತ್ತ, ಹಾ. ಮೊದಲನ ಗಿನ್ನಿಗೆ ನೀರಿನ ಬಲ ಇತ್ತ. ಹಾ. ಈ ಆನೆದ ಕುಂಜಿಗಳು ಕಾಸು ಮಾಡಿದವು. ಅಂದ ಏತ್ ಮಲ್ತೇರಿಗೆ. ಅವಂತೆ ಎಂದೆ. ಹೌದಾ ಗಿಂದು ಗೊತ್ತಾದ. ಕಾತು ಕಾತು ಕಾದು ಕಾದು ಕೂತವು. ಹಾ. ಆ ನೀರು ಬರ್ರೆ. ಹಾ. ಒಂಜಿ ದಿನ ಈ ಆನೆದ ಕುಂಜಿಗಳು ಮೊದಲದ ಕಿನ್ನಿದ ಬೀಲೋಡು ಬತ್ತದು ವೈಪಿ ನೆಲಕ್ಕೆ ಬಿದ್ದವು. ಅಂತೂ ನೀರು ಬಲತ್ತಿನಂಚಿನ ಮುದಲೆ ಆನದ ಕಿನ್ನಿನ ಕಾರನ್ನು ಪತ್ತು ಅದೇ ತಡೆ ಆನದ ಕಿನ್ನಿಲು ಇತ್ತು ಬತ್ತ. ಆದರೂ ಆನದ ಕುಂಜಿಗಳಿಗೆ ಸುಖ ಇಲ್ಲ, ಸಂಖ್ಯೆ ಬೇಕೆ ಬರುವುದು. ಬಿತ್ತು ಬತ್ತ ಬದುಕಿ ಅತ್ತ ಸಂಖ್ಯೆ ಅಡಿಗೆ ರಟ್ಟು ಸಂಖ್ಯೆ ಮುಗಿನ ಎರಡು ಖಾಲಿ ನೂರಾಗ್ಬೋದು. ಮಿತ್ತು ನಿಮಗೆ ಖುಷಿ. ನೂತ ಸಂಪತ್ತ ವರ್ಮ 199 ಅದರೊಳೊಂದು 199ಕ್ಕೆ ಒಂದು ಸೇರಿಸಿದ್ರೆ ಹೇಗಾಗ್ತದೆ? 200 200 200 ಬಿಡಿ. 200 ಬಿಡೋಡು. ಅವನೊಂದು 100 ಸೇರಿಸು, ನಿನ್ನೊಂದು 100 ಹಾಕು, 4 ನಂದೊಂದು ನಂದೊಂದು 100 ಬೇಕು. ಒಟ್ಟಿಗೆ ಏಟಾಯ್ತು? 500. 200 ಬಿಡಿ, 500 ಸೇರಿ. ಸೇರಿಬೇಕಾ? ಅಲ್ಲಿಯೂ ಆನೆದ ಕುಂಜಿಗಳಿಗೆ ಬರ್ಕತ್ತಿಲ್ಲ. ಓ ತಿರುಗಿ ತಿರುಗಿ ಆನೆದ ಕುಂಜಿಗಳು ಹತ್ತಿ ಗುತ್ತಿ ಎಲ್ಲ ಮಾಡಿ ಎಲ್ಲ ಕಾಣುವುದು ಒಂದೇ. ಮೊದಲೆಲ್ಲ ಗಾಡಿ ತೆಗೆದಾಗಿದೆ ಅಲ್ಲ, ಅದು ಹೋಗಿ ಆಗಿದೆ ಅಲ್ಲ, ಅದರಲ್ಲಿ ತೊಂದರೆ ಇಲ್ಲ, ಅದು ಹೋಗಿ ಆಗಿದೆ. ಧೈರ್ಯ ಧೈರ್ಯ ಎಲ್ಲ ತಿರುಗಿ ತಿರುಗಿ ಆಗುವಾಗ ಮುಂದೆ ಬರುವಾಗಲೂ ಬರ್ಕತ್ತಿಲ್ಲ ಅನ್ನೋದು ಕುಂಜಿಗಳಿಗೆ. ಪರಕೆ ಬಾಕಿ ಅಪ್ಪೆ ಹೇಳಿದ ಪರಕೆ ಚೆಮ್ಮಲ ಜಯ ನಾಗಬ್ರಹ್ಮ ಕುಂಡಿಪಣವು. ಈ ಆನದ ಕುಂಜಿಗಳು ಹೋಗಿ ಚೆಮ್ಮಲಜೆ ನಾಗಬ್ರಹ್ಮನಿಗೆ ಪುಂಡಿಪಣವು ಸಂದಾಯ ಮಾಡಿದರೆ ಆನೆದ ಕುಂಜಿಗಳಿಗೆ ಸುಖವಾಗ್ತದೆ. ಸೂರ್ಯ ಚಂದ್ರ ಇರುವ ತನಕ ಏನೂ ತೊಂದರೆ ಇಲ್ಲ, ಹೆಸರು ಉಳಿತದೆ. ಸ್ವಾಮಿ ಬಲ್ಮೇಡು ಬಾರಿ ಸಂತೋಷ ಮಂಡೆಗೆ ಹೋಯ್ತಲ್ಲ ಅರ್ಥ ಬೇಡ ಯಾಕಡೆ ಕೊಡಿಯರೆ ಅಂದಾಜು ಮಾಡಿ ಮತ್ತೆ ಬೆರನೇರನ್ನು ಖಾಲಿ ಬೆನ್ಪಾಯರ ಬಲ್ಲಿಗೆ ದಕ್ಷಿಣ ನಾಯೇ ಸುಮ್ಮಗೆ ಬೇಡ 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 ಬೇಡಪ್ಪ. ಒರ್ಚಿ ಒರ್ಚಿ ಬಂದೆ ಹೋಯ್ತೀನಿ. ಕೆಲವೇನ ಅಭ್ಯಾಸ ಅಲ್ಲ, ನೀವು ಒತ್ತಾಯದಲ್ಲಿ ಕೊಡುವಾಗ ಬ್ರಾಹ್ಮಣರು ಬೇಡ ಅಂತ ಹೇಳುವಾಗ ದಕ್ಷಿಣೆ ಇಂತಿಷ್ಟು ಕೊಡಿ ಅಂತ ಹೇಳಿ ಪಣ ಲೆವೆಲ್ ಅಷ್ಟೇ ಆಗಲಿ. ನಿಮ್ಮ ಹೆಸರು ಸೂರ್ಯ ತಂದ್ರೆ ಇರುವ ತನಕ ಶಾಶ್ವತವಾಗಿ ಉಳಿಯಲಿ. ಆದರೆ ಅವನಿಗೆ ಒಂದೇ ಬರುವುದು ಜಾಗ್ರತೆ, ಭಗವಂತ ಇದ್ದಾನೆ. ತೂಪಿ ತೂಪಿ ಲಕ್ಕನೆ ಜೋಯ್ಸೇರ್ ಮಾಯಾದ ಪೋಯೆ ನಂಗೆ ಕತೆ ಬಂಡಿರ್ತ ಆನದಕ್ಕೆ ನೀರೊಂದು ನಿಕ್ಕದಲ್ಲ ಅರ್ಥ ಅಲ್ಲ ಇಜ್ಜಿಯ ಅವು ನಮನೇ ಗುರುತಿಸದು ಬನ್ನಿ ಅವು ಅಂದ ಆನಂದಕ್ಕೆ ನಿಲ್ಲು ಬಂಡ ನಮ ಕನ್ನೋಡಿನ ಕಾರ್ಯ ಕನ್ನೋಡಿ ಆಯ್ತ ಕಾದರಿಕೆ ಬುಡಿ ಸೈತಂದ ಬಂಡಿರತ್ತ ಅಂದೆ ಬುದ್ಧಿವಂತ ನಮ್ಮನ್ನು ಕೆರಿಯ ಕೆರ್ನ ವಿಚಾರಡು ಪುಂಚೊಡುತ್ತಿನ ಸರ್ಪಗು ಬೇನೆ ಆನಂದ ಬಂಡರತ್ತ ಅಂದೆ ಅವು ನಮ್ಮ ಪೆರುಮಾಲ್ ಬಳ್ಳಾದು ಅಂಚ ಊರು ಬುಡ್ದು ಬಣ್ಣಗ ನಂಗೆ ಕೊಂಚ ಕಂಟಕ ಉಂಡು ಒಂದು ಬಂಡೇರು ಮುದಲೆ ಅಂಚ ಮುದಲೆ ನಂಚೆ ಒಂಜಿ ನರಮಾಣಿ ನಂಗೆ ತಿಕ್ಕು ಎಂದು ಸ್ವಷ್ಟ ಆಂಡಲ ಕಡೆಕಾನಗ ಆ ಮುದಲೆನಿ ಕೆನ್ನಡಗಿ ನಂಗೆ ಗೆಲಿಕೈದ ಕೊಡಿಯಾಪುನು ಪಂಪಿನ ಸತ್ಯಪಾತರ ಇಂಚಪುರ ಅವಡ್ಡ ಅಪ್ಪೆ ಬಂತಿನಂಚಿನ ಪುಂಡಿಪನವು ಕೆಮ್ಮಲದೆ ಬ್ರಹ್ಮೇರಿಗೆ ತಡ ಮಲ್ಪುನ ಸರಿಯತ್ತು ಬಿದಾಡುಗ. ಚೆನ್ನಯ್ಯ ಬಂಟೆವರನ ಮಲ್ಲ ಕಾಡು ಗಜರಕ್ಕಸೆ ಬಂಪಿನೇ ಅವಳು ತಿನ್ನ ಮಾತ್ರಳ ಉಪದ್ರ ಕೊಡುವಂತೆಗೆ ತಪ್ಪುಗ ಬತ್ತಿನ ಕಲಿಗೆ ಬೆಜಿಕೆರೆ ಬತ್ತಿನ ಕಲಿಗೆ ಅಂಚನೆ ಈ ಕೆರಿಯ ಊರ್ದ ಕಲಿಗೆ ಪೂರ ಕುಸಿಯಾಂಡು ಕಣ್ಣುಗು ತೋಚಿನ ದೇವರ ಕುಳಿಂದು ಪಂಡೇರು ಇಲ್ಲಡೆ ಬರ ರಂದೇರು ಆಂಡ ನಮ್ಮ ಪಂಡ ಕೆಮ್ಮದಜಿಗೆ ಪೋಡು ಬಂದು ಬತ್ತು ಬತ್ತು ಎತ್ತಿಯ ಗುಂಡದ ಮನೆಗೆ ಸೇರಿಯ ನಮ್ಮ ಪುಂಡಿ ಬನವದ ಪರಕೆಯನ್ನು ಪಾಡ್ತಾ. ನನ್ನ ದೂರ ಬೋಪಿನ ಬರ್ಚಿ ಒಂದು ಅವಲೆ ಜೆತ್ತಿರಿಯ ಜೆತ್ತಿನಂಚಿನ ಪೊರ್ತುಗು ಕಟ್ಟುನಂಜಿ ಕಣ ನನ್ ಕಿರುವೇರೆಗಿಲ್ಲ ಕೆಮ್ಮಲದ ಬ್ರಹ್ಮೇರು ಬನ್ನೆ ಪಾತ್ರದಾನೆ ಕೋಟಿ ಚೆನ್ನೇರೆ ಅಪ್ಪೆ ಬಂತಿನಂಚಿನ ಪರಕೆ ಸಂದಾಯಿತ ಆಂಡು ಆಂಡ ಮಾಂಡೆ ಕೆತ್ತಿನ ಒಂಜಿ ದೋಸೊಂಡು ನಿಕಲ್ಡ ಒಂದು ಅವಿನ ಸಂದಾಯ ಹತ್ರ ಗೌರಿ ತಾರಿಗೆ ಪೋದು ಮೀಲೆ ನಿಕಲನ ಮಾನ್ಯ ಕೆತ್ತಿನ ಆ ದೋಷ ಪೋಪುಣದ ಬಂಡೆ ಅಂಚನೆ ನಮ್ಮ ಜತ್ತಿರಿಯ ತಾರ್ಗು ಮೀದ ಲಕ್ಕಿಯ ಮೇನ್ ಕೊಂಚ ಹೊಸತನ ಇಂಚ ತುಂಬು ಹೋಯ್ ನಮ್ಮ ಹೋಯ್ ಏರು ಸುಂಕಗೆ ಸುಂಕದ ಬೇರೆಗೆ ಬೋಡ ನಿಕ್ಕು ಸುಂಕ ಅಂದಕ್ಕೆ ಎನ್ನಗ ಪಿರ ಬಲ್ತಿತ್ತು ಅಂದಯ್ಯ ಅಂಚಂಡ ನಮ್ಮ ಗಡಿ ಕಡತ ಅಂದು ಗೊತ್ತಾಣ ಒಂದು ಸುಂಕದ ಕಟ್ಟೆ ಅಲ್ಲ ಅಲ್ಲಿ ಪರ ಊರು ಪರಮ ಕಷ್ಟ ಒಂದು ಗುತ್ತು ಗುರ್ತಂತ ಜಾಗ ಒಂದು ಎಡ ಮಾತೆಲ್ಲ ಪಂಜ ಪಂಜ ಪನ್ಪಿನ ಕೇಂದ್ರ ಅದೇ ಒಂದು ಪಂಜದ ಊರಿಗೆ ಅಣ್ಣ ಪಡುಮಲೇನು ಗುಡಿಯ ಪಂಜಾನ ಬತ್ತು ಸೇರಿಯ ಅಂದ್ ಲೆಕ್ಕ ಅಂದ್ ಅತ ಅಂದ್ ಎಂಕೊಂಜಿ ನೆನಪ ಒಂದುಂಡಿಯ ನಮ್ಮ ಮಾಮನ್ನೇ ಪಲ ಪನೊಂತೆ ದಾನೆಂದು ನಮ್ಮರ್ದು ದುಂಬು ಒಂಜಿ ಪೊಣ್ಣು ಬಾಲೆಗೆ ನಮ್ಮ ಅಪ್ಪೆ ಜನ್ಮ ಕೊಡ್ತಾಳೆ ಕಿನ್ನಿದಾರು ಒಂದು ಪುದರಿಗೆ ಪಯ್ಯ ವೈದ್ಯಗೆ ಪಂಜಾಗ ಮದ್ಮೆ ಮದ್ಮೆ ಅಲ್ತು ಕೊಡ್ತಾನೆ ಒಂದು ಪನೊಂತೇರು ಮೆಗ್ಯಾ ಪುಟುನಗ ಬತ್ತಿನ ಕೆಬಿದ್ಲ ಒಕ್ಕ ಬರ್ತಿನ ಕೊಂಬು ಗಟ್ಟಿ ಇಂದು ಮಂಡೇರಿ ಸುರು ಯಾನು ಪುಟ್ಟ ಅಂದನ ನೆನಪು ನಿನ್ನ ಗಟ್ಟಿ ಉಂಡು ಆಡ ಮೆಗ್ಯ ಅಂಚನ ಪಂಜ ಪಂಜ ಮಲ್ಲ ಊರು ಅಕ್ಕನಿಗೆ ಏರೇ ಕೊಡ್ತಿಂಗೆ ಪಯ್ಯ ವೈದ್ಯ ಪಯ್ಯ ಬೈದಾಗೆ ಅಂಚ ಒಂದು ಕೆಲಸ ಮಲ್ಪಕ ಈ ಪಂಜ ಉಡ್ಡು ಪಯ್ಯ ಬೈದ ಪಯ್ಯ ಬೈದ ಅಂದ್ರೆ ಎತ್ತೊಂದು ಬೈ ಏರು ಓಕೆ ಏನುವೇನ ಆಯನೆ ಪಯ್ಯ ವೈದ್ಯ ಓ ಪಯ್ಯ ವೈದ್ಯ ಓ ಪಯ್ಯ ಬೈದ ಓ ಪಯ್ಯ ವೈದ್ಯ ಓ ಪಯ್ಯ ಬೈದ ಹರಿ ಹರಿ ಹರಿಯಾಲ ಹರಿಯೊಳು ಹರಿಬಂದು ಹರಿ ವಿಕ್ರಮಿಗಳು ಓ ಪಯ್ಯ ಓ ಪಯ್ಯ ಓ ಪಯ್ಯ ವಾನಮನೆಲ್ಲ ಬೊಬ್ಬೆಗೆ ಹೆಣ್ಣು ಮಾರ್ಯಾರೆ ತಾರದ ಕೊಡಿಟುಳ್ಳೇನು ಎತ್ತಿ ಬೆಟ್ಟಕ್ಕೆ ಜಪ್ಪರಿದಾನೆ ಅದು ಸುಲಭ ಉಂಡವು ಅವಳ ಪಯ್ಯ ಓ ಪಯ್ಯ ವೈದ್ಯ ಓ ಪಯ್ಯ ಏಲ ಪಯ್ಯ ಬೈದ ನೀನು ತೂತಾರ ನಿಕಲು ಓ ಪಯ್ಯ ವೈದ್ಯ ಅಲ್ಲ ಸಾಜಿ ಅಂದೆ ಪಯ್ಯ ಬೈದ ತೂತಾನ ಪಯ್ಯ ಅಂದು ನಾನು ನೀವು ಮೂಕು ದೊಡ್ಡ ತಾಳ್ದುನೆ ಪಯ್ಯ ಪಯ್ಯ ఆయన ಪಯ್ಯ ಒಂದು ಇರೇಗ ಬಿಸಿಲು ಬರ್ಪಿನಿ ಬಿಸಿಲು ಬರೆಯ ಜುವಳ್ಳೇನು ಪಯ್ಯನು ಪಯ್ಯ ಇರೇಗ ಅಧಿಕ ಪ್ರಸಂಗ ಬಿಡ್ಚಿ ಪಯ್ಯ ಬೈದೆ ಏರುನ್ ತೋಜಲಿಂಗ್ ಎಲ್ಲ ಕಚ್ಚನೆ ಇತ್ತೆ ಪಯ್ಯ ಬೈದೆ ಏರುಂದು ಎಂಕು ಗೊತ್ತುಂಟು ದಾಲ ನಿಕಲ್ಡ ಪಣ್ಣೊಂದು ದಾಲ ಒಂದುಂಡ ಬರೆದು ಕೊಡ್ತುನ ಒಳ್ಳ ಜನವಂತೆ ಪೇದಮ್ಮ ಪಯ್ಯೆ ಇತ್ತೆ ಪಯ್ಯ ವೈದ್ಯ ಲೆತ್ತ ದಾನೆ ಅಲ್ಪ ದಾನೆ ಅಲ್ಪೋಯ ನಾ ಎನ್ನ ವಿಷಯ ಗೊತ್ತುಜ್ಜಿ ಯಾನೊಂಜಿ ದಟ್ಟ ಮೀನಿ ದೀಯಂದಾಂಡ ಅಟೇಕೆ ತಲೆ ತಿರುಗಿದು ಊರು ಸಯ್ಯಡ್ ಮೂಂಕು ಬಿಟ್ಟು ఉంది ದಾದ ಪಾತ್ರ ಒಂದು ಗೊತ್ತಿದೆ ನಾ ನನ್ನೊಂಜಿ ಪಾಡಿಯ ಖಂಡಿತ ఆయన ಉಸುರು ಉಂಟು ಸೈಪಿ ನಮ್ಮ ಅಂಚೆನ ನಮ್ಮ ನಮ್ಮ ಏಕವಚನ ಬಂಡ ನನ್ನ ಬಹುವಚನ ಬಂಡ ಬೈ ಇದಾಗಿ ಬಿಸಿರುವತ್ತಿಂದಾಗಿ ಬಹುಶಃ ಮೇ ಪಯ್ಯ ಬೈದನ ಅಭಿಮಾನಿ ಅದು ಅಂಚಾದ ಪುನಗೆ ಬಿಸಿರುವತ್ತಿನ ಅಂಚಾದ ಪಯ್ಯ ಬೈದಾರೆ ಅಂದ್ರೆ ಬೈ ಓ ಪಯ್ಯ ಬೈದಾರೆ ಓ ಪಯ್ಯ ಬೈದಾರೆ போயிரு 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 பத்து ரோடு போயிட மாற சரி தூளே மாறாரு போயிரத்தா போயிரத்தா ಎಂಚಿನ ಮಾರ್ರೆ ಎನ್ನಲ್ಲ ಚೂರು ಅಧಿಕ ಪ್ರಸಂಗ ಆಂಡ ಪಡು ಕೊಡ್ತು ನಾನೇ ಪೆಟ್ಟು ತಿಂದಿಲ್ಲ ಕಾಡು ಅಟ್ಟು ಜವಣಿ ಇರುತ್ತಾ ಅಟ್ಟಿದೊಂಜಿ ಪಾತ್ಯರ್ಗಂದು ಯೋಚನೆ ಮಾಡ್ತೀನಿ ಯಾರು ಪಕ್ಕ ತೂವರೆ ಒಣಗ ಎಂಚಿನ ಹೊರರೆ ಒಂದು ಎಕಡೆ ಬಣ್ಣಗ ಸಮಯ ತಿಂಡಿ ಪೋಣಗದ ನೆಕ್ ತೆಡ್ಲಾಕಿನಿ ಅತ್ತಿ ಉಳ್ಳೇರು ಎಂಚ ಮಾರ್ಯಾರ ಜವಣೇರು ಆಯ್ನ ಒಂಜಿನ ಚಿಕಲೆನ ಮಿನಿ ಬಿಚ್ಚಾಂಡ ಮಿನಿ ಏಳು ಮಾಲಿಗೆಗೆ ಕಂಡಿ ಬಾಕಿಲ್ಲ ಅವು ಆ ನಮೂನೆ ಉಂಡು ಅಯ್ಯ ಬೊಕ್ಕೊರಿ ಭಾರಿ ಬಿಸಿ ಬಿಟ್ಟಿದೆ ಹಾ ఆయన మిని ತಜೆತ್ತಿಂದ ದಾರಂದಾವು ಇಲ್ಲ ಬಾಕಿಲುಗು ಯಾನ್ ಒಂಜಿ ಪಾತೆರ್ರೆ ಪೋಯಿನ ಆಪುನಂದು ಅತ್ತು ಯಾನ್ ಜುವಲ್ ಜನ ಮಲ್ಲಗೇರಿ ಪಯ್ಯನ ಒಂಜಿ ಪಯ್ಯ ಅಂದು ಲೆತ್ತಿನ ಬೆಚ್ಚಾಪುನ ಇಜ್ಜ ಇನಿ ಮುಟ್ಟ ನಾನು ಈ ಊರುಡು ಏರಲ್ ಒಂಜಿ ಪಯ್ಯ ಬಂದಲೆ ಇದಿನ ಉಂಡ ಪಯ್ಯ ಅಣ್ಣೆ ಲೆಪ್ಪಡ ಕೊರ್ಚ ಬಲ್ಲೆ ಒಬ್ಬ ಅಯ್ಯೇ ದೊಂಕಿನತ್ತಿ ಖಾಲಿ ಒರೆಸಿನಿ ಖಾಲಿ ಒರೆಸಿನಾಗನೇ ಇಂಚಾವಡುಂದಾಂಡ ಒಳ್ಳೆ ಮೀನು ದೊಂಕುದು ಬೇಡದಾನೆ ಅತ್ತು ಪಾತೆರ್ರೆ ಪಾತೆರ್ರೆ ಬೋತೆ ಮಾರ ಬೊಕ್ಕ ಗೊತ್ತಾಯಿನೋಕಲ್ಲ ಅವಸ್ಥೆ ಏರುಂದು ಅಂದಾಜು ಆಯ್ತು ಒಂದೇ ಇತ್ತೆ ಇಲ್ಲಡೆ ಮುಟ್ಟ ಪೋಡ್ತ ತುಂಗೇನು ಬತ್ತೊಂದು ಇಂಚ ಇಲ್ಲಡೆ ಹೋಗೋಣ ಇಂಚ ಬಡಿದಿಕ್ಕೆ ಅಂಡಾಳ್ಡ ದಾಳ ಉತ್ತರ ಕೊರೊಚ್ಚ ಇರು ಬಡಿದಿಗೆ ಪೋಡಿ ಹೊರಜ್ಜ ಗೊತ್ತುಜ್ಜಿ ಪೋಡಿ ಹೊರ ಬಡಿದಿಗೆ ಮೀನು ಪೋಡಿ ಹೊರ ಏ ಏರಿ ಯಾ ನಮ್ಮ ಅಂಚ ಮತ್ತೆ ಪೊಡಿದಿ ಅಲ್ಲಿಗೆ ಪೋಡಿಜ ಅಣ್ಣ ಮರ್ಯಾದೆ ಕೊರ್ಪುಣ ಆತಿ ಅಂಚ ನುತ್ತೆ ಕಾರು ಚೊಟ್ಟೆ ಆತನತ್ತ ಆಲ್ಡ ಬೋದು ಆಯ್ತಂದು ಉತ್ತರ ಕೊರ್ಪುಣಿ ಒಂಜಿ ಕೆಲಸ ಅನ್ಪುಗ ಇಂಚ ಬಂಡ ಇಂಚ ನಾಯಿ ತಾಡು ಬಂಡವ ಎಂಚಿ ನಾವು ನಾಯಿ ಒಲ್ಲ ತಾಡುಂಡಿ ಈರ್ಲೊಂಜಿ ಒಂಜಿ ಕಲ್ಲು ಅನ್ಕುಣ ಕೆಲ ತಿಕೊಂಡ್ರೆ ಬಲ್ಲಿ ಸುಳ್ಳು ಬಂಡಲ್ಲ ಗೊತ್ತಾನತ್ತ ಯಾರ್ದು ಪೂರ್ಯ ಬಂಡ ನೀನು ಮುಟ್ಟ ಪೂರ್ತಿನೇ ಅತ್ತೆ ತೂಕ ಎಂಚಿನ ಇಲ್ಲಡೆ ಬೋಯ್ನ ಬೊಕ್ಕತ್ತ ಎಂಚಾನ ಒಂಜಿ ಸುಳ್ಳು ಬಂಡದ ಬದುಕೊಲ್ಲಿಯ ಬೊಕ್ಕೊಂಜಿ ವಿಷಯ ಗೊತ್ತುಂಡಿರಿ ಏಟ ಅನ್ನಲ್ಲ ಅವು ಬೊಡೆಲ್ಲ ಬೊಡಿದಲ್ಲೆಲ್ಲ ನಮ್ಮ ಸತ್ಯ ಬಾತಿರ ಬೆಳ್ಳಿ ಅಂದ ಅಂದಿ ಸುಳ್ಳೇ ಬಾತಿರಲಿ ಅಂಡ ಸುಳ್ಳು ಬಾತಿರನ್ನ ತಿಕ್ಕೊಂಡ್ರೆ ಬೆಳ್ಳಿ ಮಣದಾನಿ ಕಂಡನೆ ಜಾಲ್ಡು ಚೊಪ್ಪುಡಾವು ಎಂಚಿನ ಆಟ್ ತೂಕ ಇಲ್ಲಡೆ పోయి ಅಮ್ಮ ಪಯ್ಯ ಬೈದಾನೆ ಓ ಪಯ್ಯ ಬೈದಾನೆ ಓ ಪಯ್ಯ ವೈದ್ಯ ಪಯ್ಯ ಬೈದಾನೆ ಓ ನಿಜ ಈ ಇಲ್ಲಡು ಒಂಕುಟೊಂದು ಅಂಚನ ಪಯ್ಯ ಬೈದೇರು ಇಲ್ಲ ಒಂದು ಅಂದು ಪಯ್ಯ ಬೈದೇರು ಒಲ್ಲೆರು ಆರು ಇಜ್ಜರತ್ತಿ ದೂರ ಹೋಗ್ತೀರಾ ಆರು ಮೂರ್ತಿಗೆ ಸಂಕಮಲಕ್ಕೆ ಪೋತಿರು ಏಪ ಪೋತೇರ ಆರು ಕಾಂಡೆ ಪೋತಿರು ನೆಲ ಬಲ್ಪುಗ ಬಂದಾಗ ಒಂಜಿ ಬಯ್ಯಾವು ಅಣ್ಣಂತ ಅಣ್ಣಂತ ಬೇಲೆ ಹತ್ತಿರತ್ತೆ ಅಯ್ಯೋ ಅವು ಇನಿ ಆಯ್ಜತ್ತ ಎಲ್ಲ ಬರುವರ ಎಲ್ಲೊಂದು ಬಂದು ಕಾಪಣ ಕುಲತ್ತು ಎಂತೆಲ್ಲ ಬೇಲೆ ಒಂದೇ ಪೋಪಿನ ಕುಲತ್ತು ಎಂಕು ಇಂಕು ದಾನೆ ಮಲ್ಪೋಡು ಆರು ಬತ್ತಿನಟ್ಟ ಕಾಪಾಡತ್ತಿ ಬತ್ತಿನಟ್ಟ ಕಾಪಾಡತ್ತೆ ನಿಕ್ಕಲು ಕಾಪುಲನ್ನ ಇಂಚ ಓಲು ಕುಲ್ಲುನು ನಿಕ್ಕಲು ಬ್ರಾಣೇರನ್ನ ಅಣ್ಣ ಉತ್ತಮ ಗುಣಗಳಿಗಿಂತ ಪದ್ಮದ ಗಡ್ಡೆ ಇತ್ತ ಚಪ್ಪರ ಬೊತ್ತನಿಗರ ಮೊತ್ತ ಕಿನುಗ ಮತ್ತೆ ನಮ್ಮವರಾದರಿಯುವುದು. ನಿಕ್ಕಲು ಬ್ರಾಣೇರನ್ನ ಅಣ್ಣನ ಅಣ್ಣ ಪದ್ಮದ ಕಟ್ಟೆ ಉಂಡ ಪದ್ಮದ ಕಟ್ಟೆ ಕುಲ್ಲೊಲಿ ಅವಳು ಅಂತ ಹಾ. ಒಕ್ಕೆಲ ಕುಲುನ್ನ ಅಂಡ ಹಾ. ದೊಂಪ ಉಂಡು ದೊಂಪದ ಗಿಟ್ಟು ಕುಲ್ಲೊಲಿ ನೆಟ್ಟೆ ಸ್ವಜಾತಿ ಬಾಂಧವ್ಯರಿಂದ ಅಂಡ ಹಾ. ಕುಲ ಈ ಚಾವಡಿಡು ಉಜ್ಜಾಲು ಉಂಡು ಉಜ್ಜಾಲುಡು ಮತ್ತು ಕುಲ್ಲೊಲಿ ಅಣ್ಣ ಕೊಯ್ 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 ಇಲ್ಲರ ಅಣ್ಣ ಈ ಅಮಸರ ಮಲ್ಪುಡ್ಚಿ ಜಾತಿದ ಕುಲಂಡ ಉಲಾಯ್ ಉಜ್ಜಾಲುಂಡು ಕುಲ್ಲೆ ಬಂದ್ಮೆಟ್ಟು ರಕ್ಕುಣಾಗ್ತದೆ ಇದ್ದಾನೆ ಪರ ಊರು ಉಂದು ಹಾ ಒಂಟಿ ಪುಂಜ ಉಪ್ಪುಣ ಇಲ್ಲಾರು ಹಾ ನಮ್ಮ ಆನಂಜವು ಹೊರನೆ ಪೋಪಿನ ಸರಿಯತ್ತು ಈ ಪೊರ್ತುಗು ನಮ್ಮ ದೊಂಪಡುಗುಲ್ಗ ಒಂಜಿ ಬಂಟೆರಕ್ಕ ಸರಿ ಅಕ್ಕ ಓ ಸೋತುನತ್ತ ಅಂದೆ ಬಾರಿ ದೂರ ಬೈದ ದೊಡ್ಡದ ಬಸೆ ಆಜಿದನು ಹಾ. ಒಂದೊಂದ ಅಸರ ಗುರುವರ ಅಂದ ಹಾ. ಒಂದೇ ಗುಲ್ಲುವರ ಬರ್ಪೈತೆ ತರಕು ಮೈಕ ಮೀಯುಂಡೆ ಮೈಲಿಗೆ ಕುಂಟು ದೆತ್ತದು ಎಡ್ಡೆ ಕುಂಟುನು ತುತ್ತದು ಸಿರಿಗಿಂಡೆಡು ನೀರು ಕರತದೆ ಮೂಲ ದೀಯೆ ಪರ ಗೊತ್ತು ಜತೆ ಹ್ಮ್ ನೀರು ಬರ್ಲೆ ಹೌದಾನೆ ಕಜ ಉಂಡೆ ಅಂಚತ್ತು ಬೊಕ್ಕ ಎಂಕಲ ಮುಟ್ಟ ಒಂಜಿ ಕಟ್ಟುಂಡು ದಾದವು ಪರ ಊರು ಪೋಯಿನಟ್ಟೆ ಹ್ಮ್ ನೀರು ಬರೋಟ ಹಾ. ಕೊರ್ಪಿನ ಕಲ ಕುಲಗೋತ್ರ ಆಡಿ ಆಲಾಡೆ ಪುರ ಪನೋಡು ಕೇಂದು ಬಕ್ಕ ಪರೋಡು ಓ ಎನ್ನ ಕತೆನು ಕೇನುವರ ನೀರು ಬರೋಡು ಕೇನೋಡತೆ ಎನ್ನ ಕತೆ ನೀರು ಬರೋಡು ಬಂದ ಎಂಕಲ ಊರ್ದ ಕಟ್ಟಲು ಬಡಿಪೇರ ಆಪಿ ಎನ್ನ ಕತೆನು ಪನೋಡು ಅಂಡ ಹಾ. ಏಳು ರಾತ್ರಿ ಏಳು ಪಗಿಲು ಪೋವು ಒಂದ ಆತ ಮಲ್ಲ ಉಂಡು ಹ್ಮ್ ಮಲ್ಲೆ ನಮ್ಗೆ ಎಲ್ಲಿಯ ಎಲ್ಲಿಯ ಮಲ್ತು ಬನ್ನಿ. ಒಂತೆ ಕುದ್ದೆ ಮಲ್ತೆ ಪನೋಡಿ ಅನ್ನೊಂದು. ಆವ್ ಪಂಟು ಒಂಜಿ ಕಾಲ ಮೆತ್ತಿಗೆ ಪೋತು ವರ್ಣದೊಳು ಮೇಲೆ ನೆನೆದ ಕೇತು ವರ್ಣ ಏರಿಗೆಯಳ ಚರಿದೆ ಕುಲವರ್ಣಿತವ ಕಿವಿಗೊಟ್ಟು ಕೇಳಿರಿ ವರ್ಣಿಸುವುದ ಆ ಬರ್ಲೆ ಎಂದು ಪನ್ನಾಗ ಕಟ್ಟು ಕಟ್ಟಲಿನ ಬುಡ್ರೆ ಆಪುಜಿ ಎಂದು ಪಣದು ಪನೊಂದುಲ್ಲರು ಎನ್ನ ಕಥೆನ ಪನಡು ಒಂದು ಪಣೊಂದುಲ್ಲರು ಅಂದು ಎನ್ನ ಕಥೆನ ಪನ್ಪೆ ಹಾ ಕೆಬಿ ಕೊಡ್ತು ಕೇನೋಡು ಆವಡಪ್ಪ ಈ ಸೃಷ್ಟಿಕರ್ತೆ ಬ್ರಹ್ಮನ ಈ ಕರ್ಮ ಭೂಮಿಡು ಹಾ ಕಾಂಜವಿ ಕೇಂಜವಿ ಪನ್ಪುರಂಚಿತ ರಡ್ಡ ಆಣು ಪಕ್ಕಿಲ ಪೊಣ್ಣು ಪಕ್ಕಿಲ ತಗೆ ತಂಗಡಿಯಾದ ಜೀವನ ಮಲ್ತೊಂದಿತ್ತಳಿಗೆ ಹಾ ಒಂದ ಸಮಯ ಪೋಯಿ ಬೊಕ್ಕ ಹಾ ತಗೆ ತಂಗಡಿ ಎತ್ತು ಎಂಕುಲು ಕಂಡನೆ ಬಿಡಿದಿಯಾದ ಜೀವನ ಮಲ್ಪಡುವುದು ಆಸೆ ಪುಟ್ಟುಳಿಗೆ ಆ ಬೊಕ್ಕ ತಿಂತು ದತೆ ಭಾರಿ ವಿಸ್ಮಯ ಹಾ ಅಂಚ ಪಂಡದು ತನುಕುಲೇ ನಿರ್ಧಾರ ಗೆತ್ತುನ್ನತ್ತು ಹಾ ಪಂಡದು ಬ್ರಹ್ಮದೇವರನ ಕೈತಲು ಪೋಯರಿಗೆ ಎಂತ ಸಂಸ್ಕಾರ ಉಂಟು ಪಕ್ಕಿಲೆಗೆ ಅಂದು ಹಾ ಬ್ರಹ್ಮದೇವರು ಕೈಯೇರ್ದು ಆಶೀರ್ವಾದ ಮಲ್ತಿರಿಗೆ ನನ್ನ ದುಂಬುಗು ನಿಕ್ಕಲು ಕಂಡನೆ ಬಿಡದಿಯಾದ ಜೀವನ ಮಲ್ತೊಲ್ನೇ ಪಂಡದು ಬಾರಿ ಸಂತೋಷಡು ಜೀವನ ಮಲ್ತಿರಿಗೆ ಹಾ ಪೊಣ್ಣು ಪಕ್ಕಿ ಬಂಜಿನವ ಆಂಡಿಗೆ ಹಾ ಬಂಜಿನವ ಆಯ್ನ ಚಿತ್ನ ಪೊಣ್ಣು ಪಕ್ಕಿ ಹಾ. ಆಸೆ ಪುಟ್ಟನು ಸಹಜತೆ ಬಂಜಿನಗಲಿಗೆ ಆಸೆ ಹುಟ್ಟಿನ ಸ್ವಾಭಾವಿಕ ಅಂದು ಹಾ ತನ್ನ ಕಂಡನಡ ಪಂಡಿಗೆ ಹಾ ತನ್ನ ಆಸೆನ ಪಂಡು ತಾನೆಂದು ಏಳು ಕಡಲ ಆಯಿರಡಿತ್ತಿನ ಚಿತ್ನ ಬೊಲ್ದು ತಾಮರದ ಚೀಪೆತಿ ನಡುವು ಪಂಡದು ಓ ಭಾರಿ ಮಲ್ಲೆ ಆಸೆ ಬಾರಿ ಮಿತ್ತು ಕೈ ಮಾಡ್ತೀನಿ ಅಂದನ್ ಹಾ ಅಂಚ ಆ ಚೀಪಿನ ಕನವರಿಗೆ ಬೋಡಾದು ಆಡು ಪಕ್ಕಿ ಏಳು ಕಡರಂಚಿ ರಾವೊಂದು ಪೋಡುಗೆ ಹೋದು ಬೊಲ್ದು ತಾಮರದ ಮಿತ್ತು ತನ್ನ ಕೋಕ್ಕಾಯಿನ ಊರ್ದು ಚೀಪಿನ ಒಯ್ಪರ ಬತ್ತಲಿಗೆ ಹಾ. ಆತ ಪೊರ್ತಾನಗ ಅರಳದು ಅರಳದು ಇತ್ತಿನ ಆ ತಾಮರೆ ಮೊಗ್ಗೆ ಆಂಡಿಗೆ ಪಕ್ಕಿ ಪಕ್ಕಿ ಹಾ. ಒಂಜಿ ಕಾರಣ ಉಂಡೈತು ತಾನೆ ಈ ತಾಮರೆಗೊಂಜಿ ಗುಣ ಉಂಡು ಹಾ ನೇಸರ ದೇವರು ಮೂಡುನಗ ಅರಳುನು ಹಾ ನೇಸರ ದೇವರ ಕಂತನಗವು ಮೊಗ್ಗೆ ಆಪುನಿ ಬಯ್ಯದ ಪೊರ್ತು ಈ ಆಣುಪಕ್ಕಿ ಕೋಕೈ ಊರುದು ಚೀಪೆ ಒಯ್ಪುನಗ ಆ ತಾಮರದ ಪುರ್ಪ ಅಡೆಗೆ ಮೊಗ್ಗೆ ಆಂಡಿಗೆ ಪಕ್ಕಿ ಐಟಿಯೇ ಒರಿಂಡಿಗೆ ಬಾಡುದು ಬೋಂಡು ಪಕ್ಕಿ ಒರಿದು ಬೋಂಡು ಅಂದು ಬೊಕ್ಕ ಇಂಚಿಡ್ದು ಪೊಣ್ಣು ಪಕ್ಕಿಗೆ ಭಾರಿ ಎತೆ ಆಂಡಿಗೆ ಹಾ ಕಂಡಲಿ ದಾನೆ ಬೈಜ್ಜಿ ನಲ್ಲ ಪಣದ ಎತೆ ಮಲ್ತದು ಬ್ರಹ್ಮದೇವರಿಗೆ ಒಂಜಿ ಪರಕಿನ ಪಂಡಿಗೆ ತಾನೆಂದ ಒಂಜಿ ವೇಳೆ ಹಾ. ಎನ್ನ ಕಂಡನಿ ಬೇಗ ಆಯ್ನಾತು ಬೇಗ ಬತ್ತೇನೆ ಅಂಡ ಹಾ. ಯಾನದಿ ಅಂಚಿತನ ಸುರುತ ತೆತ್ತಿನ ಇರೆಗ ಅರ್ಪಿತ ಮಲ್ಪುವೆ ಪಂಡದು ಕೆಲವೊಂಜಿ ವಾರ ನಿಷ್ಠೆದುಲೆ ದೇವರ ಬಗ್ಗೆ ಅಂದು ಹಾ ಕತ್ತಲೆ ಮೂಕೋದು ಹಾ. ಬೊಳ್ಪಾಂಡು ಹಾ ತಾಮರೆ ಅರಳುಂಡು ಹಾ. ಚೀಪೆನು ಒಯ್ತೊಂಡು ಹಾ ಆಣು ಪಕ್ಕಿ ರಾವೋಂದು ಪೊಣ್ಣು ಪಕ್ಕಿ ನಡಿಗೆ ಬತ್ತಲಿಗೆ ಹಾ ಬಾರಿ ಸಂತೋಷ ಆಂಡು ಹಾ. ಪೊಣ್ಣು ಪಕ್ಕಿ ತೆತ್ತಿಲ ದಿಂಡು ಆಂಡ ಪಂಡಿನ ಪರಕೆನ ಬೂಟೊಡತ್ತೆ ಹಾ. ಆಯ್ಕ ಬೋಡಾದು ಹಾ. ಸುರುದೀನಂಚಿತನ ಆ ತೆತ್ತಿನ ಹಾ. ಬ್ರಹ್ಮದೇವರಿಗೆ ಅರ್ಪಿತ ಮಲ್ಪವರಿಗೆ ಬೋಡಾದು ಹಾ. ಐಕ ಪರಕೆನ ಬೂಟರಿಗೆ ಬೋಡಾದವು ಕೊನೊಂಡುಗೆ ಆಂಡ ಎಂಚ ಕೊನಪುನ ಪನ್ಪುನ ಚಿತ್ರ ಎತೆ ಪುಟ್ಟುಂಡ ಇಕ್ಕಿಲೆಗ್ ಬಾಯಿಡು ಕೊನೊಂಡ ಮೈಲಿಗೆ ಆಪುಂಡು ಕಾರುಡು ಕೊನೊಂಡಲ ಮೈಲಿಗೆ ಆಪುಂಡು ಅಂಚಾಗ ಆ ಪೊಣ್ಣು ಪಕ್ಕಿಲು ರೆಂಕೆ ರೆಂಕೆ ಜೋಡಿಸಾದು ಆ ರೆಂಕೆದ ಮಿತ್ತು ಆ ತೆತ್ತಿನ ದೀವೊಂದು ಪಾರು ಒಂದು ಪೋಡುಗೆ ಹೆಚ್ಚಿನ ಭಯ ಭಕ್ತಿತ್ತಿಲ್ಲ ಅಂದಪ್ಪ ಹಾ ಆಂಡ ಪರಕೆ ಬೂಟಿ ಜತ್ತಿ ಇಂಚ ಹೌದಾನೆ ರಾವೊಂದು ಪೋಪಿನ ಚಿತ್ತ ಪೊರ್ತುಗು ಆ ತೆತ್ತಿ ಸುದಿಕ್ಕು ಬೂರುಂಡಿಗೆ ಕಡಲಗೆ ಊರುಂಡತೆ ಕಡಲಿಗೆ ಬೂರುಂಡು ಒಂದು ಪರಕ್ಕೆ ಒರಿದು ಬೋಂಡು ಪರಕೆ ಒರಿದು ಪೋಂಡು ಹಾ ಒಂಜಿ ದಿನ ಓಬಣ್ಣ ಭಟ್ರು ಹಾ ಕಾಂಡ ಗಿಂಡೆಡ್ ನೀರು ಕೊಲರೆ ಬೋಡಾದ ಸುದಿಕ್ಕು ಬರ್ಪುನ ಚಿತ್ತನ ಪೊರ್ತುಗು ಆರು ಪೂರ ಜಳಕಾದು ಆ ಗಿಂಡೆನ ನೀರಿಗೆ ಮುರುಕಾದು ಗಿಂಡೆನು ನನ್ನ ದೆರ್ಪಿರಿಂದ ಅನಗ ಆ ತೆತ್ತಿ ಆರ್ನ ಗಿಂಡೆದ ಲೈಪೋದು ಸೇರುಂಡಿಗೆ ಉಂಟೆ ಬೆಳನೇರು ತೆತ್ತಿ ಮುಟ್ಟು ಜೇರುತ್ತೆ ತೆತ್ತಿ ಮುಟ್ಟು ಜೇರು ಹಾ. ಆಂಡ ಅವು ತೆತ್ತಿ ಮಾತ್ರ போது ಅರ್ನ ಗಿಂಡೆದೊಲೈ ಸೇರುಂಡು ಏತ ತೆಲ್ಲಿ ಅಂಡಲ ಬೊಕ್ಕಲ ಬೊಕ್ಕಲ ಅವು ಅರ್ನ ಗಿಂಡೆದೊಲೈಯೇ ಬತ್ತು ಸೇರುಂಡಿಗೆ ಎಲ್ಲ ಪಂಡಲ ಅಡೆಗೆ ಬತ್ತಂಡು ಅಡೆಗೆ ಬತ್ತುಂಡು ಹಾ ಹಾ ದಾದನ ಕಾರ್ಣಿಕ ಉಂಟೆ ದಾದನ ಒಂಜಿ ಕಾರ್ಣಿಕ ಉಂಟು. ಅಂದು ಆ ತೆತ್ತಿನ ಇಲ್ಲಡೆ ಪತ್ತೊಂದು ಪೋಯೇರು ತನ್ನ ಇಲ್ಲದ ಉಲಾಯಿತ್ರ ಚಿತ್ರ ಕಲ್ಲ ಕಲಂಬಿದ ಮಿತ್ತದ ಇದು ಬಿಡಿಯೇರು ಒಂತೆ ದಿನ ಪೋನಗ ಆ ಕಲ್ಲ ಕಲಂಬಿದ ಕಲ್ಲ ಕಲಂಬಿರ್ದು ಒಂಜಿ ಬಾಲೆ ಬುಲಿಪುನ ಚಿತ್ರ ಸೊರಕೆ ಏನಂಡಿಗೆ ಆ? ಇದು ಭಾರಿ ಮಲ್ಲ ವಿಸ್ಮಯ ರೀತಿನ ತೆತ್ತಿ ತಿನ್ನು ಬಾಲೆ ವಿಸ್ಮಯ ಒಂದು ವಿಸ್ಮಯ ದಾದ ವಿಸ್ಮಯ ಪಡೆದು ಕಂಡನೆ ಬಿಡಿದಿ ಪೋದು ತೂನಗ ಆ ಕಲ್ಲ ಕಲಂಬಿಡಿ ತೆತ್ತಿ ಬಿಡಿದು ಬಾಲೆ ಪೊಣ್ಣು ಬಾಲೆ ಬುಲಿತೊಂದುಂಡಿಗೆ ಬಾಲೆ ದಾಂತಿನ ಚಿತ್ರ ಕಂಡನೆ ಬಿಡಿದಿರ್ಲಿ ಎತೋ ವ್ಯಥೆ ಮಲ್ತೊಂದಿತ್ತಿರು ಒಂದು ದೇವರೇ ಕೊರ್ನೆ ಆಶೀರ್ವಾದ ಪಂಡದು ಆ ಬಾಲೆನ ಪೊರ್ಲುಡು ತಾಂಕೀರಿಗೆ ಎಡ್ಡೆ ವಿಷಯ ಎಡ್ಡೆ ಆಸೆ. ಅಂಚ ತುಂಬು ಸಮಯ ಪೋನಗ ಬ್ರಾಣೆರಡೊಂಜಿ ಕಟ್ಟುಂಡು ದಾನೆ ಪೊಣ್ಣು ಪೊಂಜೋ ಪೊಣ್ಣು ಪೋದು ಪೊಂಜೋವಾವಡು ತುಂಬ ಅಕಲೆ ಮದಿಮೆ ಮಲ್ತು ಕೊರಡು ಮತ್ತೆ ಮತ್ತೆ ಕೊಡ್ಚಿಡ ಇಜ್ಜೆಂಡ ಅಲೆನ ಕಣ್ಣುಗ ಕುಂಟು ಕಟ್ಟದು ಕಾಡಿಗೆ ಕಡಪುಡ್ದು ಬುಡ್ದು ಬರೋಡು ಅಂತ ಪಂಡದು ಬಜ್ಜಿ ಬೆದಂಬುದ ಕಟ್ಟ ಒಂದು ಕಟ್ಟು ಕಟ್ಟೆಲ್ಲ ಅಂಚೆನೆ ಆತ ಅದು ಅಂದು ಆ ಪೊಣ್ಣಗ ಸ್ವರ್ಣಕೇತಗೆ ಎಂದು ಪಂಡದು ಪುದರದೀಯರು ಹಾ ಪೊಣ್ಣು ಪೋದು ಪೊಂಜೋವಾಯಲು ಹಾ. ಮದಿಮೆ ಆಯ್ಜತ್ತ ಪಣದ ವೆತೆಟ್ಟು ಆ ಪೊಣ್ಣಗ ಕಣ್ಣುಗು ಕುಂಟು ಕಟ್ಟದು ಮೈ ತುಂಬ ಬಂಗಾರ ಜಿಂಜಾದು ಕಾಡಿಗು ಬುಡಿಯರಿಗೆ ಈ ಕಾಡು ಮುಂದಾಗ ಮೀನೆಲ್ಕೆ ಬಂಗಾರ ಅದಕ್ಕೆ. ದಾಯಗಿಂದ ಇಂಚ ಉಪ್ಪು ಅಣ್ಣ. ಏರ ಅಂಡಲ ಆ ಬಂಗಾರದ ಆಸೆಗೆ ಅಂಡಲ ಬಾಲಿನ ಸಾಂಕಡು. ಇಂಚ ಅದು ಒಳ್ಳೆ. ಆ ಪೊರ್ತುಗಾದಾಗ ತಾರದ ಕುಬೇಟಿತ್ತು ನಂಜಿತ್ತನ ಬಿರ್ಮು ಬೈದೆರೆಗ್ ಪೊಣ್ಣು ಬಾಲೆ ಬುಲಿಪು ನಂಜಿತ್ತನ ಸ್ವರಕ್ಕೆ ನಡಿಗೆ ದಾದಂದು ತೋನಗ ಪೊಣ್ಣು ಬಾಲಿಗೆ ಕುಂಟು ಕಟ್ಟದುಂಡು ಬುಳಿತೊಂದುಲ್ಲಲು ಕುಬೇರದ ತಿತ್ತ ಜತ್ತೆರಿಗೆ ತುಯ್ಯರಿಗೆ ಪೊಣ್ಣು ಬಾಲಿನ ಕೈಟಿತ್ತನದ ಕುಚ್ಚಲಿನ ತೆರಿಯ ಮಲ್ತದ ಆಲ್ನ ಮಂಡ್ಯದ ಮಿತ್ತ ದೀಯರಿಗೆ ಎದುರು ಪೋಂಡ ತಂಗಡಿಯಾವು ಪಿರಾವುಡ್ದು ಬತ್ತನ ಪಲಿಯಾವು ಪಿರಾವುಡ್ದು ಬತ್ತನ ಬುಡಿದಿಯಾವು ಒಂದು ಎಣ್ಣದು ಪಿರಾವುಡ್ದು ಪೊಡ್ಚಿ ಅಲ್ಲಿನ ಎದುರುದು ಕಡಪುಡ್ದು ಮೇರೆ ಪಿರಾವುಡ್ದೇ ಪೋಯರಿಗೆ ಕನತದು ಅಲ್ಲಿಗೆ ದೇಯಿ ಬೈದಿತ್ತಿ ಪನ್ಪಿನ ಚಿತ್ರ ಪುದರ್ ದೀಯರಿಗೆ. ಅಂದ ಅವ್ವಂದು ಇರ್ನ ಕತೆ ದಾದ ಆನಂದ ಅವಡ. ಅಂದು ಎನ್ನ ಕಥೆನೇ ಅಲ್ಪರ್ದೇ ಇಪ್ಪುನು. ಅಲ್ತರ್ದೇ ಸುರುವ. ಅಂದು ಬೊಕ್ಕದಾನೆ ಒಂದು ದೇಯಿ ಬೈದಿತ್ರಯನ ಕಡೀರ ಮಗಲು ಯಾನೆ ಕಿನ್ನಿದಾರು ಪಂಡುದು. ಕಡೀರು ಅಕ್ಕೆ ಓ ಕಡೀರಿಂದು ಪನಿ ಪೆಟ್ಟಿಗೆ ಮಾಡಿರು ಬೋಡೆ ಅತ್ತ. ಅಂದು ಆ ಕತೆ ಆ ಕತೆಲ್ಲ ಪನುಡಿ. ಆ ಕತೆಲ್ಲ ಪನುಡಿ. ಅಂದ ಕೇಳುವರ ನಿಕ್ಕ ಕೇಳಿರಯ್ಯ ಮೂಡಿಕೊಟ್ಟೆಯ ಪೆರುಮಳಾಚವಂತೆ ಕೇಳಿರಯ್ಯ ಬಿಡದೆ ಬೇಟೆಯಾಡೆನು ಕೇಳಿರಯ್ಯ ಕಾಮಕಾಳಿಯ ಮತಿರಿಕಾಯ ಕರೆದಿಯೇ ಕೇಳಿರಯ್ಯ. ಒಂಜಿ ದಿನ ಪಡುಮಲತ್ತ ಪೆರುಮಾಲ ಬಳ್ಳಾಲ್ರು ಜನಕ್ಕಲ್ಲ ಬೇನೆ ಬೇಜಾರು ತೆರೆಯೊಂದು ಕಾಡುಗು ಬೋಂಟೆಗೆ ಪೋಯರಿಗೆ ಬೋಂಟೆಗೆ ಪೋಪುನ ಚಿತ್ರ ಪೊರ್ತುಗು ಆರ್ನ ಕಾರುಗೊಂಜಿ ನನ್ನಿದ ಮುಳ್ಳು ಕಂತದ ಪೋಂಡಿಗೆ ಬೇನೆ ಸುರುವಾಂಡಿಗೆ ಬತ್ತರಿಗೆ ಬೂಡುಗು ಬೇನೆ ಕಮ್ಮಿ ಆಯಿಜಿಗೆ ನಂಜಿ ಗಜೇಲಂಡಿಗೆ ವಾ ಪಂಡಿತಿರಲ್ಲ ಎತ್ತಂಡಲ ಅವು ಗುಣ ಆಯಿಜಿಗೆ ಬುಕ್ಕ ಏರ ಪಂಡಿರಿಗೆ ದೇಯಿ ಪನ್ಪುನಾರು ಮರ್ದು ಕೊರ್ಪೇರು ಬಾರಿ ಎಡ್ಡೆ ಮರ್ದು ಎಂದು ಪಂಡದು ಏರ ಪಂಡಿರಿಗೆ ಏತ ಬಂಗಾಂಡಲ ಮಲ್ಲೆಜ್ಜಿ ದೇಯಿನವರಲ್ಲಿ ಎತ್ತೊಂದು ಬಲೆ ಎಂದು ಪಂಡದು ಪಣ್ಣಗ ದೇಯಿ ಬೈದಿತಿ ತುಂ ಜಿಂಜಿದ ರಂಜಿತನ ಬಂಜಿನಾರಿಗೆ ಆ ಪುರ್ತುಗ ಅನಗ ದಂಡಿಗೆನು ಕಡಪುಡ್ದು ದಂಡಿಗೆ ಏರಿದ ಬರಡು ಎಂದು ಪಂಡಿರಿಗೆ ಆಂಡ ದಂಡಿಗೆ ಏರಿದ ಬರಪನವು ಸಮಾತ್ ದಂಡಿಗೆಗೆ ಬೋಡಾಪನ ಚಿತ್ರ ಕಾಣಿಕೆಯನ್ನು ದೀದು ದೇಯಿ ಬೈದಿತಿ ಕೊಂಬುಗು ಕೈ ಕೊರದು ಬೂಡುಗು ಬತ್ತಿರಿಗೆ ಪೆರುಮಾಲು ಬಳ್ಳಾಲ್ರಿಗೆ ಮರ್ದು ಮಲ್ತಿರಿಗೆ ಆರ್ ನಾನ್ ಅಂಜಿ ಗುಣಾಂಡಿಗೆ ಕಾರು ಗುಣಾದು ಪೋಂಡುಗೆ ಆಂಡ ಆ ಅವರೇನು ಬುಡ್ದು ಪಿರಪೋಪುನ ಚಿತ್ರ ಆ ಪೊರ್ತುಡು ಜಿಂಜಿದಿನ ಚಿತ್ರ ಬಂಜಿನಾರತಿ ಅರೆಗೆ ಬೇನೆ ಬತ್ತನಿಗೆ ಆ ಪೊರ್ತುಗು ಬೇನೆ ಬತ್ತನಿಗೆ ತೆರಿನ ಚಿತ್ರ ಪೆರುಮಾಲು ಬಳ್ಳಾಲ್ರು ಏಳದಿಟ್ಟು ಒಂಜದೆ ಅರೆಗೆ ಕೊಯ್ಯರಿಗೆ ರಡ್ಡು ಜೋಕ್ಲಿನ ಪೆದ್ದಿಯರಿಗೆ ರಡ್ಡು ಅಮರ ಜೋಕ್ಲಿನ ಪೆದ್ದಿಯರಿಗೆ ಆತ ಮಾತ್ರ ಆತು 14 ದಿನ ತಾನು ಜೋಕಲ್ನ ಮಡೆಕುಂಟು ಅರ್ಧರೆ ಪೋನ ಕೋಪನ ಚಿತ್ರ ಪೊರ್ತುಗು ತಾರದ ಗೆಂದಾಳಿ ತಾರದ ಮರಟ್ಟಿತ್ತನ ಚಿತ್ರನ ಒಂಜಿ ಕುತ್ಲಾಯಿ ಬೂರುದು ಆರ್ನ ಮಂಡಿಗೆ ತಾರಾಯಿ ಬೂರುದು ಆರ್ ಈ ಲೋಕನು ಬುಡ್ದು ಆ ಲೋಕನು ಸೇರುಂಡಿರಿಗೆ. ದರಿದ್ರದ ಜೋಕುಲು. ಇಪ್ಪಡಿ. ಅಕ್ಕೆ. ಅಕ್ಕೆ. ಅಕಲ ಪುದರ್ದಾದ ಉಂಡರು. ಅಕ್ಕಲ್ನ ಪುದರ್ ಕೋಟಿ ಚೆನ್ನೈಯರು ಎಂದು ಪಂಡದು. ಇದೇ ಅಕಲ ತೂಡು ಅನ್ಪಿನ ಮನಸ್ಸಾಜ. ಆಸೆ ಇಚ್ಚಾಕ ಎಂಕಂಡಲ ಮನಸ್ಸುಂಡೆ ಆಂಡ ಅಕ್ಲಿನಿಯಾನು ಕೇಳಿರಯ್ಯ ನೀರರಾದ ಕುಡಿಯಬಹುದೇ ಕೇಳಿರಯ್ಯ ಬೀಗಿತೀತ ನಿಮಗೆ ಕೇಳಿರಯ್ಯ ದುಃಖವೇಗಿ ತೂಗಿತೇಗೆ ಕೇಳಿರಯ್ಯ. ಎನ್ನ ಮಿಗ್ಗೆದ ಕುಲಾಯಿನ ಚಿತ್ರನ ಆ ಕೋಟಿ ಚೆನ್ನೈರ ಯಾನ್ ಇನಿ ತೂಪ ಎಲ್ಲ ತೂಪ ಎಂದು ಕನ ಕಟ್ಟೊಂದುಲ್ಲೆ ಆ ತೂಪನ ಚಿತ್ರನ ಯೋಗ ಭಾಗ್ಯ ಎಂಕು ಕೂಡುದು ಬೈದು ಜಾತ ಅನ್ನ ಉಲ್ಲೆರಿಗೆ ಎಡ್ಡೆ ಉಲ್ಲೆರಿಗೆ ಗಟ್ಟಿ ಮುಟ್ಟಾದ ಉಲ್ಲೆರಿಗೆ ಆಂಡ ಆಂಡ್ ಅಕಲು ಅವಲೇ ಉಲ್ಲೆರಿಗೆ ಪೆರುಮಾಲು ಬಳ್ಳಾಲ್ರನ ಊರುಡೆ ಉಲ್ಲೆರಿಗೆ ಅಂಚಾದಿಪ್ಪುನಗ ಅಕ್ಲೆನಿ ಯಾನ್ ಏಪ ತೂಪೆನ ಎನ್ನ ಕಣ್ಣಡಿ ಏಪ ತೂಪುನ ಚಿತ್ರ ಭಾಗ್ಯ ಎಂಕು ಒದಗದು ಬರ್ಪುಂಡ ಆ ದೇವರೇ ಕಾಂತು ನೋಡತ್ತಿ. ಅಣ್ಣ ಆಕೆ ನನ್ನ ಹೆಚ್ಚ ಬೊಲಿಪವಳು ಸತ್ಯ ಸಂಗತಿ ಕಂಡಿದೀಯ. ಅಮ್ಮನಿನ್ನ ತಮ್ಮನೀತನು. ಕಣ್ಣೀರನ್ನು ತೂದು ಎಂಕಲ್ನ ಕರ್ಲುನ ಕತ್ತನಂಚಿನ ದುಃಖ ಆತು. ಆ ದುಃಖನು ಸೆರಗಡು ಉಚ್ಚೊಂಡ ಉಲಾಯಿ ಬತ್ತ ಚಾವಡಿಗೆ ಅಪ್ಪ ನನಗಿರು ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಎಂಕುಲು ಬೇತೆ ಏರ್ಲತ್ತು ವಾ ಮೆಕ್ಕೆಲ್ಲನ್ನು ತೋಡು ಬಂದು ಇರು ಇದ ಮುಟ್ಟ ಕಾತು ನಿತ್ತರ ವಾ ಕೆಮ್ಮರದ ಬ್ರಹ್ಮೇರ್ನ ಪಾದರ ಮೂಲೋಡು ಕಣ್ಣೀರು ಜಬಡು ಅಂತಾರ. ಇದು ಕೆಮ್ಮಜದ ಕೆಮ್ಮ ಬ್ರಹ್ಮೇರು ಕಣ್ಣು ಗುಡಿಯರ ಪನ್ಪಿಲೆಕ್ಕ ಇನ್ನೊಂದು ತೂಪಿನಂಚಿನ ಭಾಗ್ಯ ಎನ್ನ ಪಾದಗಾಂಡು ಆ ಎನ್ನ ಮೆಕ್ಕೆ ಚೆನ್ನೆ ನಮ್ಮ ಮೆಕ್ಕೆ ಚೆನ್ನೆ ಈ ಬಲಿಯಿಂದ ಗೊತ್ತಾಂಡು ಎನ್ನ ಪುತರ ಕೋಟಿ ಅಮರ ಜೋಕುಲೆಂಕುಲು ನಿನ್ನನ್ನು ನಂಬುದು. ಯಾನು ನಂಬುಜಂಚ ಯಾನು ನಂಬುಜಿ ನಿಕ್ಕಲು ತಾನೆ. ಹೌದಾನೆ. ಬಂಜಿಗದ ಅಂತೆ ತರಕ್ಕೆ ಎಣ್ಣೆ ಪಾಡ್ರದ ಅಂತೆ ಏರ್ನ ಕೈ ಎಟ್ಟೆ ಏರ್ನ ಬಾಯಿ ಎಟ್ಟೆ ತೂವೊಂದುಲ್ಲೇರಾದ ಅನ್ನ ಅಂಚಿತನ ಎನ್ನ ಮಿಗ್ಗೆರ್ನಕಲು ಓಲು ನಿಕ್ಕಲು ಓಲು ನಿಕ್ಕಲ್ನ ತುತ್ತೈತವ ತೂಂಡ ಎಟ್ಟೆ ಕುಲೊಟ್ಟು ಎಟ್ಟೆ ಮನತನೊಡು ಪುಟ್ಟಿಲಕ್ಕ ಲೆಕ್ಕ ಉಲ್ಲದು ನಿಕ್ಕಲು ಎನ್ನ ಮಿಗ್ಗೆರ್ನಕಲು ಬರೀ ಇಂಚ ಇಪ್ಪರ ಸಾಧ್ಯನ ಯಾನ ನಂಬುನೇ ಇಜ್ಜಿ. ಐತ ಬಗ್ಗೆ ನಿಕ್ಕೆ ಚಿಂತೆನ ಇಂಚಾರ ಕಾರಣ ನಾದು ಅಪ್ಪ ತೀರ್ಬೇಕ ಆಶಯ ಪುರಿಯೇರು ಮಾತ್ರ ಎಂಕ್ಲೆಗ್ ಬೋಡು ಬೋಡು ಅಪನಂಚಿನ ವ್ಯವಸ್ಥೆನ ಮಲ್ತು ಪುರಿಯೇರು ಮಾತ್ರ ಬೊಕ್ಕ ನಿಕ್ಕೊಂಜಿ ಸಂಗತಿ ಗೊತ್ತನ್ನ ನಮ್ಮ ಮಾಮಣ್ಣೆ ಸಾಯನ ವೈದ್ಯ ಗೊತ್ತಾಂಡ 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 ಅಣ್ಣಲ ಅರ್ಥ ಅಣ್ಣತ್ತ ಅರ್ನಾಡ ಎಂಕ್ಲೆ ಕಡಪುಡ್ದು ಕೊರಿಯೇರು ಸಾಧನೆ ಮತ್ತೆ ಕೋರಿ ರೊಟ್ಟಿ ಬಜಿಲಿ ಬಣ್ಣಂಕಾಯಿ ಎಡೇಡ ತಿನ್ಪೋಯರು ಅಂಚಾದ ಸಜ್ಜ ಸಾಧನೆ ಅಂಡ ದಾನೆ ಮಲ್ಪುನು ಅರಸರು ದೇವೇಂದ್ರಂಚಿನ ಅರಮನೆ ಅಂಡಲ ಅಂತ ಮಂತ್ರಿ ಕುರೆ ಕುರೆ ಕಂದೊಡಿ ಬುದ್ಧಿವಂತೆ ಬೆನ್ನಿದ ನಾಯೋಡು ಆಯಣಂಚಿನ ವ್ಯಾಜೋಡು ಮೆಗ್ಗೆ ಆಯನ ಕುತ್ತು ಕೆರಿಯೆ ಆ ಪೊರ್ತುಡು ಬಲ್ಲಾಳರ ನ್ಯಾಯದ ಚಾವಡಿ ಪೋಯ ಎಂಕಲಪಾಲನ ನ್ಯಾಯಕ್ಕೆ ಜಯಾಜಿ ಅಂಚಿನ ಓಲು ಧರ್ಮಜ್ಜ ಓಲು ಸತ್ಯಜ್ಜ ಅಂಚಿನ ಊರುಡು ಒಂಜಿ ದಿನದ ಪಜ್ಜೆ ಊರೇ ಬಂದು ತಿರುದು ಬೆರಿಬಾರ್ದು ಬೈದ ಅಕ್ಕೆ ಇಂಕಲ್ ಈ ಹತ್ತುನ ಬೇತೆ ಕತೀಜಿ ಏನು ಕಂದರಿದ ನಿಮ್ಮ ಯೋಗ ಬಂದುದಯ್ಯ ತಂದೆ ತಾಯಿಯನ್ನು ಭಾಗ್ಯರಿಂದು ನಾವು ಕಂದರಿದ ಯಾನು ಕೋಟಿ ಅಂದ ನಿಕ್ಲಿರುವರು ಒಂಜೇ ಲೆಕ್ಕ ಉಲ್ಲರು ತೂನಗ ಗೊತ್ತಾಬುಜಿ. ಎಂಕುಲು ಅಪ್ಪನ ಅಪ್ಪನ ಮೋನಿ ತೂತಿನ ಕುಲತ್ತು ಇನ್ನೊಂದು ತೂನಗ ಅಪ್ಪನ ತೂಯಿನಾದ ಸಂತೋಷ ನಿಕ್ಕೆನಕಲೆ ನಿಕ್ಲೇನು ಏಪ ಯಾನು ತೂಪೆ ಎನ್ನ ಮಿಗ್ಗೆನಕಲ್ ಕೋಟಿ ಚೆನ್ನೇರಿ ಏಪ ಎನ್ನ ಕೈತಲ್ಲ ಬರ್ಪೀರಿ ಯಾನಕ್ಲೇನು ತೂಪೆ ಅಂದ್ ಪಂಡದು ಎನ್ನೊಂದಿತ್ತೆ. ಈ ಸಮಯಡು ಈ ಗಳಿಗೆಡು ನಿಕ್ಲೇನು ತೂಪನ ಚಿತ್ತನ ಭಾಗ್ಯ ಎನ್ನ ಪಾಲಿಗೆ ಒದಗದು ಬತ್ತಿನತ್ತ ದೇವರೇ. ಪೂರ ನಮ್ಮ ನಮ್ಮಿನಂಚಿನ ಕೆಮ್ಮಲತ್ತ ಬೆಮ್ಮೇರಿ ಆರು ಕಣ್ಣು ಬುಲ್ಲಯರಿಂದ ಅಂತ ದಿನಾನು ತೂಪುನ ಸೌಭಾಗ್ಯ ಎಂಕ್ಲೇಗಲ ಬರ್ತೇನೆ ಅಕ್ಕೆ. ಅಕ್ಕ ಬಂದು ಲೆಪ್ಪನಕಲು ಬತ್ತರತ್ತೈತೆ ಅವು ಸಂತೋಷ ಆಯ್ತು. ಅಕ್ಕ ಊರೊಡ್ದು ಬೈದ ಬಡಾಪು ಬಡವ ಸೈಸ ಬಡವ್ ಸೈಸು ಬಡಾಯ ಬಿಟ್ಟು ತರದ ಕೇಸರು ಹೊತ್ತು ಎನ್ನ ಮಿಗ್ಗೆನ ಕುಲತ್ತ ಅಂದಪ್ಪ ನಿಕ್ಲೆಗೆ ಬಡವ ಅಪ್ಪಣತ್ತ ಎಕ್ಕರ್ದಿಂಚಿ ತರ ದಿಗ್ಗೊಂದು ತರೆ ತಿರ್ಗೊಂದುಂಡ ನಿಕ್ಲೆಗೆ ಒಣಸಕ್ಕೆ ಬೋಡ ಏನತ್ತ ಮಠ ಮಠ ಮಧ್ಯಾಹ್ನ ದೊಮ್ಮುದೇರಿ ತಾಗೊಂದು ಬಡವ ಒಣಸತ್ತ ಈಗ ಕಜಿಪದಾದಂದತ್ತ ಕೊಡಕ್ಕಿನದ ಚಟ್ನಿ ಮಲ್ದೆ ಬೊಕ್ಕ ಒಂಜಿ ಕುಕ್ಕುದ ಚಟ್ನಿ ನಿನ್ನ ಚಟ್ನಿ ಏರೆಗೆ ಒಂದು ಜಾಕಿನ ಗೋಲ್ಲ ಯಾಣ್ ತಿನ್ನುವೆ. ಎನ್ನ ಮೆಗ್ಗೆಗೆ ಅಭ್ಯಾಸ ಹೆಚ್ಚು. ಹೌದಾನೆ? ಆಯ್ತು, ಪೊಡಿ ಪೊಡಿ ನುಪ್ಪುಲ ಕಟ್ಟದ ಕೋರಿ ಅವ. ಕಟ್ಟದ ಕೋರಿಯೋ? ಅಯ್ಯೋ ದೇವರೇ, ಕೋರಿ ಇಜ್ಜತ್ತ. ಮಗ ಹೌದಾ? ಅಲ್ಲ, ಕಟ್ಟಬಾರ್ದು ಕೋರಿ ಇಲ್ಲ. ಅಯ್ಯೋ, ಅವು ಅವು ಆರನ್ನ ಮೈಪೆ ಆರ್ಲಾಯ್ತು. ಅಂದ್ ಮೇರ್ನ ಬೇರೆ ಕಟ್ಟಬಾರ್ದು. ಎಟ್ಟೆ ಮೈಪೆ, ಎಟ್ಟೆ ಮೈಪೆ. ಎಟ್ಟೆ ಮೈಪೆ. ಅವು ಭೂತ ಬಿಡ್ತೀನಿ ಕೋರಿ ಅವೇನು ಪುರ ನಿಕ್ಲು. ಪಕ್ಕಡೆ ಇವರ ಕಲ್ಲು ಭೂತ ಬಿಡ್ತೀನಿ ಕೋರಿ ನಾಚ ಗುಂಡು ಕಟ್ಟಬಾರ್ದು. ಮೆರೆಗ ಮರಲು, ಮೆರೆಗ ಮರಲು. ಏನ್ ಸಮಯ ಶುರುವಾದ? ಅಂಚತ್ತಿಯ ಕಟ್ಟದ ಮರಲು ಎಂದು. ಆ ಕಟ್ಟದ ಮರಲಿ ಇಪ್ಪಾಡಿ ಅಕ್ಕ ಎಂಚಿನ ಅವನಿಗೆ ಸಾಗೋಲಿತ್ತೆ ಕೆಲವು ಒಂಜಿ ಉಪ್ಪುನು ಅರಿಬಾರ ತಿಂದ್ರೆ ವೆಚ್ಚ ಅಂತ. ದಯ ಎಂಕ್ಲೇರ್ ದೆಚ್ಚ ಕೋರಿಯ. ಅವಂದು ದಾ. ಅಲ್ಲ ಅಲ್ಲ, ಅಯ್ಯೋ ದೇವರೇ. ಮೆಗ್ಗೆ ಕೆರಿಯತ್ತ ನನ್ನ ತೊಲ್ಲಿ. ತೊಲ್ಲರೆಯಾ ನೀನ ಕಜಿಪು. ಕಜಿಪು ಆ ಬಣ್ಣಂಗಯ್ಯ. ಅಕ್ಕ ಕಡೆ ಪಾಲು. ಅಕ್ಕ ಕಡೆ ಪಾಲು. ಹಾ? ಅರೆ ಪೋ. ಹಾ ಸರಿ, ಅಪ್ಪಗಂಡ ಅಕ್ಕ. ದಾದನ ಕೇ ನೋಡು ನೀನು, ದಾದ ಮೋಣೆ ಮೋಣೆ ತುಪ್ಪರು. ಪಕ್ಕದಲಚ್ಚಿ ಏಕಾಡಿಂಚಿ ನಮನೇ ವರಂಡ. ಭಾವನ ಪುದರ್. ಅಯ್ಯೋ ದೇವರೇ, ಎಂಗ್ಳು ರಾಮ ಸೀತೆ ಇತ್ತು ಲೆಕ್ಕ ಬೊಕ್ಕ. ಅದೇ ರಾಮನ್ ನೆನಪುದಾರ. ಅಂತಪ್ಪ ಬಿಡದಿ ಆಯ್ನ ಕಣ್ಣನ ಬುದರ್ ಪನ್ಪುರ ಕ್ರಮ ಉಂಡ ಕಟ್ಟುಂಡ ಇಜ್ಜತ್ತ. ಅದು ಈ ಒಂಜಿ ಒರ್ತೊಡು ಬರ್ಪು. ಒರ್ತೊಡು. ಒರ್ದೊಡು ಓರೆಡ ಓರೆಡ ನಿಕ್ಲೆ ಪನ್ಪುನಂದಾಂಡ ನಿಕ್ಲೆ ಕಡಲು ಗೊತ್ತುಂಡತ್ತ? ಕಡಲ ಬರಿಟ್ಟು ದಾದ ಇಪ್ಪುಂಡು? ಅವು ಒಂದು ಕೊಯ್ಯೆ. ಕೊಯ್ಯೆ. ಅವೇನೆ ಪನ್ನಿ ಅವೇನೆ. ಕೊಯ್ಯೆ ಕೊಯ್ಯೆ. ಕೊಯ್ಯೆ. ಅವೇನೆ ತಿನ್ನಲ್ಲ. ಪಯ್ಯೆ. ಆ ಪಂಡಿರಿ ಅಂತ ಪುದರ್ ಪಂಡಿರಿ. ಯಾನು ಯಾನು ಪಯ್ಯೆ ಆ ಕಂಡು ಅವು ಅದು ಇಂಜಿನ ಬನ್ನಿ. ನಾಲೈದು ತುಚ್ಚುಂಡೆ. ಇಂಜಿನ ಬನ್ನಿ. ಪಯ್ಯೆ ನಿಕ್ಲು ಬೊಕ್ಕಲು ಬೊಕ್ಕಲು ಏನಾರ ಪನ್ಪವನ. ಇಜ್ಜಿ ಬಂಡಿ ನಾಲ್ ಸಲ ಬಂಡಿರಿ. ಅವ್ರ ಬುಡು ಒಂಜಿ ಗೌರವ ಕೊರ್ರೆ ಅತ್ತ ಪನ್ಪಿನಿ. ಅಂದ್. ದಯಾನಿದ ಪತಿರತೆ ಸೀತಾರಾಮನ ಉದರ ಬಂತಿಜಲ್ಲ. ಅಂದ್ ಆಲತ್ತ. ಆ ಒಂದು ನಂತೆ ಬಡವ ಜೋರಾತ್ ಮತ್ತೆ. ಆವ್ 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 ಆವ್, ಬಲಿ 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 ಬಲಿ. ಮುಟ್ಟ ಬತ್ತಿ ಎತ್ತನು ಮಾರ್ಯಾರೆ ನನ್ನ ಧೈರ್ಯ ನಾನು ಇಲ್ಲದ ಬಾಕಿ ಮುಟ್ಟ ಬತ್ತಿನತ್ತ ನಾನು ಇಂಚಲ ಉಲ್ಲಾಯ ಪೋವಂದ ಅವಂದು ಓಳು ಓಳು ಸೈತಾಳು ಮರ ಕಟ್ಟುತ್ತಾಳು ಮಾರ್ಯಾರೆ. என்ன ಹೊಡಿತೀಯೇ ದಾರು ಅತ್ತು ಇವತ್ತು ನಾಳೆಗೆ ಕಣ್ಣು ಕೂಡ ನಾಳೆಗೆ ಆ ನಮೂನೆ ಅವಳು ಸಲ ತಿನ್ನೊಂದುಂಡು ಮಾರ್ಯಾರೆ. ಪೆತ್ತೋಳು ಮಾತ್ರ ಒಳ್ಳೆ ಒಡೆ ಕೊಡ್ತು ಈ ಪೊಂಜೋಲೇನು ಮಾತ್ರ ಇಲ್ಲ ಒತ್ತಿ ಇರ್ತೀನಿ ಗುರ್ತು ಕೊಂಡ ಒಂದು ಆ್ಯಪಿನ್ ಚೂರು ಆನ್ ಒಂಜಿ ಗೇಣ ಬೋಡು ದಾರೋ ವಾ ದಾರೋ ದಾರೋ. ದಾದಿ ದಾದಿ, ಇದು ದಾದ ಮುರಿಯ ದೀಪುನಿ. ಮುರಿಯ ದೀಪುನಿ. ಎಂಚಿನೋ ದಾರು ದಾರು ದಾರು. ಈ ನಿಕ್ಕು ಸ್ವಯ ಉಂಡಜ್ಜ. ದಾಗಿ ನಿನ್ನ ಕಣ್ಣು ಮೋನೆಡುಪ್ಪುಂಡೆ ತಿರುಪುನ. ಇರ್ನ ಕಣ್ಣು ಒಲಿಪುನು. ಅವ್ನು ತೋಳು ತೋಜಿನ. ಅವಳೆಂಚಿನ ಬಸಲ್ ದಂಪ ತೋಜೊಂದುಂಡು. ಬಸಲ ದೊಂಪದ ಮಿತ್ತು ಪೆತ್ತಜ್ಜ ಅವಳು. ಅವ ಎಂಚಿದೆವು? ದೊಂಪ ಮಗರ್ದೈತೆ ಮಿತ್ತು ಪೆತ್ತಜ್ಜ ಮಾರ. ಅಯ್ಯೋ ದೇವರೇ. ಬೊಕ್ಕ ಆ ನಮೂನೆ ತಿನ್ನೊಂದುಂಡ ಇದಕ್ಕೆ ದೊಂಪನಂತೆ ಗಟ್ಟಿದ ಕಟ್ಟರಾತಜ. ನನ್ನ ಒಡೆಯ ಕಟ್ಟುನ ಮಗತ್ ಬಾಡಿ ಬೊಕ್ಕ. ಅಯ್ಯೋ. ಅಲ್ಲ ಇಪ್ಪತ್ತ ಬಿಟ್ಟು ಎಡ್ತುಲಗೆ ಅವಳು. ಎಂಚಿನವು? ತಾರದ ಮುದ್ದೆಲ್ಲ ಮಾತ ಕೋರಿ ಒಕ್ಕೊಂದು. ಅಂದಪ್ಪ ಬೊಕ್ಕ ಇತ್ತನ ಪೂರ ಇತ್ತನ ಪೂರ ಕೋರಿನ ಸಾಂಕಲಿ ಬರ್ತದೆ. ನಿನ್ನ ಬೊಕ್ಕ ಕೋರಿ ಒಕ್ಕಂದೆ ಬೊಕ್ಕ ಎಂಚಿನ ಒಕ್ಕುನು. ನಿನ್ನ ಧೈರ್ಯೋಡು ಮಣಿ. ಅಯ್ಯೋ, ಈರ್ದನ ಚೊಂಕವನು. ಹಾ? ಈರ್ದನ ಚೊಂಕವನು ಒಂದು. ಅಮತ ಕೇಳರೆ ಬಳ್ಳಿ ಅಮತ ಕೇಳರೆ ಬಳ್ಳಿ. ಅಯ್ಯೇ ಅದು ಕಣ್ಣನ ಬಿಡಿದಿ ಕೆರಂದೆ ಬೊಕ್ಕಿ ಕೇಳಿ. ಅವನು ಕತೆ ಗೊತ್ತೇನಿ. ದಾದ? ಆ ಬಾರಿ ಮಲ್ಲ ಕತೆ ಏನು? ಎಂಚಿನವು? ಯಾನ್ ಎನ್ನ ಬೇಲೆನೆ ಮುಲ್ತದತ್ತ. ಯಾನ್ ತಾರಿದ ಕುಡಿ ತುಳ್ಳೆ. ಸಮಕೇನು ತಿರ್ತು ರಡ್ಡು ಚಕ್ಕಡಿ ಜವಣೆ. ಅಂದ. ಹನ್ನ ಪಯ್ಯ ವಾ ಪಯ್ಯ. ಓ ದೇವರೇ. ಪೈ ಪೈ ಎಂದು ಲೆತ್ತಿನಿ ಮಾರಿದ್ದು. ಈರೇನು? ಬೊಕ್ಕ ಈರೇನು? ಜನನು. ಈರೇನು ಪುದರ್ಲೆತ್ತದ್ದು? ಪುದರ್ಲೆತ್ತದು. ಪಯ್ಯೇನ್? ಪಣ್ಣು ಪಣ್ಣು ಈ ಈ ಪಣ್ಣು ಈ ಬುಡಿದಿ ಪಣ್ಣು. ಉಡಿದಿ ಪಂಡ್ರ ಬಲ್ಲಿ ಎತ್ತಿ. ಪಣ್ಣುಂಡಲ ನಾಳೆ ತುಚ್ಚುನೊಳ್ಳಿ. ಅಂದ್. ಆನಿತ ಕಾಲೋಡು ಸೀತಾ ದೇವರೆಲ್ಲ ಬಂತಿಯರಿಗೆ. ಅಂದ್. ಆನೆ ರಾಮ ದೇವರೆಲ್ಲ ಪುದರ್. ಸೀತೆರ್ ಸೀತೆರ್ದು ಒಕ್ಕ ಯಾನೆ. ಈಯೆ. ಅಂದ್. ಅಂಚಕೇನು ಏನ ನೀನು ಮುಟ್ಟ ಉರುಡಿಯರೆಲ್ಲ ಪಯ್ಯ ಬಂದಲ್ಲ ಈದಿನ ಕುಳ್ಳುಳ್ಳೇರ. ಏರಣ್ಣ ಉಲ್ಲೇರಿ. ಅಪ್ಪ ಮಕ್ಕಳೇ ಅಹಂಕಾರ ಬೊಕ್ಕ. ಬೊಕ್ಕ. ಈರ್ದಾದ ಆಳ್ತಾರೆ. ಮಕ್ಕಳಿಗೆ ಪೆಟ್ಟೆ ಮರ್ತೆ ಬಡ್ದು ತಿರ್ತಿ ಜತ್ತೆ. ಜತ್ತಾರೆ. ಜತ್ತಿನತ್ತು. ಬುರ್ರ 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 ಓ ಬುರ್ರ ಬಣ್ಣಕ್ಕೆ ಬಿರಳು ತೂಗುಣಿ ಬುರ್ರ ಅಂತ ತಾರಿರ್ದು ತಿರ್ತು ಜಾರಿನಿ ಅಂಚನ ಪಿಸಿರಿಡಿಯ ಪೋತ ಕೆಂಡೆ ಮನೆಲ್ಲ ಪಯ್ಯ ಉಂಡ ಪಯ್ಯನ ಗುರ್ತೊಂಡ ಕೆಂಡೆ. ಕೂಟ ಒಂಜಿ ಒಂಜಿ ದೌಡೆಗೆ ತೀತ್ತೆ ಮಾರೈತೆ. ದಾನೆ ಆಯ ನನ್ನ ಈ ಜಲ್ಮೋಗಿಂಚಿ ತರೆಬಾರ್ದು ಜೊಪ್ಪೈ. ಅಂದ. ಆ ತುರ್ತುಲ ಕುಡೋರಿಲ್ಲ. I I ಇರೇಡ್ದಲ ಲಾಚಾರಿತ್ತೇನ. ಲಾಚಾರ ಇಂಚಿನ. ಬೊಕ್ಕ ಇಂಚಿದಿ ಇಂಚ ಉಂಡಿಯ ಜುಗುವ. ಬೊಕ್ಕ ಅವು ಪಂಡ ಬೆಂದು ತಿಂದದ್ದು ಗೊತ್ತು ಜೇಕ್ಲೆ. ಅವು ಮತ್ತೆ ಧರ್ಮವು ತಿಂತಿನ ಮಾತ ಇಂಚ ಉಪ್ಪು ಅಲ್ಲ ಇಂಚ ಇತ್ತಿನ ಪೂರ ಒಂದು ಬೆಂದು ತಿಂದಿನ. ಅಂಚಿನ ಹೇಗಿರ ಪೆಟ್ಟು ನಾಟುವ. ನಾಟುವ ಆ ತುರ್ತುಲ ಕುಡೋರಿ ಲಕ್ಕಿ. ಕುಡೋರಿ ಲಕ್ಕಿ ಆಯಲ ಪಯ್ಯ ಎಂದು ಬಂಡಿ ಪದಂಬು ಬಾತೇರಿ ಎಲ್ಲಡ ತಂಕೇತಿ. ನಿನ್ನ ಕಂಡರಡ ಇಲ್ಲಿ ಮುಟ್ಟ ಎಲ್ಲ ಬೆದಂಬು ಬಾತೇರ್ತೀರ. ಆಗ್ಲೇ ಧೈರ್ಯ ಉಂಡಾ? ಧೈರ್ಯ ಉಂಡಾ? ದೆತ್ತೋನು ಒಂಜಿ ಒಂಜಿ ಅತ್ ಈರ್ ಪೆಟ್ಟು ಬಾಟಿ ಮನ್ಪರೆ ಈರ್ ಚೊಂಕ ಅವರು ಅವು ಏನು ಒಂತೆ ಜಾರ್ದು ಪೋಯಿನಲ್ಪ ಆಕುನ ಪೊರ್ತುಡು ಅಂಚ ರಟ್ಟು ಜನಕ್ಕೆ ಒಂಜಿ ನೋತುದೇ ಮಾರೈತಿ ಈ ಜನ್ಮಗು ನಮ್ಮ ಇಲ್ಲ ಬಾಕಿಲಿ ಮಿನಿ ಬರ ಅಂದ ಅಂದಂದೆ ಆವಲಿ ಒಂದು ಇದನ್ ಮೆಚ್ಚೆ ಮದಿಮೈನಕ್ಕೆ ಸಾರ್ಥಕ ಗಂಡ ಜವಣಿರಕ್ಕೆ ಪೆಟ್ಟು ಬಾಡಿ ಇರತ್ತ ಯಾ ನಿನ್ನ ಗಂಡನತ್ತ ಎಲ್ಲ ಪರಾಕ್ರಮ ಇಂಜಿನಂದು ನಿಕ್ಕ ಮಾತ್ರ ಎಂಕ್ ಗೊತ್ತು ಮಾತ್ರ ಗೊತ್ತು ಅಚ್ಚ ಅಂದ್ ಅವಂದು ಒಂದು ಬೆಚ್ಚ ನೀರು ಕಾಯ್ತಾನ ಬೆಚ್ಚ ನೀರು ಕಾಯ್ತ ಒಂಜಿ ಚೂರು ಎಣ್ಣೆ ಬುಜ್ಜಿ ಅಲ್ಲ ಪಾತಿರ್ಲಿ ಮೆಲ್ಲೆ ಬೇಕು ಮೆಲ್ಲ ಪಾತಿರ್ಲಿ ಎಂದು ಹೇಗೆ ಮೆಲ್ಲೆ ಹೋಗ್ತೀರಿ ರಡ್ಡು ಜನ ಜವಣಿರು ಉಳ್ಳಿರು ಉಂಡುಲ್ಲ ಏರೇ ರಡ್ಡು ಜನ ರಡ್ಡು ಜವಣಿರು ಬಿನ್ನೀರು ಓ ನಿನ್ನ ರಟ್ಟು ಜನ ಜವಳಿರು ನಮ್ಮ ಇಲ್ಲದವಳ ದಾದಂಡಿ ಒಕ್ಕ ನಿಕ್ಕ ಪೆತ್ತವಳು ಪಜಿ ಮುಂದೆ ತಿನ್ಪಿನ ಚೋಜು ಅಡಿಕ್ ಅಯ್ಯೋ. ಅಯ್ಯೋ ಜವಳಿ ಏರಿ ಅವು ಜವಳಿ ಕಷ್ಟದ ಓ ಏರಿ ಜವಳಿ ಎಲ್ಲ ಪಾತಿರ್ಲಿ ಟೈಮೆಲ್ಲ ಬಾತಿರು ನಿಂಗೆ ಕೆಬಿಕೇನುಂಡು ಒಕ ಏರಿ ಜವಳಿ ಬೊಕ್ಕ ಇಂಚಿನ ಇರು ಇರು ಪೂರ್ತಿ ಕೇಂಡರ ಏರಿ ಸರಿ ಅದು ಕೇಣೊಲ್ಲಿ ಏರಿ. ರಡ್ಡು ಜವನಿರು ಬೇತೆರ್ಲತ್ತು ಬೊಕ್ಕ? ಈರ್ನ ಬಾವಡಿಕ್ಲಿ ಏರಿಯ ಬೊಂಜದ ಗುರಿ ಲಕೊಂಬತ್ತೀನಿ ಬಾವಿ ಹೆಂಗ್ ಸಂಬಂಧ ಪಡೆದು ಏರ್ಲಜ್ಜಿ ಕೂಡ ಬಾವೆ ಹೋಲಿತೀನಿ ಬಾವಡಿಕ್ಲಿ ನಾನು ಇಡೀ ಇನ್ನಿದ್ದಾನೆ ಕಾಣ್ತೀನಿ ಮೂಲೆ ಏರ್ನ ಪುನಃ ತೋರೆ ಅಯ್ಯೋ ಬತ್ತೀನಿ ದೇವ್ರೇ. ಈ ತೋರ್ಸ ಹೋಲುತ್ತೀರ ಕುಳು ಬಾವೆ ಈ ತೋರ್ಸ ಇಪ್ಪಂದನೆ ಇತ್ತು ಈ ಬತ್ತೀನಿ ಅಕ್ಲಿ ಬೊಕ ಈತ ಸಮಯ ಬರೋದಿನ ಅಕುಲು ಹೋಲಿಸ್ತೀನಿ ಅಕುಲು ಬೊಂಜದ ಗುರಿ ಇನ್ಯಾಡಲ್ಲ ಬತ್ತೆರತ್ತ ನಮ್ಮ ಸಂತೋಷ ಪಡಿಕ ಅಕುಲ ಅಂದ್ ಹೊಸ ಬೈದಿನ ಅಕುಲು ಅಕ್ಲ ಬಾವಾ ಏರವು ಮೂಲು ಉಂಡು ಹ? ಕೋಟಿ ಕೋಟಿ ಬಾವ ಕೋಟಿ ಬಾವೆ ಅಂದ್ ఆయన ಮೋಳಿದುಲಗೆ ಅಂದ್ ಹಾ ಓ ಅವಳು ತುಲೆ ಓಳು ಅವಳು ಚಿನ್ನಯ್ಯ ಬಾವಿ ಚಿನ್ನಯ್ಯ ಬಾವಿ ಚೆನ್ನೈ ಬಾವೆನಾ ಒಂದು ಕೋಟಿ ಬಾವೆ ಕಣ ಗಟ್ಟಿದ್ವು ಗೊತ್ತಾದ ಅವನ ಮಾಡ ಮಾಡಿದ ದಾದ ದಾದ ನಿಕಲ ಗುಟ್ಟು ದಾದ ಬತ್ತಿನ ಕಡೆ ಒಂಜಿ ಪಾತಿರ ಹೆಚ್ಚ ಕುಶಾಲಿ ಅಂಚನ ಮೇ ಕೋಟಿ ಕೋಟಿ. ಏತು ಕೋಟಿ ಹ? ಏತು ಕೋಟಿ ಒಂಜಿ ಕೋಟಿ ಬಾವೆ ಅವು ಅವು ಚೆನ್ನೈ ಚೆನ್ನೈನ ಇದಾನೆ ಬೆಗರುಂದಾನೆ ಬೇಕಾದ್ರೆ ಅಲ್ಲಿಚ್ಚಿ ಅವಂತೆ ಮೂರ್ತಿಗೆ ಓದಿ ಬತ್ತಿನತ್ತ ಅಂಚ. ಆಟ ಈ ಬಾತಿರ ನಟ್ಟೆನ ಓ ಚೆನ್ನಯ್ಯ ತುಲ ನಿನ್ನ ಬಾವಂತ ಪೂಜಾನ ಆರ್ ಪಾತಿರೋಡತ್ತ ಅರ್ನ ಇಲ್ಲಡಬೇಕು ಅಲ್ಲ ಈರ್ ಪಾತೆರೋಡು ಈರ್ನ ಇಲ್ಲ ಬತ್ತಿ ಬೊಕ್ಕ ಹಾಕ್ಲಿ ಪಾತಿರ್ನ ಈರ್ ಪಾತಿರುಚ ಮರಳು ಬತ್ತೋಡು ಏರೆಗ್? ಎನ್ನ ಎನ್ನ ಇಲ್ಲ ಬಾಕಿಲಿಗೆ ಬತ್ತಿದೆ ಯಾನು ಬೋದ ಆಯನ ಕೈತಲ್ ಬಾತಿರ ಇತ್ತ ಪತ್ತದ ನನೇ ಹೆಚ್ಚಾತನ ಮಾರಲ್ ಆಯನೆ ಮೂಲ ಬತ್ತಿದೆ ದಿನಗಳ ಪಾತ್ರ ಧರ್ಮತೆ ಅವ ಆಯನೆ ಬತ್ತಿ ಮೂಲ ಬಾತಿರೋ ಚಾ ಇದೆ ಈರ್ ಪಾತಿರೋಡಿ ಬಾವಾ ನೀರು ಈತ ಪೇದ ಮುಂದೆ ಬಾತಿರೋ ಅಂದ್ ಈರ್ ಈತ ಪೇದ ಮುಂದೆ ಎಂಕ್ಲೆ ಗೊತ್ತಿಲ್ಲ. ಇನ್ನೇನು ಬತ್ತುಂಡು ಯಾಬಣ್ಣ ಆಯನ ಕೈಗೆ ತಿಕ್ಕಿನ ಸಂಚಿಕಾರ ಅವ ಅಂಚೆ ತೆತ್ತಿಲ್ಲ ಅಂಚೆ ಆಯ್ನ ತೆತ್ತಿಲ್ಲ. ಕಣ್ಣು ಮಾತ್ರ ಅಂಚ ಕಣ್ಣು ಮಾತ್ರ ಅಂದಿ ಒಂದು ಆ ವಿಷಯ ನಮ್ಮ ನೆನಪು ವಿಷಯ ಮರ್ಯಾದೆ ಬೆಸ್ಟ್ ಎಜ್ಜಿನಿ. ಅತಿ ತಾಳೆ ಗುಟ್ಟು ಬಾತಿರ್ನ ಅವು ನಿನ್ನ ಮೆಗ್ಗಡ ಒಂದು ಅವು ಎಂಕಣ್ಣ ಕಾಣ ಪೊಂಜೋಲೆ ಬಿಡ್ತು ಆಯನ ಕುದುರೆ ಎಂಚ ಚೆನ್ನೈ. ಚೆನ್ನೈ ನಾಯಿ ಚೆನ್ನೈ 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 ಹ್ಞೂ ಬಾವೇರಿ ಓ ಎಲ್ಲಿಯ ಬಾಬಾ ಎಲ್ಲಿಯ? ಇರೇಗ ದಾದ ಅಕ್ಕ ಈರು ಅವ ಆರುವಂತ ಅಂಚಿನಿ ಆರುವಂತ ಅಂಚಿನಿ ಈರ್ತನ ಗಂಚಾಕಿ ನೋಡು ಅತ್ತಿ ಅತಿ ಬಂದ ಹೊರೊರ ಹೊರೊರ ಬಾವೆ ಬಾರಿ ಮಲ್ಲ ಧೈರ್ಯದಾರಿ ಆರೆಗೆ ಧೈರ್ಯನಾ ಅಂದು ರಟ್ಟು ಜನಕ್ಕೆ ಹಾಕಿದೆ ಎರಡು ಜನಕ್ಕೆ ಹಾಕದಿರ ಅವತ್ತೆ ಬೋಡ ಹೊರೊರ ಹೊರೊರ ಅಂಚಿನಿ ಅಕ್ಕ ನಿನ್ನ ಸೆರಂಗಿದ ಉಲಾಯಿನೂರ್ನ ಬಾವಿ ಹೊರೊರ ಅವು ಅಭ್ಯಾಸವಲ್ಲ ಅಭ್ಯಾಸವಲ್ಲ ಅದೇ ವಾ. ವಾ. ಜಾತಿಗೆ ಎರಡು ಜನಕ್ಕೆ ಬಿಟ್ಟು ಮಾಡಿದೆ ಎರಡು ಜನಕ್ಕೆ ಬೆಟ್ಟು ಮಾಡ್ತೀನಿ ಏರಿಗೆ ರಟ್ಟು ಜನ ರಟ್ಟು ಜನ ರಟ್ಟು ಜನ ಬನ್ನಿ ಎರಡು ಜನಕ್ಕೆ ಬೆಟ್ಟು ಮಾಡ್ತೀನಿ ಇಂಚಿರ್ದು ನೋತೆ ಬೊಕ್ಕರಿಯಾಗಿ ಇಂಚಿರ್ದು ನೋತೆ ಅಂತ ಬನ್ನಿ ಅಕ್ಕ ಬಾವಿ ಬಾವಿ ಅವತ್ತೆ ಅವತ್ತೆ ನಟ್ಟೆ ಬೋಡ ಅವು ಕುಡರ ಅಕ್ಕ ಎಂಕುಲು ಬಣ್ಣ ಗೊರಿ ಪಚ್ಚ ಬೇದ ಮೊರಿ ತಿಕ್ಕಿ ಅಂದ ಅಂದ್ ಆ, ಎಂಕುಲು ಇಂಚಿನ ಕೇಂದ್ರ ಒರಿ ಜನ ಆ. ಆಯ್ ಮಲ ಮಲ ಬಾತೀನಿ ಅತ್ತೆ ದಾದ ಬಂಡಿರು ಆಯ್ ಬಂದು ಮೇಲ್ಗೈ ಬಣ್ಣಿ ಮೇಲ್ಕೈ ಬನ್ನಿ ಮೆಗ್ಗೆ ಪೂರೆತ್ತನ ಅಡಗುರ್ತಿ ಆಂಡ ಒಂಜಿ ಎಂಕಲೆದ್ದು ಬಾವೆ ಅವು ಅಂದ ರಡ್ಡು ಜನ ಕೊರಿ ಹಾಕಿದ ಅಲ್ಲ ಅಲ್ಲ ಅಕ್ಕಲು ಒರಿಯಾಗ ಹಾಕದ ವೈದ್ಯರಿಗೆ ಅಕ್ಕಲು ರಟ್ಟು ಜನ ಒರಿಯಾಗ ಹಾಕಿನಿ ಸರಿ ಕೆಬಿಕೋರು ಅಕ್ಕಲು ರಡ್ಡು ಜನ ಒರಿ- ಅಕ್ಕಲು ಬಣ್ಣೆಟ್ಟು ಭಾರಿ ಭಾರಿ ಅರ್ಥ ಉಂಟು ರಟ್ಟು ಜನಕ್ಕೆ ಅಕ್ಕಲು ಒರಿ ಹಾಕಿನಿ ಒರಿ ಹಾಕಿ. ಆತ ಒರಿಯಾಗ ಹಾಕಿ. ಒರಿಯಾಗ ಒರಿಯಾಗ ಹಾಕಿ. ಹಾಕಿನಿ. ಯಾನು ಒರಿ ರಟ್ಟು ಜನಕ್ಕೆ ರಟ್ಟು ಜನಕ್ಕೆ ಹಾಕಿನಿ. ರಟ್ಟು ಜನಕ್ಕೆ ಈರೆ ಹಾಕಿ. ಬಿಡಿಸಿ ರಟ್ಟು ಜನ ಈರೆ ಬಿಡಿಸಿ ಬಾವೇನೆ ಬಿಡಿಸಿ ಈರ್ನ ಕತ್ತೆ ಬಿಡು ಕಕ್ಕಲಡಕ್ಕೆ ಪಾಪ ಬೇನೆ ಬೇಣೆ ಅವು ಒರೆಸಿನ ಬೇಣೆ ಬೇಣೆ ಇಂಚೆ ದುಂಕಿ ಆತ ಎಕ್ಕೆ ವನ್ಪಿನಿ ಏರೇರೆ ವರಸರೆ ಪೋರೆ ಬಲ್ಲಿ ಅವು ಒರೆಸಿದ ನಿಕ್ಕುಲು ಹಾಕಿನ ಜನ ಇರು ಏರು. ಏ, ಏನೋ ಒಂಜಿ ಅವು ದಾಯೆ ಮಾತಾ ಏರ ಒಂಜಿ ಸಾಜಿಗೆ ಏ, ಆಗಿರ್ಬೋಪನೆ. ಪಾಪ ಬೊಕ್ಕದ ಬೊಕ್ಕದ ವಿಷಯ ಏನ ಪಾತಿನ. ಪಾಪದ ಹಾಕುದು ಅವು ನಟಿದೆ ಇಟ್ಟಿಲ್ಲ ಬಾವಟಿ ಬೈದರೆ ತಾ. ಪಾಪದ ಎಂದರೆ ಪಚ್ಚ ಬೇದಮ್ಮ ಬಾವಟಿ ಕುಲ್ ಈರ್ ಬೈದರೆ. ಆತ ಆತ ಬೆಟ್ಟು ಮಾಡ್ತಾರೆ ಬಂದಾಗ ಈರ್ದ ಈಗ ಏ, ಎಂತ? ಈರ್ದ ಮೇಯ್ತಾನೆ ಬೆಗರ್ನು ಬೇಗಾರು ನೆಂಕಿ ಎನ್ನು ನಗನೆ ಬೇಗಾರು ಬಾವಾ ಓ, ಅಕ್ಕ ವನಸುಗೆ ಪೂರ ತಯಾರು ಮಲ್ದ ತಯಾರು ತಯಾರು ಮಲ್ತದೆ ಕಜಿಪೆಂಚಿನ ಕಜಿಪೆಂಚಿನ ಕೇಳಿ ಈ ಉಳೆ ಪೋ ಉಳೆ ಪೋದು ಏಪದ ಲೆಕ್ಕ ಗಂಜಿ ಬೇಪೋ ಬೊಕ್ಕ ಒಂತೆ ಎಡೇನ ಬೇಪೋ ಎಡೆ ಅಪ್ಪನ ಮಲ್ಲ ಜೂವತ್ತ ಪೂಜಂಕಿತ ನಿಂಗನಗನೆ ಉಳೆ ಬೋಡು ಅಂಚೆನೆ ಕಂಡದ ಬುಣಿಯೇ ಬೋದು ಒಂತೆ ತಿಮರೆ ಬತ್ತಂದು ಬೇಡ ಒಂತೆ ತಿಮರದ ಚಟ್ನಿಗೆ ಐಕೊಂಚೂರು ಕಾಯಿ ಮುಂಚಿ ಬಾರ್ದು ಕೊಡಕ್ಕೆಲ್ಲ ಮಾತು ಎಂಚಿನ ಕರ್ಮ ಚಟ್ನಿ ಹಂಗೆ ಒಂಜಿ ಅಕ್ಕ ಇಲ್ಲದ ದಾದ ಮಲ್ದಾಲ್ ಕೇಳಿ. ಈ ನಾವೊಂದು ಸಮ್ಮಾನ ಇಲ್ಲ ಇಲ್ಲದ ಮಿಗ್ಗನಕ್ಲೆ ಬೈದೇರು ಅಕ್ಲಿಗೆ ಏನು ಚಟ್ನಿ ಮಲ್ತದ ಅಕ್ಲಿನ ಒಣಸ್ ಮಲ್ಪವನ ಪಕ್ಕ ಪಕ್ಕ ಅಂದೆ ಕೋರಿ ಮುಕ್ಕ ಕೋರಿ ಅವರ್ ಚಕ್ಲಿಗ್ ಕೋರಿ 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 ಅಲೆ ಬಾವಾ ಅಲ್ಪ ಇತ್ತಿನ ಮೈಪೆ ತೋಜುನ ಕೋರಿ ಹಾ, ಕೋರಿ ಕೋರಿ ಅವೇ ಹಮ್ಮೆಣ ಮರಂದಿತ್ತು ಅಂದೆ ಎಡ್ಡಾಣೆ ಇರ್ನ ಎಡ್ಡೆ ಮೈಪೆ. ಏಪಲ ಒಂಜಿ ಮೈಪೆ, ಇಲ್ಲಡೆ ಇರ್ನ ಮೈಪೆ ಇಲ್ಲಡೆ ಬಂದ- ಬಿಣ್ಣೇರು ಬಣ್ಣಾಗ ಇಂಚಿನ ಅಕುಲು ಬರೋ ದೇಗ್. ಕುಲ ಎಡ್ಡೆ ಬಾವಾಡಿಕುಲು ಅಕುಲು ಬಣ್ಣಗನೆ ಕೋರಿ ಪತೊಂದು ಬೈತಿರತ್ತ ಇಂಕ ಉಬಾರಿ ಅಕ್ಕಲು ಒಲ್ಪ ಕೋರಿ ಈರ್ನ ಮೈಪೆ ಹಾ? ಈರ್ನ ಎಡ್ಡೆ ಮೈಪೆ ಒಲ್ಲು ಅಲೆ ಅವಳು ಅಯ್ಯೋ ದೇವರೇ ಎಲ್ಲ ಪೂಜಾನ ಕೇಳಿನ ಅಂದ್ ಅವಿನ ಪೂಜನ್ ಕಿನ ಬೊಕ್ಕ ಇಂಚಿನ ಇಂಚಿನ ಬೇಲೆ ಮಲ್ತ ಮಾರೈತಿ ದೈಗ್ ಅವು ಕಲ್ಲುಟ್ಟಿಗೆ ಬಿಡ್ತೀನ ಮಾರೈತಿ ಅಲ್ಲೆಜ್ಜಿ ಕಲ್ಲುಟ್ಟಿಗೆ ಬರಕ್ಕೆ ಮಂತಿ ನಾವು ಬಾವಾ ಅಪ್ಪ ಭೂತೋ ಬಿಡ್ತೀನ ಕೋರಿ ಹಂದಿ ಎಂಕ್ಲೆ ಭೂತದಲ್ಲ ಅಪ್ಪನ ಎಂಕ್ಲೆ ತುಂಡ ಕಲ್ಲುಟ್ಟಿ ಕಲ್ಲುಟ್ಟಿ ಬಂತೀನಿ ನಾನು ಅಂದೆ ಅವಿನ ಪೂಜನ್ ಕಿನ ಮಾರೈತಿ ಹೌದು ದೇವರೇ ಹಾ ಒಂದು ಒಣಸು ಮಿನಿ ಒಣಸು ಒಣಸು ಗಟ್ಟಿ ಎಂಕಲ್ಲಾನು ಒಣಸು ಅನ್ನಿ ಎಂಕು ಒಣಸು ಮಾಡ್ತಾ ಎಂಕ್ ಎಂಕ್ ಸಾದಿ ಬಣ್ಣ ಗೋಣ ಸಾತಿ ಬಾಬಾ ಹಾ. ಸೈಡ್ ಈತಾನೆ ನಿಂಗೆ ನಿಂಗೆ ನಂಗೆ ಲೆಕ್ಕ ಆತಾರೆ ಓ ಈರು ಯಾನು ಯಾನಿರ್ತೀನಿ ಯಾನು ಯಾನು ದಿನ ದಿನ ಪೋಯಿ ಲೆಕ್ಕನೆ ತೋರ ಎಣ್ಣೆಣ್ಣು ಮಾತ್ರ ಆಳ್ತೀನಿ ಒಂದು ಅಲ್ಲಿ ಅಂಚ ನಾನು ಆ, ಒಂದು ಜೋಕುಲು ಜೋಕುಲು ನಾಲ್ ನಾಲ್ ಜೋಕುಲು ನಾಲ್ಕು ನಾಲ್ ಜೋಕುಲು ಒಲ್ಲ ತೋಜಿಜ ಸಮಕೇನೆ ಹಾ. ಯಾನು ಅಲೆಗ್ ಬಾಲೆ ಹಾ. ಆಲು ಎಂಕ್ ಬಾಲೆ ಮಧ್ಯಾಹ್ನ ಹಿಡ್ದು ಬೊಕ್ಕ ಆಲು ಎಂಕ್ ಬಾಲೆ ಯಾನು ಅಲೆಗ್ ಬಾಲೆ ಅರ್ಥ ಆಯ್ತು. ಮಧ್ಯಾಹ್ನ ಹಿಡ್ದು ಬಕ್ಕ ಹಾ ಎಂಕ್ಲೆ ಬಂದು ಜೋಕುಲು ಇಜ್ಜತ್ತ ಅಂಚೆ ಎಂಕುಲಿ ಜೋಕುಲು ಜೋಕುಲು ಅಂಚ ಈ ಮಂಡೆ ವೆಚ್ಚ ಅಲ್ಪ ಮಾ ಇತ್ತೆ ಎಂಕಲಿಗೆ ಅಪ್ಪೆ ಮೆಚ್ಚಿ ಹಾ ನಿಕಲಿಗೆ ಜೋಕುಲು ಇಚ್ಚಿ ಜೋಕುಲು ಇಜ್ಜಿ ಎಂಕು ನಿಕಲಿಗೆ ಈರೆಗೆ ಜೋಕುಲು ಲೆಕ್ಕ ಅವಯ ಅವು ದಾನೆ ಗೊತ್ತುಂಡ ಹಾ. ಮೇರೆ ದಿನೋಲ ತಾರದ ಕುಬೆಕ್ ಗೊತ್ತು ಮಿತ್ತಾರು ಹಾ. ಬೊಕ್ಕ ಮೇರೆ ಎಂಕ್ಲೆಗ್ ಏಪೊಗು ಮೇರೆಗ್ ಪುರ್ಸೋತೆ ಇಪ್ಪುಜಿ ಅವು ಸೈಯಡ್ ಐತೆ ಅಕುಲು ಬಣ್ಣ ಬಾತೆರಂಜಿನ ಅವ ಮಾತ ಐಕ್ ಮಾತ ಕಾಲಘಟ್ಟ ಕೂಡುದು ಬರೋದು ಅಂದ್. ಅವು ನಮ್ಮ ಅತ್ತ ವಾರ ಕೊರ್ಪುನಾರು ಅಂಡ ಕೊರ್ಪುಜೇರ ಬಂಡಿತ್ತೆ ಕೊರ್ಜೇರ ನಂಗೆಂತು ಜೋಕುಲಿಜ್ಜಿ ಜೋಕುಲಿಜ್ಜಿ ಅಕಲೆ ಅಪ್ಪ ಮೆಜ್ಜಿ ನನ ಈರು ಬೆರಳೊಂದು ನನ್ನ ಎಂಕುಲು ಮೂಲೆ ಎಂಕ್ ಬಾ ಎಂಕುಲು ಮೂಲೆ ನಾನು ಪೋಪುಜೇರೇನು ಬಯ್ಯ ಆ? ಅಂದೆ ಎಂಕುಲು ಪೋಡು ಬತ್ತಿನ ಕಡೆನೇ ಪೋಪುಜಿ ಅಂತ ಕೇಳ ಅತ್ತೆ ಬತ್ತದೇ ಇತ್ತೆ ಅವಳು ರಟ್ಟು ಪೂಂಜೆ ಪೋಂಡು ನನ್ನ ಕುಳ್ಳುದಿ ಏತು ಪೂಂಜೆ ಪೋರನು ಅಂದೆ ಬಾವಾ. ಅಟ್ಟಡ ಅರೀಜಿ ಅಂಚ ಬಣ್ಣದು ಹಾ. ಇರೆಗ್ ನನ್ನ ಬಿನಿಯರಿಚ್ಚಿ ಎಲ್ಲ ಕತ್ತೇನೆ ನೀರು ಕುಲೋ ನೋಡು ಕಂಡದ ಬೇಲೆ ಪೂರ ಅಣ್ಣೆ ಮಲ್ಪಿ ಹಾ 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 ಇರ್ನ ಮುರ್ತೆ ಏತುಂಡು ಏತು ತಾರಿ ಉಂಡು ಹಾ. ಯಾನ್ ಒರಿಯೆ ಮಲ್ಪಿ ಅಂದ ಅವು ಎಂಕು ಈ ಉಲಾಯ್ ಪೋಯ ಉಲಾಯ್ ಪೋಯ ನಾನು ಭಾವನೆ ಕಂಡ ಬಾತಿರ ಉಲಾಯ್ ಪೋಯ ಎಂಚಿನ ಉಲಾಯ್ ಪೋಯ ಜಡತ್ತೆ. ಬಾವಾ ಏರೆಗ ಏರ್ನ ಏರೆಗ್? ಎಲ್ಲ ಬಡಿದಿ ನಾನಾಂಚಪುರ ಪೆಟ್ಟು ಪಾಡ್ರ ಒಂದು ಎಲ್ಲ ಕತ್ತೇನೆ ಎಲ್ಲ ಬಡಿದಿಗೆ ಆಕಾರಲ್ಲ ಅನ್ಕೊಕ್ಕೂರು ನೋಡ ಬಗ್ಗೆಲ್ಲ ಈರ್ನ ಬಡದನ್ನದಾನೆ ಏ. ಎಂಕಲ್ನ ಪಲಿ ಎಂಕಲ್ನ ಅಪ್ಪೆಗೆ ಸಮಾನ ಅಪ್ಪೆಗೆ ಒಂಜಿ ಪೆಟ್ಟು ಹಾಕಿನವರು ಜೋಕುಲು ಮನ್ಪಂದ ಕುಲಿಯೋಣ ಏರಿ ಯಾನ್ ಕೇಣಿಗೆ ಮದುವೆ ಅದು ಈತು ವರ್ಷ ಇನಿ ಮುಟ್ಟ ಯಾನ್ ಕೈ ಬೇರ್ನು ಮಾತ್ರ ಹಾಕುನಾಲಿ ಅವು ಅವೇ ಜೋಕುಲು ಆತಿಜಿ ಬಿಡ್ರಿ ಹಂಗೆ ಹಾಕುನಾಲಿ ಅಂಚ ಆಂಡ್ ಪೋ ಮಾರಿದಿ ಉಲೇ ಪೋ ಇರಗ ಅಮಸರದಾನೆ ಅವ ಉಂಟಾಡು ಉಂಟು ಆಡು ಎಂಕ್ ಈ ನೀರ್ದು ಬೊಕ್ಕ ನಂಗೆ ರಡ್ಡು ಜೋಕುಲು ಪೊರ್ಲ ಗಂಟದ ತಿಕ್ಕಿಲೆಕ್ಕ ಆಂಡು ನಿಕುಲು ಉಳ್ಳಾರತ ಬಾವಾ ಈರು ನನ್ನ ಬಿನಿಯರ ಬಲ್ಲಿ ಕುಲೋ ನೋಡು ಅಲ್ಲ ಅಂಡ ಮಾತ ಅಂಚೆನೆ ಬಾಕಿ ದೀತೆ ಅನ್ಯರ್ಲೆ. ಇತ್ತೆ ಹೆಚ್ಚಿಗೆ ತೀರುಜಿ ಹಾ. ನಾನು ನಂಬಿ ಬೆಳ್ಪೆತ್ತು ಅಂದ್. ದುಮ್ಮು ಯಾನ್ ತಾರಿ ಒಂಜಿ ಹಾ. ಒಂದು ಬರಿಟ್ ಹಾ. ಎಂಕುಲು ಒಂಜಿ ಈ ಊರ್ದ ಅರಸುಗು ತಿಕ್ಕೊಡು ಆಸೆ ಉಂಟು ಆಸೆ ಉಂಡಾ ಭಾರಿ ಸಂಚಿಕಾರ ಪೋಪುನ ಪೋಲಿ ಹಾ. ಜಾಗ್ರತೆ ಮಲ್ತೊಂದು ಅದು ಈರ್ ಬಲ್ಲಿ. ಯಾನ್ ಬರೋಣ ಅಪ್ಪಣ ಪೋಯಿ ಬಲ್ಲಿ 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 ಆ ಧನೆತ್ತ ಬೊಡ್ಡಯಂಚ ಪ್ರಕಾಶಮಾನವಾದ ಬೆಲಗುಂಡ ವರ್ತಮಾನ ಕಾಲುಡ ಈ ತುಳುನಾಡು ತರದರ್ಥ ಮೆರೆಯುವನಂಚಿತ್ತಿನ ಉರುವವು ಒಂದು ಕೇಂಡ ಅವು ಈ ಪಂಚದ ಸೀಮೆ. ಈ ಪಂಚದ ಸೀಮೆ ಅರಸುವಾದೆ ಕೇವಲವಲ್ಲಾರಿವಂಪಿನಂಚಿನ ಪುರಾಪುಡಿಯಾನ ಮೆರೆಯೊಂದುಲ್ಲೆ ಅರಸು ಪೀಚೊಡು ಕುಲ್ಲುಂಡ ಮಾತ್ರ ಯಾರುಜಿ ಊರುದಕಲೆಗೆ ಅಂಚ ಉಪಕಾರ ಓಡುವಂಪಿನಂಚಿತ್ತಿನ ತೀರ್ಮಾನ ಏರು ಅರಸುವಾಯಿನದಿ ತೋನುವಿನ ಆಯನ ಊರು ಎಡ್ಡೆ ಅಪ್ಪನಿಗೆ ಐಕ್ ಪೂರಕವಾದಿ ಮಂತ್ರಿನ ಸಹಕಾರ ಬೋಡುಗೆ ಏರಾಯ ಅರಸುನ ಅರಸು ಆಯನ ಆಯಗ ಮಂತ್ರಿನ ಸಹಕಾರ ಇತ್ತು ನಾಂಡ ಊರು ಬೆಳಗಾರ ಸಾಧ್ಯತೆ ಉಂಡುಗೆ ತನ್ನ ಸ್ವಾರ್ಥೊಡೆ ಆಯ ಜೀವನ ಮಂತುನ್ನಾಂಡ ಅರಸುಲ ಎಡ್ಡಾರಜ್ಜಿ ಊರುಲ ಎಡ್ಡಾರಜ್ಜಿ ಅಂಚಾದಿ ಪುನಗ ರಾಜಕೀಯರ ಜೀವನ ಉಂಡುನ್ನಾಂಡ ನೆಮ್ಮದಿದ ಜೀವನ ಎನ್ನ ಜೀವನಡು ಉಂಡು. ಅವೇತ ಮಂತ್ರಿನ ಕುಲಮೂಲ ಇತ್ತುನ್ನಾಂಡಲ ಎಂಕು ಪ್ರಿಯವಾಯಿನ ಮಂತ್ರಿ ಏರುಂದು ಕೇಂಡ ಅವು ಈರು ಚಂದುಗಿಡಿ ಅಂಚಾದಿ ಪುನಗ ಈ ಕಾಲ ಈ ಕಾರಣರು ಇತ್ತೆ ದಾದನಾ ಒಂಜಿ ವಿಚಾರಣೆಯಾನ ತಿಳಿಯೊಂದೆ. ಮಂತ್ರಿಲೇ, ಇಂಚಿಪ್ಪ ಒಂಜಿ ವಿಷಯನೆಯಾನದು ತೆರಿಯೊಂಡೆ. ನಮ್ಮ ಉರುಗು ರಡ್ಡು ಜನ ಜವನೇರು ಬೈದೆರಿಗೆ ಅಕ್ಲೇನು ಪುನಗ ಅಮರ ಜೋಕುಲುಂದು ಬಂದು ತೆರಿಯುಂಡು. ಬಿರ್ಸೆರಿಗೆ ಲಡಾಯಿದ ಕಲೊಟ್ಟು ವೀರರು ಬಂಪಿನ ಪುದಾರು ಯಾನ ತೆರಿಯೊಂದು ಬತ್ತೆ. ಪುದಾರು ತೆರಿನಾಗ ಕೋಟಿ ಚೆನ್ನೈರು ಲಡಾಯಿದ ಕಲೊಟ್ಟು ಅಕಲ್ಲೆದುರು ಮುಂತೇರಿಯ ಪನ್ನುತ್ತುನ್ನಾಂಡ ಗೆಂದುನ ಕುಲಿಯೇರ್ಲ ಇಜ್ಜಿಗೆ ಐಕ್ಯಾನೊಂಜಿ ತೀರ್ಮಾನ ಮಲ್ತೆ. ಆ ಬಿರುವ ಕುಲಟ್ಟು ಪುಟ್ಟಿನ ಚಿತ್ತಿನ ಅಕ್ಲೇನೆ ಎನ್ನ ಆಸ್ಥಾನಗುಲೆ ತಂದು ಬರ್ತದೆ. ನಮ್ಮ ಒಟ್ಟಿಗೆ ಅಕುಲು ಇದ್ದದ್ದು ನಂಡ ದಂಡಗ ಬಿರ್ಸೇರು ದಿಕ್ಕೇರಂತ ಮನ್ಪಿನ ತೀರ್ಮಾನ ಯಾನು ಮಲ್ತೊಂಡೆ. ಆಂಡ ಈರಡ ಒಂಜಿ ವಿಷಯ ತೆರಿಪಾವುಡು ಈರೈಕ್ ದಾದ ಪನ್ಪರ್ ಪನ್ಪಿನ ವಿಷಯ ಎಂಕ್ ಬೋಡಾತು. ದಾದ ಪನ್ವರ್ ಈರು ಅರಸುಲೆ ಜಿಂಜಿನ ಸಭೆಟ್ ಈರುಕೆ ನಂಚಿನ ಪ್ರಶ್ನೆ ಯಾನ ಆಲೋಚನೆ ಮಲ್ಪಂದೆ ಒಟ್ಟು ಒಂಜಿ ಉತ್ತರ ಕೊರಿಯಂದಂಡ. ಜನಕುಲು ದಾನ ಪನ್ವೆರು, ಅರಸುಲೊಂಜಿ ಕೇಂಡರಿಗೆ, ಮಂತ್ರಿಲೊಂಜಿ ದಾದನ ಪಂಡರಿಗೆ ಅಂಚ ಅವರ ಬಂದು ಒಂದು ಕೋಟಿ ಜನರ ವಿಚಾರ ಸರಿ ಅಂಚ ಅದು ನೆತ್ತ ಬಗ್ಗೆ ಸರಿಯಾದ ಆಲೋಚನೆ ಮಾಡ್ತು ಎಲ್ಲದ ಸಭೆಟಿ ಎಂಕೊಂಜಿ ಪಂಡ್ರೆ ಇರೋ ಅವಕಾಶ ಮಾಡ್ತು. ಅಂಚಾಂಡ ನೆತ್ತ ತೀರ್ಮಾನ ಎಲ್ಲೇ ಒಂದೊಂದಾಂಡು ಅವಳು ಎಲ್ಲದ ನಿರೀಕ್ಷಣೆಯ ನಿಪ್ಪು. ಚಂದುಗಿಡಿ ಸಚಿವಂಗೆ ದಾದ ವಿಸ್ಮಯ ಒಂದು ದಾದ ವಿಸ್ಮಯ ಅರಸುಲು ಪನ್ನಚ್ಚಿನ ಪಾತ್ರ ಕೋಟಿ ಚೆನ್ನೈನ ವಿಚಾರ ಪಾತ್ರನ ಪೊರ್ತುಗು ಈ ಪಂಜ ಊರ್ದ ಸಭೆಕ್ ಸಭೆನೇ ಮೌನ ಒಂಜಾತ ದಾಸನಿ ಕಾರಣಂದಾಂಡ ತಿರ್ತುಬೂರ್ನ ಶಬ್ದಕ್ಕೇನು ಚಂಡ ಈ ಕೋಟಿ ಚೆನ್ನ ಇರ್ದಾನೆ ಏತು ಒಂದು ಬಂಡದು ಎಂಕಲಿಗೆ ತೆರೆಯೊಂಡ್ರೆ ಸಾಧ್ಯ ಉಂಟು ಕೋಟಿ ಚೆನ್ನೈರ್ನ ವಿಚಾರ ಪಂಡಿನ ಗೊತ್ತಿದೆ ಮಂಜಲ್ದ ಕೋಟಿನ ಕಣ್ಣುಗಳಾಗ್ತಿಲ್ಲ ಅಬ್ಬ ಇಜ್ಜಿ ಏರ ಎನ್ನ ಪಿಗಳದು ಮುತ್ತಿನಚ್ಚಿನ ಅನುಭವ ಕೋಟಿ ಚೆನ್ನಯ್ಯರು ಕೋಟಿ ಚೆನ್ನಯ್ಯರು ಕೋಟಿ ಈ ಪಂದ್ಯದ ಊರಿಗೂ ಬರುವೆರಾ ಬತ್ತರನ್ನಾಂಡು ಮೂಲು ನಮ್ಮ ನಮ್ಮ ನನ ನಡಪ್ಪುವ ನಡಪ ರಕಲು ಬುಡುವೆರ ಖಂಡಿತವಾದ್ಲ ಸಾಧ್ಯ ಇಜ್ಜಿ ಅಂಚಂಡ ಈ ಕೋಟೆ ಚೆನ್ನಯ್ಯರು ಪಂಡ್ಯದ ಊರಿಗೂ ಕಾರದೇರು ಬಲ್ಲಿ ಊರು ಜೀವರ ಬಲ್ಲಿಂದಾಂಡ ತಾನು ಮಲ್ಪಡೆ ತಾನು ಮಲ್ಪಡೆ ಕೈ ಮುಖ್ಯ ಹೊಸ ಮೋನೆ ನೆರ್ದಿ ಪೋಸತ್ತು ಬೇತ ಏರ್ನಲ್ಲ ಇಪ್ಪಂದು ಮೋನೆ ನಂದು ಈ ಊರಿಗೆ ಯಾರೊಂಜಿ ಮಲ್ಲ ತರಬೆತ್ತಡುಲ್ಲೆ ಸೈತು ವಾಡು ನಿಂದ ಪಂಡ ಜನ ಎರಿ ಈಗಲೇ ಇದಕ್ಕೆ ಆತ್ಮಲ್ಲ ಮಂಡೆ ಹೆಚ್ಚಿದ್ದೀನಪ್ಪ ಎಂಕ್ಲೆಗಮ್ಮ ಸಾವಿರ ಮಂಡೆ ಬೆಚ್ಚ ಬೊಕ್ಕ ನಿಕ್ಲೆ ಈತ್ ಮಲ್ಲ ಜೀವ ಉಂಡು ಈತ್ ಮಲ್ಲ ಮಂಡೆ ಉಂಡು ಎಂಕುಲು ಚಲ್ಪಟ್ಟು ಎಂಕ್ಲೆಗೆ ಇಂಜಿನ ಜೂವ ಜೂವ ಎತ್ತಿನಾಗೆ ಹೆಚ್ಚು ಮಂಡೆ ಬೆಚ್ಚಿರ್ತೀನಿ ಮಲ್ಲ ಜೀವದಕ್ಕಲೇ ಮಂಡೆ ಬೆಚ್ಚ ಒಂದು ಮೂಲು ಗೆದ್ದೆ ಗಿಡಿಯಲು ಅಂಜ ಅಂಜ ಚಂದಗಿರಿ ಅನ್ನಂದಿ ವರ ಉಳ್ಳೇರು ತೂಪಾರ ಏನಿರಕ್ಕೆ ತೂಸ್ ಬಂದ್ಪಾರ ನಿಕ್ಕೆ ಏರ್ಬೋಡು ಆರೆ ಬೋಡೇನು ಹೌದೇ ಅಧಿಕ ಪ್ರಸಂಗ ಬರಬಹುದು ಅವು ಯಾರು ಬೊಕ್ಕ ಮಾತೇರು ಗೊತ್ತುಂಡ ಉಲ್ಲೇರ ಬರೇರ ಅನ್ಪರ ಈತಿ ಆರುಲ್ಲೇರು ಏನಕ್ಕೆ ಬಲ್ಲಾಳ್ ರೋಡ ಬಾ ಬಲ್ಲಾಳ್ ರೋಡ ಬಲ್ಲಲ್ರಿ ಬೋಡಾಯ್ನಿ ಇದು ಮೇರಡ ಮಾತಾಡ್ದು ಬೋಡ ಅದರ ಚೂರು ಪಾಸೆ ಆವತ್ತ ಅಂಚ ಜಾನೆ ಅಡ್ಡೆ ಅಡ ಬಲ್ಲಾಳ್ರೆ ಮಾತೆ ನೀನು ಬಲ್ಲಾಳ್ರೆ ಮಾತೆ ಅಡ್ಡೆ ಇದು ಆರಿ ಬೋಡು ಈ ಬಲ್ಲಕ್ಕ ಗೊತ್ತಾಜನ ಏರ ನಾಡತ್ತೀನಿ ಚಂದಗಿರಿ ಅಲ್ಲುಲ್ಲೇರಿಗೆ ಆರ್ನ ಪಾತೆರುಡು ಮೂಕು ಊಟ ಆಸೆ ಕಾವಂದೇರ ಪಾತೆರ ದಿಕ್ಕಿದೇರು ಒಲ್ಲೆತ್ತು ಆರ್ನ ಗಿಡಿಯಲ್ಲೆರಡು ಪಾತೆರುಡು ಉಂಟು ಯಾನತ್ತ ಯಾನೆ ಪುನರ್ ಬಂಡದೆ ನಮಸ್ಕಾರ ಜೊತೆ ಕೊಟ್ಟೆ ಎತ್ತು ಮತ್ತ ಅತತ್ತೆ ಮಗ ಇದು ಆತ ಕೇರಿ ಸಾತకు ಆ ಪುದಾರ್ದ ಉಂದೆಟ್ಟು ಎಂಜಿನಿ ಬಲೊಟ್ಟು ದುನ್ನ ಎನ್ನ ಕೈಕಾರು ಪೂರ ಮಡ್ಡಿನ ಈರೆಲ್ಲ ಕೀರಿನ ಕಾರು ಅಡ್ಡ ಮೂರು ಎಡ್ಡಾಪ ಅಂದ್ರೆ ಎಡ್ಡಾಲು ಎನ್ನ ಆಕ್ಷೇಪದಾಲ ಇತ್ತು ఒక ಎಂಚ ಸ್ವಾಮಿ ಓ ಏರ್ಲಿ ಕುಸಾರಿಜ್ಜಿ ಬಂಡೇರ ಎಲ್ಲ ಅತತ್ತೆ ನಾನು ಬರ್ತಿದ್ದಾನೆ ಬಲ್ಲಾಳು ಗಣಪುಣ್ಣಿ ಏರ್ ಬಲ್ಲಾಳ್ರು ಪಡುವನಂತ ಪಡುವಲ್ ಇಡಂಗಿ ಪಡುವನ ಎಡ್ದು ಬರ್ತೀನಿ ಪಡುವಲ್ ಎಡ್ದು ಬರ್ತೀನ ಮುಲ್ಪದೇ ಬತ್ತ ಇದಿಜಿ ದಾಲಜಿ ಇಂಚನೆ ಬರ್ತೀನಿ ಆಂಡಲ ಬತ್ತದ ಬೋನಾಗ ಬೊಕ್ಕಡೆ ಅರೆ ಕಾವಂದಿರು ಇಂಜಿ ಓಲೆ ಕೊಡ್ತೇವೆ ಅವು ಅಯ್ಯಕ್ಕೆ ಕೊಡೋಡು ಬರ್ತೀರಿ ಮುಲ್ಪದ ಗೊತ್ತಾನು ಗೊತ್ತಾನು ಏನು ಬರ್ಬೆ ಬರ್ತೀಗ ಅಲ್ಲ ಏನಾಟ ಕೊರಿಯ ಅದು ಅರಗಿ ಅಲೆ ಇದಕ್ಕೆ ದಾಯ ಬೇಲೆ ಎನ್ನ ಬೇಲೆ ಬುಕ್ಕೊರಿಗೆ ದಾಯ ಯಾರು ಕೊಡೋಡು ಅರಡ ಕೊರ್ಪುನಲ ಒಂಜೆ ಎಂಡ ಕೊರ್ಪುನಲ ಒಂಜೆ ಅటు ಮಲ್ಲ ವಿಶೇಷ ಅಜ್ಜಿ ಅಪ್ಪನ ಕಡಿ ಬಿಡಿ ಮಗನೇ. ಪಡುವಳಕ್ಕೆ ಬಲ್ಲಾಟ ನೀವು ಒಂದು ದಾಲ್ ದೆತನೋನ ಇದು ಉಂಡೆ ಓ ಓ ಎನ್ನ ಕ್ರಮಾಂಚಿ ಕೊರಿಯರ ದಾಯ ಮುಡುಪಿನಿಂದ ಒಣ ಸುಮಲ್ಪನ ಗಂಜಾನು ಅವು ಈಗ ತಿನ್ನೆ ಒಣ ಸುಮಲ್ ದಾಯ ಮುಡುಪಿನಿ ಒಣ ಸುಮಲ್ತು ಓ ಒಣ ಸುಮಲ್ತು ಬೋಲ ಒಣಸಿ ನಂದು ಪನ್ಪರೆ ನಮ್ಮ ಅಲ್ಪ ಒಣ ಸೇರ್ನ ವಾ ಒಣಸು ಬ್ರಾಣರ್ನ ವಾ ಬ್ರಾಣರ್ನ ಒಣಸಿ ಅಂದೆ ಅಕಲ್ನ ಇತ್ತೆ ನಿಕಲ್ನ ಅಕಲ್ನ ಪೂರ ಎಂಕಲ್ನ ಎಂಕಲ್ನ ಉಂಡು ನಿಕ್ಕು ಹೋಗ್ಬೋದು ಅದೇ ಬಟನ್ ಅಕಲ್ನ ನಿಕಲ್ನ ಒಂಜಿತ್ತೆ ತೌತೆ ಗೊತ್ತೇನು ಅಂದು ನಿಕ್ಕು ಹೋಗ್ಬಿಡುತ್ತೆ ಅದ ತಾನ ಬರ್ಚಿ ಹೆಂಗೋಲ ಬಿಡು ಧರ್ಮವು ದಿಕ್ಕಿನಾಗ ಅವು ಅವರು ಉಂದು ಅವರು ಮನೆಯಲ್ಲ ಇನ್ನು ಪುದಾರು ಬಲ್ಲಕ ಚಂದ ಗಿಡಿ ಅವು ತಾವೊಂದೇ ಒಂಜಿ ಎತ್ತಲೆ ನೆಕ್ಕೊಂಜಿ ವ್ಯವಸ್ಥೆ ಅವಳು ಹೋಗ ಅರಸುಲೆ ಕೋಟಿ ಚೆನ್ನಯ್ಯನ ವಿಚಾರದ ಚಿಂತನೆ ಮಲ್ತೊಂದು ಇಪ್ಪುನ ಬರ್ತದೆ ಅಂದೆ ಅಂದೆ ಬಲ್ಲ ಆಳ್ರು ಒಂಜಿ ಓಲೆನ ಕಳಪುರ್ದೆ ಒರಿ ಓಲೆ ಮಾನಿ ಬರ್ತದೆ ಓಲೆನ ಕೊರಿ ಇಡ ಕೊರೊಂದುಲ್ಲೆ ಓದೋಡು ಇರು ಓದೋಡು ಏರಿ ಮಂತ್ರಿಲೆ ಈ ಓಲೆನಿ ಯಾನು ಓದುನ ಬದಲಿ ಈರೇ ಓದುನ ಒಂದು ಎಡ್ಡೆ ಅಂತ ತೆರೆಯುವುದು ಆವಪಗ ಸರಿ ಮಿತ್ರ ಅರಸುಲೆ ಓಲದ ಒಕ್ಕಣೆಯನ್ನು ತೂನಾಗ ಶುಭ ಲಕ್ಷಣನೇ ತೋಜುಂಡು ಮಾತರೆಗಳ ಎಡ್ಡೆ ಅವಡು ಬಂದು ಒಂಜಿ ಉದ್ದೇಶದ ಇದೆ ಮೇರು ಒಲೆಯನ್ನು ಬರ್ತೀನ ಎಡ್ಡೆ ಮನಸ್ಸು ತುಯರೆ ಕೆದುಟು ಅವೇತೋ ಕಮಲಲ್ಲಿ ಅವು ಅರಳ್ದುಂಟೋದುನ್ನಾಂಡ ಸೂರ್ಯ ದೇವರನ್ನ ಬಲ್ಪು ಬೂಡು ಆರ್ನ ರಶ್ಮಿ ಬೂಡು ಅಂಚನೆ ಈ ತುಳುನಾಡು ಅವೇತೋ ಜನ ತುಂಡ ಅರಸುಲಿತ್ತೆರಡಲ್ಲ ಇದನ್ನು ಸೂರ್ಯಗೂ ಹೋಲಿಸೋದು ಬರ್ತೀವಿ ಮಿತ್ರನಂತೆ ಸೇವಾ ನಮ್ಮ ಯೋಗ್ಯತೆ ತುಳು. ಆತ ಬಾಂಧವ್ಯ ಆತ ಒಂದು ಎಡ್ಡೆ ಪುಡಿಪುನಕ್ಲು ನಮ್ಮ ಅಂಚ ಅದು ನಮ್ಮ ಇರುವ ನಮ್ಮ ಯೋಗಕ್ಷೇಮನು ವಿಚಾರಣೆ ಮಲ್ಪಡು ಅನ್ನೋ ಉದ್ದೇಶದಿ ಒಂದು ಈ ಓಲೆಯನ್ನು ಬರ್ತೀರಿ ಆತ ಮಾತ್ರ ಪರಸ್ಪರ ಯೋಗಕ್ಷೇಮನ ವಿಚಾರ ಮಲ್ಪನಂತ ಒಟ್ಟಿಗೆ ನಮ್ಮ ರಾಜ್ಯದೊಂದು ಸಮಸ್ಯೆ ಅದು ಯಾನೇ ತಾಂತದು ಮಲ್ಲ ಮಲ್ತಿನ ರಡ್ಡು ಜನ ಜೋಕುಲು ಕೋಟಿ ಚೆನ್ನಯ್ಯರು ಪನ್ಪಿನಕು ಅನ್ಯಾಯದ ಸಾಧ್ಯತೆ ನಾಡ್ತಂದುಲ್ಲೇರು ಬುದ್ಧಿ ಬಂದ್ರೆ ಪೋಯಿನಂಚಿನ ಮಂತ್ರಿಲಾಯಿನ ಬುದ್ಧಿವಂತಲೇರು ಕರ್ತದ ಕೆರಿಯರು ಅಂಚ ಅದು ಓಲಾಂಡಲ ಈರ್ನ ಊರುಗೂ ಆಕ್ಲು ರಡ್ಡು ಜನ ಬತ್ತೇರು ನಾಂಡ ಆಕ್ಲೇನ ಕಟ್ಟುನ ವ್ಯವಸ್ಥೆ ಮಲ್ಪುಲೆ ಪಂಡಿ ಓಲೆಡು ಬರ್ತಾರೆ ಇಂತೆನು ಒಲಿಮಿದವನು ಮಂತ್ರಿ ಬಾಚಿದನೆಂದು ಚಿಂತಿಸಿದ ಮೂವನಿವನ ಎಂಟು ಬಿಡಲೆಂದೆನುದ ಹಂಬಲಿದ ಕವಿಗೆ ಅರಸುಲೆ ಆ ಕೋಟಿ ಚೆನ್ನೈಯರು ಎಡ್ಡೆಂತಿನಗುಲು ಒಂದು ಬಂದು ಯಾನು ಎನ್ನಿಯೆ ಅಂಡ ನುಪ್ಪು ಪಾಡಿನಂಚಿತ್ತಿನ ಕೈకి ತುಚ್ಚು ನಚ್ಚಿತ್ತಿನ ಕಂದೊಡಿ ಜಾತಿದ ಕುಲಾದು ಬೋಯರಗುಲು ಅಕುಲು ಒಂಜಿ ವೇಳೆ ಇದಕ್ಕೆ ಬತ್ತಿರುನ್ನಾಂಡ ಕಟ್ಟದು ಬರ್ಲೆ ಅಂದ ಬಂತೇನೆ ಆಂಡ ದಾದ ಮಲ್ಪುನು ಹನಿ ಎಂಚಾಕ್ಲೇನು ಕಟ್ಟದು ಕೊರ್ಪಿನಿ ಕೋಟಿ ಚೆನ್ನಯ್ಯನ ವಿಚಾರಡು ಈರು ತರಬೇತಿ ಮಲ್ಪನ ಅಗತ್ಯ ಅಕ್ಲೆ ಎಂತ ಪತ್ತಡು ನಿಂಕು ಗೊತ್ತಿಲ್ಲ ಎಂಕೊಂಜಿ ಅಪ್ಪನ ಕೊರಿಯರ್ ನಾಂಡ ಆ ಕೋಟೆ ಚೆನ್ನಯ್ಯ ಪತ್ತದೆ ಆರ್ನ ಕರಮುದೆಲ್ ಕಂತಿದೆ ಅಂತ ಇರೆಗೆ ಎಂಚ ಬೋಡು ಎಂಚ ಉಪಾಯ ಉಂಡ ಅಂಚ ಇರು ಮಲ್ಪುಲೆ ಅಂಡ ಒಂಜಿ ಒಂತ ಖರ್ಚಾಪು ಐಕ್ ಮಂಡೆ ವೆಚ್ಚದ ಮಲ್ಪುನು ಬಂಡಾರ ದರ್ಪಗುಡಿ ಕೊಡ್ತೆ ಎಂಚ ಬೋಡ ಏತು ಬೋಡ ಎಂಚಿನ ಖರ್ಚು ಮಲ್ಪೋರ ಮಾತ ಇರೆ ಇಂಕೊಂಜಿ ಮಂಡೆ ವೆಚ್ಚಪ್ಪರವಲ್ಲಿ ಇರ್ ನೆಮ್ಮದಿ ದಿಪ್ಪಲೆ ಯಾರುಲ್ಲ ಮಾತ ವ್ಯವಸ್ಥೆ ಅನ್ನೋದು ಇರೋದು ಮಂಡೆ ವೆಚ್ಚ ಆಯ್ನ ಪ್ರೇಗ ಅವ ಹಾ ಯಾನ್ ಎನ್ನಿಲಕ್ಕಾನೆ ಕತೆ ಆಂಡ್ ಸರಿ ತಡ ಮಲ್ಪನತ್ತು ಮಂತ್ರ ಶಕ್ತಿಡು ಭವ್ಯವಾಯಿನಂಚಿನ ಒಂಜಿ ಭವ್ಯ ಭವನನು ನಿರ್ಮಾಣ ಜಾಗ್ರತೆ ಮಾಡ್ಕೊಂಡು ಹಿಂದಿನ ಪಾತಿರ ಪಾತಿರ ಜನ ಸೀದತ್ತೆ. ನಮಸ್ಕಾರ. ನಮಸ್ಕಾರ. ಪರಿಚಯ ದಿಕ್ಕಿಜೋಡು. ಏನ ಕುಟುಂಬದ ಹಾ ಆಣಿ ನಾಲ್ಗೆ ತೊಂದಿನ ಅವಾಗ ಕುಟುಂಬದ ಅತ್ತ ಇರಂತುವರೆ ಬತ್ತಿನ ಹತ್ತು. ಹಾ ಅರಸುಲು ಎಂತುವರೆ ಬತ್ತೀನಿ. ಇತ್ತೆ ಅಣ್ಣ. ಅರಸುಲೇನೆ. ಅನ್. ಅಯ್ಯೋ ದೇವರೇ, ದಾದಂದು ಪನ್ಪನಪ್ಪ ಅರಸುಲ್ನ ಆಂಡತ್ತೆ. ಅರಸುಲ್ನ ಆಂಡ. ಅಯ್ಯೋ ದೇವರೇನೆ, ನಮ್ಮ ಏತೆಟ್ಟು ಜನ ಎಟ್ಟೆತ್ತೇರು ಮುರಳಿ ಮುಟ್ಟ ಪಾತಿರೊಂದು ಇತ್ತೇರು ಇತ್ತ ಕಾಲನೇ ಹಾಳಾದ ಪೋತು ಮಾತ ಎಡ್ಡಂತಿರಕಲೇನೆ ಕೊಣ ಪುಣ ಅಂತ ಇನ್ನೇನು ಕೊಣ. ನಿನ್ನ ಪಾದಪ್ಪಗೆ ನೀ ಬತ್ತ ಆರು ಪೋಯರ್ ಬನ್ನಿ. ಏನಿಲ್ಲಕ್ಕೆ ಬರ್ತೀನಿ. ನಾನು ದರ್ಶನಗು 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 ಅವೇ ದರ್ಶನಗು ಇನ್ನಿತ್ತ ಮುಗಿಂಡ ಇನ್ನಿತ್ತ ಮುಗಿ ಇನಿ ಭೇಟಿ ಅವರಿಜ್ಜಿ ನಾನು ಎಲ್ಲ ಎಲ್ಲ ಬರುದು ನಾನು ಎಲ್ಲ ಕಾಪಾಡಿ. ಹಾ ಅಂಚ ಅಂಚ ಪೋಯರ್ ಬಂಡ ಒಳ್ಳೆ ಬೇತೆಗೆ ಇರ್ತೀನಿ ಅವನ ತೆಗಿ ನೀಚೆ ಇರುತ್ತಾ. ಹಾ ನಮ್ಮ ಬತ್ತಿಲ ಕಣ್ಣೆ ಪಿರ ಪೋಪುನಟ್ಟೆ. ಬತ್ತಿನ ಕೋಡಿಗೆ ಪಿರ ಓಪುಜೆ ಅಕ್ಕೆ ಒರ್ತಿ ಪುಣಿ ನೀರು ಗೋಪಿನಟ್ಟೆ. ಛೇ ಇಂದಟ್ಟೆ ಸಂಗತಿ ಅಂತ ಏರವು ಏರವು. ಎನ್ನ ಬಾವಾಡಿಕ್ಲು. ಎಲ್ಲಿ ನಿನ್ನ ಬಾವಾಡಿಕ್ಲು? ಏ ಏರೇ ನಿನ್ನ ಇದು ಕೋಟಿ ಬಾವಿ ಕೋಟಿ ಬಾವಿ ಕೋಟಿ ಕೋಟಿ ಕೋಟಿ. ಅವು ಅವು ಚೆನ್ನೈ ಬಾವಿ ಚೆನ್ನೈ ಬಾವಿ. ಕೈದಾನೆ ಮೂರು ತಿಂಗಳಿಗೆ ಅವು ತಿಗಲೆ ಗಟ್ಟಿ ಅವು ಅವು ಆತಿಥ್ಯ ಉಂಟು ಅವು ಸುಲಭ ಜಾಕರೆ. ಈ ತಲೆ ತಂದಾಕ್ಲೆ ಬಿದಾಡ್ನ. ಆ ಬಿದಾಡ್ನ ಮನೆಗೆ ಬರ್ತೀನಿ ಹಿಂಗೆ ಅರಸುಂಟು ಅಂತೀರಿ ಬಾತೀನಿ. ಇನ್ನಿಜ್ಜರತ ಇನ್ನಿಜ್ಜರತ ಅವನಂಗ್ಲೆಲ್ಲ ಅವರು. ಈ ಪೋಯ ಅಕುಲೇರು ಅಕಲು ಬಾವಲಿ ಕುಲು ನಿನ್ನ ಬಾವಲ ಕುಲಾಡು ಈ ಊರಿಗೆ ಹೊಸಬೇರು ಐಕು ಅಕ್ಲೆ ಕೊಂಚ ವ್ಯವಸ್ಥೆ ಅಕ್ಲೆ ಕೊಂಚ ಪೋಟ ಇನ್ನ ಮಾತ ವ್ಯವಸ್ಥೆ ಮಲ್ತದೆ ಯಾಂತು ಪ್ಯಾಕ್ಲಿ. ಬಾವ ಅಕ್ಕೆ ಕಾಪೇರು ಕತ್ತಲ ಒಂದು ಹತ್ತರ ಇರ್ಬೋದು. ಒಪ್ಪಿನ ಒಪ್ಪೆ ಜಾಗ್ರತೆ ಮಾಡ್ತೋನು ಕಂದೋಡಿ ಜಾತಿದೆ ಬಿರಾವರ್ತಿ ಬಿಸತಿ ಮಾಡಿ ಗೊತ್ತಾಡ್ತಾ ಅವನ ಏನು ಬರ್ತಾನೆ ಜಾಗ್ರತೆ ಗೊತ್ತಿಲ್ಲತ್ತ ಇದು ಕಂದೋಡಿ ಏನು ಬರ್ಪೆ ಬಣ್ಣ ಒಂದು ನಾಲ್ಕು ಜೊತೆ ಒಗೊರಿ ಇದೆಲ್ಲ ಮುಗಿಯ ಮಾರ ಮಾತಾ ಹೋಯ್ನಾಳು ಮತ್ತೆ ನಾಲ್ಕು ನಾಲ್ಕು ಬಾಕಿ ದಿಕ್ಕುಗಳು. ಮಂತ್ರುಲೆ ಕೋಟಿ ದರ್ಶನ ಎಲ್ಲ ಗತೆ ಆನಂದ್ ಅಚ್ಚಂದು ದಾಲ ಮಂಡೆ ಬಚ್ಚ ಮಾಡ್ಪಟ್ಟು ನಿಜ್ಜಿ ನಮ್ಮ ಊರುಡು ಇದನೆಟ್ಟ ನಿಕ್ಕಲು ತೂವ ನಿಂಚಿನ ವಿಶೇಷತೆ ಮತ ಉಂಟು. ಊರ ಎನ್ನ ಮಂಡೆಡಿಯ ಇದರ ಮಂಡೆ ಜರಿ ಅಂಚತ್ತಿ ಎನ್ನ ಮಂಡೆ ಉಪಯೋಗ ಮಲ್ತದೆ ಬುದ್ಧಿಶಕ್ತಿ ಬುದ್ಧಿಶಕ್ತಿ ಭಾರಿ ಶಕ್ತಿದ ನಿರ್ಮಾಣ ಮಲ್ತದೆ ಭವನ. ಈಗ ತೂಪನ ಮನಸ್ಸುಂಡ ಇಂಚಿನೊಂಜಿ ಇಚ್ಚಿನ ಬಂದೆ ತೂವಡತ್ತ ಅಂದ ತೂಪನ ಬಲೆ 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 ಮಿತ್ತ ಮಿತ್ತದಲ್ಲ ಲಕ್ಕದು ಅಂತ ಲೆಕ್ಕ ಉಂಟು. ಒಂದು ಪುರ ಮುಲ್ತತ್ತು ಮಿತ್ತ ಮಿರಿ ಲೋಕದ ಅಲ್ತೆಂದು ತಿರ್ತಕಣತ್ತೀನಿ ಓ ಅಲ್ತುಲಾಗೆ ದೇವೇಂದ್ರನ ಚಾವಾಡಿ ಈ ಬರಿಟ್ಟು ಐರಾವತ ಈ ಬರಿಟ್ಟು ಅವೇರಿಯ ಜಮಿ ಇವರು ತಮ್ಮ ತುಗುದೊಂದು ಆ ಸರಿ ತೂಲ ಆ ನಿನ್ನನೇ ತುಪ್ಪಲೆಕ್ಕ ದೊಜ್ಜ ಎರು ಇರನೇ ತುಪ್ಪಲಕ್ಕ ತೋಜಿನಿ ಚಿತ್ರ ಅಂಚ ಅವಂತನೆ ಏರಿ ತುಂಡಲ ಅಕಲೆಂತು ಇಲ್ಲ. ಈ ಅಲ್ಪ ತುನಗ ಅಂಚ ಮುಲ್ಪಟ್ಟು ತುನಗ ಇಂಚ ಓ ಅವನು ತುಲಗ ಇನ್ನ ಸಾನಿ ಕಕ್ಕದ ಮಿತ್ತತೆ ಕಕ್ಕದ ಅಂಡ ಅರ್ನ ದಿಷ್ಟಿ ಮಾತ್ರ ಇದೇ ಗೆಂಡು ಅವಂತನ ವಿಶೇಷತೆ ಒಂದು ಪಿದಾಯ್ಡು ಮಾತ್ರ ಅದು ಪಿದಾಯ್ಡು ಐತೆ ಪುನಃ ಗುಲಾಯ್ಡು ಐತೆ ನೋಡಲಿಕ್ಕೆ ಮೋಸದ ಬಂತು ಮತ್ತೇನ ಒಂಜಿ ಆನಮಗೆ ಮಂತ್ರದ ಬೇರೆ ಮತ್ತು ಪೊಣ್ಣು ಬರ್ನ ಮಕ್ಕಳ ಬೇರೆ ಗೊತ್ತಾ ತಾನೇ ಪಕ್ಕೆ ಅದು ಬಾಣೋಡು ರಾವಣ ನೀನಾದ ಕಡಲನ್ನು ಸೇರುವನ ಒಡಿಕೆ ಕಟ್ಟಿಯ ಬಂದ ಎನ್ನೊಚ್ಚಿ ಕಾರಾಕುಲ್ಯ ಮಂಡ್ಯದ ದಿನ ಮುಟ್ಟಂಡವ ಏ ಚಂದಗಿರಿ ನಾನೆಂಬೆ ಸೊಂಟನು ಗೆಂಡನು ಕಟ್ಟೊಂಡ ಐದು ನೀರು ಮಂತು ತಕ್ಕದ ಸರ್ಪದ ಸಿಡಕು ದೊಕ್ಕೆ ಐತ ಕೂಲಿನ ರಟ್ಟದೆಂಬೆ ನಾನೇ. ಬಾಕಿಲ ತಪ್ಪ್ಯ ಎಪ್ಪುಜ ಬುಡಿಯ ಹಾ ಕರ್ಪಿಲ್ಲಡು ಭಾರಿ ಅತ್ತ ಹಾ ಆಣ ಮುಖಂಡವರ ಪುಟ್ಟು ದೂರ ಅಂಕರೆ ಏಯ್ ನಿಕ್ಲೇನು ಬುಟ್ರಿ ಎತ್ತಿ ಮೇ ಫಾಡ್ನಿ ಮಾರಿ ಪತ್ತು ನಕ್ಲೆ ಕೋಟಿ ಚೆನ್ನಹರಿ ಭಾರಿ ಮಲ್ಲ ತುಳುನಾಡು ಕುದಾರ ಮಿಕ್ಕಲೆಗ್ ಏಯ್ ಪತ್ತದೆ ಆ ಕತ್ತಲದ ಕೋನಡು ನಿಕ್ಲು ನರಳ್ದು ಬರಳ್ದು ಸಯ್ಯಡು ನಾ ಜಾತಿಗೂ ಜಾತಿ ಪಗೆ ನಾಯಿಗೂ ಹೊಸದ ಬತ್ತಿನ ಬತ್ತಿ ಸತ್ಯಡು ಧರ್ಮ ನಂತರ ಜೋಕುಲಂಡ ಕೆಮ್ಮನಿದ ಬಂದ ಕೈ ಬಿಡಾರಿ ನಮ್ಮ ಒಟ್ಟಾದ ಬೆನ್ನಿನ ನೆನಪುಗ ನಾಮ ಅಣ್ಣ ಅಲ್ಲ ಹೊಲ್ಪುದ ಹೊರಗೊಂಡಿ ತೋಟದುಂಡತ್ತ ಇವೆಲ್ಲ ಒಟ್ಟಿ ಒಂದು ಎರಡು ತೊಂದರೆ ಮಗನ ಕಣ್ಣ ಊರು ಅಕಲ್ನ ಜನ ಮಂದಿ ಪುಣು ಹೊರ್ತು ಬಣ್ಣ ನಗದು ಕೊಡ್ಕ ಬರ ಅರಸುಲೆ ಕಟ್ಟದ ದರಿಟ್ಟು ಉಂಡಾಯಿ ನೀರು ಸುರುಟ್ಟು ಸೇರಡು ತಾರಗು ತಾರದು ಪಕ್ಕ ತುದೆಕ್ಕು ತುದೆರ್ದು ಪಕ್ಕ ಕಡಲಿಗೆ ಸೇರದಾಗ ಆಯ್ತ ಪುಟ್ಟು ಕೊಂಚ ಹೊಸ ತುರಾಯಿ ಮೂಡೊಳಗೆ ಬಂತಿರ್ಲೆ ಸರಿ ಇಂದಿನೇನು ದಾಯ ಪಂಡೆ ಆದಿಶೇಷ ತುಂಬಿದ ನಟ್ಟು ಪತ್ತು ಎತ್ತಿನಲ್ಪ ಮುತ್ತು ಉಂಟು ಮುತ್ತು ಎತ್ತಿನಲ್ಪ ಸತ್ತ ಉಂಟು ಸತ್ತ ಎತ್ತಿನಲ್ಪ ಧರ್ಮ ನೆಗಪುಡು ಒಂದು ಮಾತ ಕೊಡಿ ಪಣ್ಪುಣತ್ತು ಕುಡರಿ ರಕ್ತದ ಉಂಡು ಮಂದಿರಂಚನ ಈ ತುಳುನಾಡದ ಎಮ್ಮೂರ ಮಣ್ಣುಡು ನೆಗೆಪುಡು ಸತ್ಯ ನೆಗೆಪುಡು ಸತ್ಯ ಅಂಡ ಇದಕ್ಕೆ ಕಾರಣ ಯಾನುವರಿಯತ್ತಿ ಎರಿಯ ಪೆರಿಯ ಕುಲು ಬೆಗರನ ನೆತ್ಯದ ಉರಟುದ ಬುಡಾದು ಉಲೆಬಿಂದರಂಚಿನ ಸತ್ಯದ ಮಣ್ಣು ಸತ್ಯ ನೆಲೆಯಾಯಿನ ಮಣ್ಣು ನಾಗಬೆಮ್ಮೆರೆ ಉದುವೆಂಪಿನ ಮಣ್ಣು ಮುಲ್ಪ ನಾಗಗು ತನುಗೊರ್ಬೇರಿ ಬೆಮ್ಮೆರೆಗೆ ಬನಗೊರ್ಬೇರಿ ದೇವರಿಗೆ ಗುಡಿಗೆರ್ಬೇಕು ಸತ್ಯ ಕಲ್ಲುದು ಏನಪ್ಪ ಕೈ ಮುಗ್ಗುನಂಚಿನ ನಮ್ಮ ಮಣ್ಣುಡು ಬಿಟ್ಟನಂಚಿನ ಭಕ್ತರ ಇತ್ತೆರದವರ ಈ ಎಲ್ಮೂರ್ದ ಮಣ್ಣುಡು ನಿತ್ಯಲ ಪಸುಲು ಒಲೆ ಒಂದುಂಡು ಪಸುಲು ಎರ್ಕಂದುಂಡು ಪಸುಲು ಪಿರ್ತುಂದುಂಡು ಅಂದಾಯನ ಪಾತ್ರ ಒಂದು ಎರಡ್ದು ಮಾತ್ರ ಅತ್ತು ಬಕ್ಕ ಅಶ್ವಥದ ಮರಕ್ಕೆ ಅಪ್ಪೆ ಬೇರಿ ಅಂಚ ಆಧಾರಣ ಎನ್ಮೂರ ಮಣ್ಣಗು ಈರ್ನ ಅಪ್ಪೆ ಬೇರು ಐದಾವರ ಪಟ್ಟದ ಮನೆಟುಗುಳುದು ಹೊರ ಒಕ್ಕಲ್ ಸಕ್ಕಲ್ ದಕ್ಕಲೆ ತೂನಗ ಕನ್ನಡ ಆಸೆ ಎರ್ಕೊಂದುಂಡು ಉಲ್ಲಾಸ ಎರ್ಕೊಂದುಂಡು ಅಂದ ಇದು ದಾದನ ಒಂಜಿ ಪನಡು ಪನಡು ಪಣದು ತುಳಿತೊಂದುಲ್ಲ ದಾದ ಮಂತ್ರಿಲವು ಅರಸುಲೆ ಸುರುಕಾದ ಇರೆಗೆ ತರೆ ತಗ್ಗಾ ಉಂಡೆ ಅರಸುಲೆ ಅಲ್ಪರ್ದು ಇಡೆ ಉಂಟ ಬನ್ನಗಲ ಪನಡು ಪನಡು ಪನ್ಪಿನಂಚಿನ ವಿಚಾರಣೆ ಇರಡ ಪನಡು ಬಂದು ಎನ್ನೊಂದಿತ್ತೆ ಈರೇ ಕೇಂಡರತ್ತೆ ಅರಸುಲೆ ಏರಾ ರಡ್ಡು ಜನ ಜವನೆರು ನಮ್ಮ ಊರುಗು ಬೈದೇರಿ ಏರಿ ಬಂದು ತೆರಿಯನಗ ಓಟಿ ಚೇನೇರೆ ಪನ್ಪುನಂಚಿನ ತೆರಿಯೊಂಡೆ ಬಿರುವೆರ ಜಾತಿಗೆ ಅಕ್ಲೇನು ಲೆತ್ತೊಂದು ಬೈದೆ ಬಾಕಿ ತಲ್ಪ ಉಂತಾದೆ ಈ ಅವಕಾಶ ಮಲ್ತು ಕೊಂಡಂಡ ಅಕ್ಲೇನು ಲೆತ್ತೊಂದು ಬರುವೆ ಮಂತ್ರಿಲೇ ಕೋಟಿ ಜನ ಇರ ಬೈದೇರ ಅಂದು ತಡಮಲ್ಪತ್ತಿ ಅಕಲೆಗೆ ಮಾನಾದಿಗದ ಮನೆಯನ್ನು ಕೊಡ್ತ ತಂದು ಬಲೆ ಆವಡು ಅರಸುಲೆ ಲೆತ್ತೊಂದು ಎಂಕಲನ ದಯ ಪುಗರು ಬಲ್ಲೆ ಪಕ್ಕಿ ಗಂಡಲ ಪಟ್ಟುಂಡು ಕೈಕಂಜಿ ಗಂಡಲ ಕಿದೆ ಉಂಡು ಎಂಕಲಿಗೆ ಆಸೆ ಪಡುಂಡು ಬೈದ ಯೋಕುರೆ ಮುದೆನ ಬದುಕೊಡು ನೀರಡು ಆನೆ ಬದುಕೊಡು ಮನ್ನಡು ನಿಕುಲು ಬದುಕೊಡು ಎನ್ಮೂರ ಮನ್ನಡು ಎನ್ಮೂರ ಮನ್ನಡು ಆಡು ಆಸೆ ಕುರಿಯರಸ್ತ ಆಶ್ರಯ ಬೋಡುಂದು ಕೀಂದೆ ಅಂದರಸುಲೆ ಅರಸುಲೆ ಅಕ್ಲಿಗೆ ಆಶ್ರಯ ಕೊರ್ಪಿನ ಅಂಡ ನಮ್ಮಡ ಉಂಡತ್ತೆ ಪಾರು ಪಡೆದು ಕೊಡ್ತೀರಂತ ಜಾಗ ಅಯ್ಯನವ್ರದ ಜಾಗ ಅವನು ಕೋಟಿ ಚೆನ್ನಯ್ಯರೇ ಇದಕ್ಕೆ ಬೈದರು ನಿಗಲಿಗೆ ಬೆಣಿಯರೆ ಬೆಂದು ಫಸಲು ತಪ್ಪೇರೆ ಈ ಮಣ್ಣನ ಮಣ್ಣದ ಸತ್ಯನು ಕಾಪೇರೆ ಅಯನೂರ್ದ ಪಡೆಲು ಪೂರ್ದನ ಮಣ್ಣನು ಕೊರ್ಪೆ ಪಾರು ಪಡೆದು ಪೂರ್ಣ ಮಣ್ಣನು ಆಡು ಎಡ್ಡೆ ಪೊರ್ತುಡು ಎಂಕಲಿಗೆ ಎಡ್ಡೆ ಆಶ್ರಯ ಕೊರಿಯರು ಎಂಕಲ್ಲ ಪಾಲದ ದೇವರಿಯರು ಅಂಡ್ ಎಂಕಲ್ಲ ಪಾತ್ರಗಳು ಕೇಳೋಡು ಎಂಕಲಿಗೆ ಆಶ್ರಯ ಕೊರಿನಂಚಿನ ಈರ್ನರು ನಾನು ವಾಕಾಲುಗಳ ಮದಪುನ ಕಜ್ಜಿ ಈರ್ನ ವೈಟ ಬೆಗರು ಐಟೆ ನೆತ್ತೆರು ಕೊಲ್ವ ಈರ್ನ ನೆತ್ತೆರು ಪೂರ್ಣ ತರೆ ಕೊಲ್ವ ಎಂಕಲಿಗೆ ನುಗನಾಯರು ಮಂತ್ರಿಗಳೇ ಆಯ್ದಾದ ಬೇಗ ನುಗನಾಯರನ್ನು ಎರಡ್ ಮೂರುಗಳ ಅಂಜಗಳ ಲಡಾಯಿಗೆ ಶುರುವಾದ ಕೋಡದ ಇನಿಕಾನಗ ಏತು ದಿನ ಕರಿನ ಮೆಗ್ಗ 7 ದಿನನೇ ಕರಿದು ಪೋಂಡು ಅಂಕದ ಕಲಟು ತಂಕೋಡು ಕೋಟಿ ಚೆನ್ನೈರು ಲಡಾಯಿ ಮನ್ಪಂಚಿನ ಪೊರ್ತುಡು ನಮ್ಮನ್ನು ತೂದು ಕೆಲವರು ಬೆರಿ ಕೊರಿಯರು ಆಂಡ ದಾನ ಮಲ್ಪುನ ಕೆಲವರು ತನ್ನ ಪ್ರಾಣನೇ ಕೊರಿಯರು ಆಂಡ ಮಂಜು ಬೇರ್ಗಡನ ಗೆಂದರನಂಕ ಒರಿಪೇರನಂಕ ಆವಂದೆ ಪೋಂಡು ಆಂಡಲ ದುಷ್ಟಯನ ಚಂದುಗಡಿನ ಕೆಣ್ಣನಿಗೆ ಗೆಲಿಕಾಯ್ದ ಕೊಡಿ ನಮ್ಮ ಪಾಲಿಗೆ ಅನ್ನು ತಿಳಿದು ಆಯನ ಕಾರ್ಲು ನೋಯ್ತದ ಕೆರಿಯೆ ಮನಸ್ಸಿಗೆ ಸಂತೋಷ ಆಂಡು ಬತ್ತೆ ಬುಡಾರಗು ಆ ಮೇಯ್ತ ಕುರಕ್ಕೆ ಬೆಂದರ ಮೀದು ಮೇಯ್ತ ಬೇನಗೆ ಎನ್ನ ಪೂಜಿದು ಜೆತ್ತಿನಂಚಿನ ಪೊರ್ತುಡು ಕಟ್ಟುನಂಜಿ ಕಣನಕ್ಕ ರಾತ್ರದ ಪೊರ್ತುಡು ಎತ್ತಿನೇ ತಡ ಆಯಾಸಾದಂತಿನ ಜೀವ ಬತ್ತನೆ ನಿದ್ರೆ ಕಟ್ಟುನಂಜಿ ಕಣ ಏರ ದಾದನ ದೂರಡು ಕೋಟೆ ನಿನ್ನ ಮಣ್ಣುದಾರನ ತೀರಂಡು ಫಲ ಫಲ ಅಂದ್ರೆ ಕಣ್ಣು ಬಿಡ್ದು ತೂಪೆನೆ ಎರುತ ಮಿತ್ತೋರಿ ಉಂಟೊಂದೆ ಆಸನ ಪತ್ತೊಂದೆ ಫಲಕೋಟೆ ಎಂದು ಬಿಡುತ್ತೆ ಆ ಪೊರ್ತು ಒಂಜಿ ಪಾತ್ರ ಬಣ್ಣೆಯನ್ನು ಎಡ್ಮೂರ್ದ ದೇವನ ಬಳ್ಳಾರಿಗೆ ಭಾಷೆ ಬಾದಿನೇ ಯಾನು ಆ ಭಾಷೆಲಿಗೇನದು ಬೊಕ್ಕ ಬರ್ಪೆ ಅಂದು ಬಂಡೆ ಆ ಕಿಸ್ಗ ತೆಲ್ತೆ ಸೀದಾ ಪೋಯಿ ನನ್ನ ಎಡ್ಡೆನೆ ಚೆಪ್ಪು ಎಂದು ಬಂದಾಗ ಪೊಣ್ಣನ ಸೊರಟು ಮಗ ಕೋಟೆ ಎಂದು ಬಂದು ಲೆತ್ತಿನಂಚಿನ ಸೊರಕೆ ಉಂಟು ಇದ ಮುಟ್ಟಕ್ಕೇನಂಚಿನ ಸೊರ ಈ ಪೊರ್ತುಡು ಕೋಟಿನ ಲೆಪ್ಪರಂಚಿನ ಪೊಂಜೋವು ಏರು ಬಂದು ದಿಡುಕ್ಕ ಲಕ್ಕೆ ಮೆಕ್ಯ ಆ ಪೊರ್ತುಗು ಬೊಲ್ದು ಸೀರೆ ತುತ್ತೊಂದು ತರಗು ಜಲ ಮುಟ್ಕಲು ಪಾಡೊಂದು ಕೋಟೆ ಬಲಮಗ ನಾನು ನಿಕಲ್ಲಪ್ಪೆ ದೇಯಿ ಬೈದಿ ನಿಕಲಿಗೆನ್ನ ಮೋನೆ ತೂತಿನ ಗುತ್ತಜ್ಜಿ ದಾ ನನ್ನ ಮಟ್ಟಿಲೆಡು ಪಾಡುವಂಪಿನ ಆಸೆಂಡು ಕೈತಲ ಬಲ ಮಗ್ಯ ಅಂದಲೆತ್ತಿರಿ ಇಲ್ಲಿ ಪುನಃ ತೂತಿನ ಗುತ್ತಜ್ಜಿ ಅಪ್ಪೆ ಬತ್ತದ ಲೆತ್ತೊಂದುಲ್ಲತ್ತ ನನ್ನ ದಾನೇನು ಬಂದು ಲಕ್ಕದು ದಿಡುಕ್ಕ ಲಕ್ಕೆ ತಡ್ಡೆಗೆ ಪೋಯೆ ದಾರಂದ ತಾಗನ ಮೆಗ್ಯ ಪುಡಾಂಡು ಮಂಡೆ ಬೂರಿಯ ತಿರ್ತು ಜತ್ತುನ ನಿತ್ತಿರ್ ನೀನು ಪೂರ ಸೇನಗ 4 ಲಕ್ಕ ತೂಪೆನೆ ನಾಲ್ನೇ ಕಣದ ಚಾವ ಈ ಪೊರ್ತಿನ ಕಟ್ ಈ ಪೊರ್ತುಡು ಕಟ್ಟಂಚಿನ ಕಣ ಸತ್ಯಾಪುನಿಗೆ ಅಂಚಾದು ಲಡೈದ ದಂಡು ಕೋಡೆ ಮುಟ್ಟ ಈಯತ್ತ ನಾಯಕ ಸಾಧಿಸಯ ಗೆಲಕೈದ ಕೊಡಿ ಕೊಡ್ತಾಯ ಲಡೈ ಮುಂದುವರಿಯುಂದುಂಡು ಇನ್ನಿತ ಲಡೈಗ್ ಯಾನು ಬೋಪೆ ಮೆಗ್ಯ ಅಣ್ಣ ಕನ ಕಟ್ಟಿನಿ ನಿಕ್ಕತ್ತ ಕನ ಕಟ್ಟಿಲ ಕಣಿ ದಾದಾಂಡಲ ಒಂಜಿ ಅವಗಡ ಆಯರ ಸಾಧ್ಯ ಉಂಟು ಈ ಲಡೈಗೆ ಹೋಪುನ ಅಗತ್ಯಜ್ಜಿ ಯಾನೇ ಲಡೈಗೆ ಹೋಪ ನಮ್ಮ ಜುವರಡ್ಡಂಡಲ ಪ್ರಾಣ ಒಂಜಿ ಕಣ ಏರಿಗೆ ಕಟ್ಟಿನ ದಾನೆ ಎಲ್ಲ ಲಡೈದ ಕಾಲದ ದಾದಾನು ಹೆಚ್ಚು ಕಮ್ಮಿ ಅಂಡ ಯಾನು ಮುಂಗುಳು ಇತ್ತು ತಿನ್ನ ಲಡೈ ಕಡ್ಪುದು ಕೊಡ್ತಿನಗು ಕೊಡ್ತುಗು ನಿಕ್ ಹೆಚ್ಚು ಕಡಿಮೆ ಅಂಡ ಕಣ ಕಟ್ಟಿದ ಕೋಟಿಗೆ ಕೋಡಿಲಿ ಕುಲ್ಲಿಗೆ ಮೆಕ್ಕೆನ ಅಂಕಗೂ ಕಲಪುದಕ್ಕೆ ಒಂದಿಲ್ಲ ಅಪವಾದ ಬರು ಅಂಚಾದ ಪಣದುಲ್ಲೆ ಲಡೈದ ಕಲಪು ಯಾನ್ ಪೋಪೆ ಯಾನು ಪೋಪೆ ಅಣ್ಣ ನಮ್ಮ ಮನವೂರು ಸೇರಿದ ಅಮ್ಮೇರ್ನ ಆಚರಣೆ ಮಗ ಯಾನು ಪೋಪೆನೆ ಅಣ್ಣ ಅಪ್ಪೆನಾಜಂಡು ಯಾನು ಕೇನೆ ಅಣ್ಣ ನಿನ್ನ ಬಲ ಕೋಟಿನಾಜಂಡು ಅಣ್ಣ ಬಲ್ಲಿಚ್ಚಂದೆ ನನ್ನ ಕಟ್ಟುಪಾಡಿದ್ಯಾ ದಾನೆ ಮಲ್ಪುಣ ವೆಂಕ್ಯ ಮಲ್ಲಜ್ಜಿ ಅಣ್ಣ ಲಡೈಗೆ ಪೋಯಿನಲ್ಪ ನಿಕ್ಕು ದಾನೆ ಅಂಡಲ ಆನಂದಾಂಡ ಇಂಕಿಂಚ ಗೊತ್ತಾಪು ನನ್ನ ಮೆಗ್ಯ ಲಡಾಯಿಗೆ ಪೋಪಿನ ಒಂಜಿ ಯೋಧೆಲ ಕಡಲಿಗೆ ಜಪ್ಪುನಂಚಿನ ಓಡಲ ಒಂಜಿಗೆ ಗಿರಬರ್ಪಿನ ಅದೃಷ್ಟದ ವಿಚಾರ ಒಂಜಿ ವೇಳೆ ಲಡಾಯದ ಕಲಟು ಕಟ್ಟಿನ ಕಣ ಸತ್ಯಾದು ಎಂಕದಲ್ಲ ಹೆಚ್ಚು ಕಮ್ಮಿ ಅಂಡ ತುಲಾ ಎದುರು ತುಳಸಿ ಆಯ್ತ ಆಯ್ತ ಒಂದು ಮಾಡು ಬಾದದು ಪೋಗಿದೆ ಒಂಜಿ ವೇಳೆ ತುಳಸಿ ತೆಗಿದೆ ಬಾಡುಂಡ ನಿನ್ನ ಅಣ್ಣಗೆ ಸೋಲನ್ನು ತಿಳಿಯಲ್ಲ ಬರ ಸರಿ Thank you. ಯಾನೆ ಬಂತಿ ದೀವಡ್ ಮತ್ಮ ಆಯ್ತದ ಯಾನ್ ಬರ್ತೆ ಹಾ. ಬಲ್ಲಾಳ್ರ ಏನು ಜೀವ ಬಿಡೋರು, ಏನು ಜೀವ ಬಿಡೋರು? ಆಡು ಮಲ್ಲ ಮಂತ್ರ ಆಡು, ಈನ ಬಗ್ಗೆ ಗೌರವ ಉಂಟು. ನೇ, ಈ ಕೋಟಿ ಜನರಿಗೆ ಸತ್ಯ ಅಂಕದ ಕನಸು ಬೇರೆ ಜನ್ಮಾಡನ ఆయన ಗಿರಪ್ಪನ ಕುಲತ್ತು ಇಗಲಿಗೆ ತಿಗಲೆ ಗೊತ್ತಿನಿ ಇನ್ನಿಕ್ಕಾನಿಗೆ ಶರಣು ಬರ್ತದೆ. ಆಡು ಮಲ್ಲತ್ತು ಕೋಟಿನ ಪುದರ್ ಬಂದು ಈಗಿನ ಬಡಿ ಜೋಕ್ರೆ. ಅಯ್ಯೋ ದೇವರೇ, ಲಡನ ಕಲಟ್ಟು ಕೇಮರ ಬಲ್ಲಾಳ್ರಿಗೆ ಜೀವದಾನ ಮತ್ತು ಪಿರವೊಪ್ಪನೆ ಎನ್ನ ಕಣ್ಣಿಗೆ ತೋಜಂದಂಚಿನ ಪಗರಿ ಬತ್ತದು ಎನ್ನ ಅಲ್ಲಿಗೆ ಬೂಂಡೆ ದೊಂಡದ ಪಸೆ ಆಚನುಂಡು ಅಕಲ ಚಕ್ರ ತಿರ್ಕೊಂದುಂಡು. ಅಯ್ಯೋ ದೇವರೇ, ಏರಪ್ಪ ಎನ್ನ ಪಗೆಮಾನಿ ಈ ರೀತಿ ಆಗಿ ಈ ರೀತಿ ಆದ ಮಲ್ತೇರು ತೆರಿದು ಕೋಟಿ ಜೀವನಡು ಏರಗಿಲ ವಾಣ್ಯ ಇಲ್ಲ ಮಲ್ಪಂಜನೆ ಆಂಡ ಮಲ್ಲಜಿ ಕೆಮ್ಮಲಜಿ ಬ್ರಹ್ಮರೇ ನೇ ಈ ಪೊರ್ತುಡು ಇರಗಿ ಸುಗಿತೊಂದುಂಡೆ ಏನನ್ನ ಈ ರೀತಿದ ಆಕುಪಾಡಿನಂಚಿನ ಆ ಪಾಪಿ ಏರು ఆయన ಮೌನ ತುಯಿನಟ್ಟ ಎನ್ನ ದೊಕ್ಕೆ ಒರಿಯಡ ಪ್ರಯತ್ನ ತಂದು ಅಯ್ಯೋ ರೂಢಿಪತಿ ಕರ್ತವ್ಯ ಕಳತನ ಬಂದೆ ನೀ ಕೈದ ಮೂಡಿತನದಭ್ಯಾಸ ಮುಳ್ಳಿತು ಪಾಡನಾಡೆನು ನಿನಗೆ ದೈವವು ಕೂಡಿವುದು ಮೊಗದೋರು ಕೊಲೆಯನ್ನಾಣೆ ಭಯವಿಲ್ಲ ನೋಡಿದನು. ಇಂಚ ಮಂತಿನ ఆయన ಪತದು ಕೊಪ್ಪರ ಪುಂಟಿದ ಆ ರೀತಿ ಎಣ್ಣೆದೆಪ್ಪುನು ಅಂಚನೆ ఆయన ಜೀವನ ಪುಲ್ಪುಡು ಬಂದು ಕಣ್ಣಡ್ದು ತೂಪೆನೆ ಏರಿನ ತೂವನ್ನುಲ್ಲೆ ಎನ್ನ ಕಣ್ಣನೆ ಏನ ನಮ್ಮಂಜಂಚಿನ ಸ್ಥಿತಿ. ವಾ ದೇವತಾ ಮನುಷ್ಯ ಈ ಜೋಕ್ರನು ತಾಂಕದು ಮಲ್ಲ ಮಲ್ದೇರ ಅಂಚಿನ ಆರೇ ಈ ರೀತಿ ಪಗರಿ ಬಿಡ್ದು ಕಿರಿಯತ್ತ ಕೆರ್ರೆ ಪ್ರಯತ್ನ ಮಾಡ್ತಿರುತ್ತ ಇಂಚಿನ ಬುದ್ಧಿ ಅರಿಗೆ ಇಂಚ ಬರ್ತದೆ. ಬಲ್ಲಾಳ್ರೆ, ಈರ್ನ ಕೋಟಿನ ದೊಕ್ಕೆ ಇತ್ತೆನ ಬೊಕ್ಕಣ ಪಣನುಂಡು ಇಂಚ ದಯಮಂತರ್ ಬಲ್ಲಾಳ್ರೆ ತೆರಿದಿಲ್ಲ ತೆರಿಯಂದಿಲ್ಲ ವಾ ಪೊರ್ತುಲೇ ಯಾನು ತಪ್ಪು ಮಲ್ತಿನೇ ಅತ್ತು ಇತ್ತ ಗೊತ್ತಾನೆ ಆನಿ ಸಬೆಟ್ಟು ಈರ್ನ ಪಾತ್ರಗೂ ಮಣ್ಣನ್ನು ಬರಂದೆ ಬೋಧಿಗದ ಕಂಬಗು ಗಡಿಬಾರ್ದು ಬತ್ತಿನ ಎಂಕಲ ಮಿತ್ತು ಬೆಂಗು ಸಾದರೆ ಬೋಡಾದು ಈ ರೀತಿಯಾದ ಬಾಣ ಬುಡಿಯರೆ ಬಲ್ಲಾಳ್ರೆ ಈ ವಿದ್ಯೆ ನೀರು ಏಟ ಏತು ದಿನ ಕಲ್ತಾರೆ. ಇದಕ್ಕೆ ಕಲ್ಪನಂಚಿನ ಗುರುವಾಂಡಲಿಗೆ ಆರ್ನ ಜೀವನ ಧನ್ಯ ಅಂದು ಕಲ್ತೆತ್ತಿನ ಏರಿ ಒಂಜಿ ಪ್ರಯೋಗ ಮಲ್ತಿರತ್ತ ನೆತ್ತ ಅಗತ್ಯದಾದಂದು ಬಲ್ಲಾಡ್ರೆ ಒಂಜಿ ವೇಳೆ ಈ ಕೋಟಿನ ಜೀವ ಇದಕ್ಕೆ ಓಡ್ತುಂಡ ಒಂಜಿ ಓಲೆಮಾನಿನ ಕಡಪುಡ್ದು ಓಲುತ್ತುಂಡಲ ಕೋಟಿನ ನಿತಂಬಲೆಯನ್ನು ಬಂತುಂಡ ಯಾನೆ ಬತ್ತದು ಈರ್ನ ಕಾರ್ದ ಮುದೆಲ್ಡು ಎನ್ನ ತರಣೆ ಕಡ್ತಿನ ಬಾರ್ದೇನು ಒಚ್ಚಿ ಎಲ್ಲ ಬಿಳೆಂದ ಜೋಕುದ ಮಲ್ಲ ದಾದಂಡ ಹೆಚ್ಚು ಕಮ್ಮಿ ಗೊತ್ತುಂದ ಇಂಚ ಇತ್ತೆಗಿರ್ಪಿನಕ್ಕೆ ಆನೆಯೇ ಒಂಜಿ ಸುಣ್ಣದ ನೀರು ಕುಡಿದಿಂದ ಇದೇಕೆ ಈ ರೀತಿ ಬಂದ ಆತಂದು ಬಲ್ಲಾದ್ರೆ ದಾನೆ ಬಲ್ಪುನ ಪಣಿ ಇದನ್ನು ದೂರನೆ ಮನಸ್ಸು ಬರ್ಪೂಜಿ ಅಯ್ಯೋ ಸತ್ಯದಾನೆ ನ್ಯಾಯದಾನೆ ಬಂದು ಎಂಕಲು ಓದು ಪುರಾಣ ಓದುದು ತೆರಿನಕುಲು ಹತ್ತು ಬುದ್ಧಿ ಎಲ್ಲಿ ಪುನಃ ಎಂಕಲ್ ಲೆತ್ತು ಪಂತಿನ ಚಿನ್ನ ಪಾತ್ರ ಎಣಿಕಲ ನೆನಪುಂಡು ಜೋಕುಲ ಅವನ ಮಗಲಕ್ಕ ಬದುಕಲೆ ಅಂಕದ ಕರುಡು ತಂಕೊಡು ತಿಗಲ ಕೊಡ್ತು ಮೆರೆಪುಲೆ ವಾ ಕಾಲಬುಲ ಬೆರಿಟುಂತೊಂದು ಪಿಲೋರ್ದು ತುಂದು ಸೂರ್ಯ ಪಾಡರೆ ಜೋಕುಲೆ ಅಂದು ಒಂದು ಆಣು ಮಗನ ಬೇಲತ್ತೊಂದು ಪಂತಿನ ಈರೇ ಇನ್ನು ಓರಡು ಉಂಟು ಪಗರಿನಿ ಬಿಡಿಯರತ್ತ ಬಲ್ಲಾದ್ರೆ ಇನ್ನೇನು ತೂನಗ ಇಂಚಿನ ಬೇಲೆ ತುಳುನಾಡದು ಏರಾಂಡಲ ಮಲ್ತಿನ ಬಂದು ಯೋಚನೆ ಮಲ್ತುಂದ ಯಾನ ತೂತಿನೇ ಎತ್ತು ಕೇನಿನೇ ಎತ್ತು ಅಂಚಂದು ಇಂಚಿನೊಂಜಿ ಕಥನೆ ನಡೆದಿದೆ ಬಣ್ಣಗ ಎಂಕ ಪುರಾಣ ಒಂಜಿ ನೆನಪಾವನ್ನು ಕಲಿಯುಗಕ್ಕೊಂದು ರಘುಕುಲ ತಿಲಕನಿಯನು ಇದಕ್ಕೆ ಸಂದೇಹವಿಲ್ಲ. ಇಂದು ಮುಖಿಯರು ನಗರೇ ನೀ ಮರೆದಂದು ಕಣದಿನಿ ಬಟನ ಹೊಂದಿದಿ ಕೊಂದೆನೆಲ್ಲರೆ ಮೂಕರೆ ರಾಣಿಯರು ನಿನ್ನುವನು ಹಿಂದೆ ಲಾಘವ ಇಂದ್ರದನಯನಗೊಂಡ ಕಥನವಿದಾಯ್ತು ಕಥನವಿದಾಯ್ತು ಕಥನವಿದಾಯ್ತು. ರಾವಣ ಮನ್ಪಿನಾಯೆ ಸೀತಾದೇವಿ ಲಕ್ಕಾದ ಕೊನೆಗೆ ಅವಿನ ನಾಡೊಂದು ರಾಮಲಕ್ಷ್ಮಣನ ಬಣ್ಣಗ ಸುಗ್ರೀವನ ಸಖ್ಯಾಂಡು ವಾಲಿ ಸುಗ್ರೀವನ ಸುಗ್ರೀವನ ವ್ಯಾಜನು ಹೆಂಚನೆಲ್ಲ ಉರುತಾಡುವನ್ನು ತೆನ್ನೆಂಚಿನ ರಾಮದೇವರು ಮದೆ ಮರತ ಮದೆಟ್ಟು ಬಾಣ ಬುಡಿಯರಿಗೆ ಇನ್ನು ಇರೇನು ತೂನಗ ಅಂಕದ ಕಲಟು ಒತ್ತಡುಂತು ಪಗರಿ ಬಿಡಿಯರತ್ತ ದೇವೇರಂಚ ನರಮಾಣಿ ಇರೇನು ದೂಷಿಸಿನಂಚಿನ ನೈತಿಕ ಹಕ್ಕು ಇಂಕಿಂಚಿ ಆಂಡಲ ಇನೇನು ಮಂದಿನಂಚಿನ ಕೆಲಸನು ತೂನಗ ದೂರಂದ ಪ್ರಯೋಜನ ಇಚ್ಚಿ ಆಂಡ ಒಂಜಿ ಈ ಕಲಿಗೋಟು ರಾಮನ ಜಾಗಡಿ ಇರುವಂತಿಯಾರು ಆಂಡ ಈರೇ ಪೇರು ಕೊಡ್ತು ಬುಳಪಾದಿನಂಚಿನ ಈ ಕೋಟಿ ದಾನೆ ತಪ್ಪು ಮಲ್ದೆ ಆನಿದ ವಾಲಿ ತನ್ನ ಮೆಕ್ಕೆನ ಬಡಿದಿನಂಚಿನ ರುಮೇನು ಬಲಾತ್ಕಾರವಾದ ಜೀವನದಿಗೆ ಆಂಡ ಈ ಕೋಟಿ ವಾ ಪೊನ್ನನ ಮಿತ್ತುಲ ಕೊಡ್ತ ಕಣ್ಣಿನ ಜೀವನಿನೇ ಈ ತುಳುನಾಡಿನ ಪೊನ್ನುಲು ಪೂರಾ ಎನ್ನಪ್ಪೆ ದೈವೈದ್ಯದಿಗೆ ಸಮಾನ ಎನ್ನ ಬಲಿ ಕಿನ್ನಿದಾರಿಗೂ ಸಮಾನ ಬಂದು ಇಂದಿನೇ ಬೊಕ್ಕನ ಸಂಪತ್ತನ್ನು ತೂದು ಅಸಹ್ಯ ಮಂದಿನೇ ಎತ್ತು ಅಂದೆ ಬಲ್ಲಾಳ್ರೆ ಆಣಿ ರಾಮನ ಕಡಿಟ್ಟು ಜಾಮವಾದಿಲು ಪೂರ ಇತ್ತಿರಿಗೆ ಇನ್ನು ಈನು ಮಂತಿನಂಚಿನ ಕೆಲಸ ಸರಿಯಿಂದ ಪಂಡ್ರೆ ಏತು ಜನ ಉಳ್ಳೇದು ಒಟ್ಟಿ ಎಲ್ಲ ಈರು ಪಡುಮಲೆಗೆ ಪೋಪರ್ ಅವರು ಎಂಕಲಿನ ಸಂಕಿನಂತೆ ಅರಸಭ್ಯಲು ಕೋಟಿ ತಿಕ್ಕಿಯನ ಪಾತ್ರೆ ನಾನು ಒಂಜಿ ಪಾತ್ರೆ ಪಂಡ ಇರು ವಾ ನಾಲಾಯ್ಡು ಉತ್ತರ ಗುರು ಅಂಕದ ಕಲಟು ಕೋಟಿನ ಯಾನು ಮೋಸಡು ದೆಪ್ಪೆ ಎನ್ನುವುದು ಒಂಜಿ ವೇಳೆ ಇರು ಸತ್ಯನೇ ಬಂದನಾಂಡ ಆ ಅರಸಭ್ಯರು ಈರ್ನ ಮೋನೆಗೆ ಚೀ ತೂಂದು ಬೇರೆ ಬಲ್ಲಾಂದ್ರೆ ಎನ್ನ ಸಾವು ಈರ್ನ ಅಪವಾದವು ಕಾರಣಾದ ಬೋಡತ್ತೆ ಯಾನು ಸೈಪ್ಯ ಬಂಟಿನ ದುಃಖ ಎಂಕಿಂಚಿ ಬಲ್ಲಾಡ್ರೆ ಎನ್ನ ದೇವೇರ್ನಂಚಿನ ಬಲ್ಲಾಡ್ರೆಗೆ ಒಂಜಿ ಕಪ್ಪುದ ಮಚ್ಚೆ ತೀದು ಬತ್ತತ್ತ ಯಾರೊಂದು ಬಂಟಿನ ಆಸೆ ಕೈ ತಲುಪಲೆ ಬಲ್ಲಾಡ್ರೆ ಏನನ್ನು ತರ್ಕ ತಾಂತಿನ ಈ ಕಡೆக்கு ಕಡೆ ಕಾಲಗೂ ಮುಟ್ಟೋಡು ಬತ್ತದು ಇದನ್ನು ತರ್ಕದು ಪತ್ತದು ಕೋಟಿ ಕೊನೆತು. ಕೋಟಿ. ಬಾಲಕರೆಯ ನಿನ್ನನ್ನು ಕೆರ್ಪುನಾತ್ ಕಟ್ಟಿಗೆ ಯಾನ ಮಗ ದಯಂಚಾಂಡು ಬಲ್ಲ ಯಾನು ತಾಂಕಿನ ಬಾಲಿನ ಯಾನ ಕೈಯಾರ ಕೆರ್ಪನ ಮಗ ಬಾಲೆ ನಿಕ್ಕನ್ನು ಕೆರ್ನು ಬಾಟ ಪುಣ್ಣತ್ತು ಮಗ ಬೊಕ ಚಂದಗಿಡಿನ ಕರೆತ ಕಿನ್ನಿ ಚೆನ್ನೆ ಪಂಪೆ ಪಿರಾಡ್ದು ನಿಕ್ಕ ಪಗರಿ ಮುಡಿಯರ ತುಯ್ಯೆ ಯಾನು ಆಗಿಂದ ಬುಡ್ಡ ಪಗರಿ ಮಗ ತತ್ತದ ನಿಕ್ಕ ಬೂಟ ಮಗ ನಿನ್ನನ್ನು ಕೊನೆ ಒಂದು ಯಾನು ಈ ಪ್ರಪಂಚ ನಿಪ್ಪುಜ ಮಗ ನಾ ಯಾನು ಮೂಲ ಸಾಯ್ತ ಮಗ ಬಲ್ಲಾಳ್ರೆ ಆತ್ಮಹತ್ಯೆ ಮಹಾಪಾಪ ಅಂದು ಈರೇ ಬಂತಿನಾರು ಇನಿ ಕಾಣಗ ಕೋಟಿನ ದೊಕ್ಕೆ ಫೋಂಡು ಐಕೆ ಕಾರಣ ಯಾಣ ಒಂದು ತಿಳಿದು ಈರು ಆತ್ಮಹತ್ಯೆ ಮಾಡ್ಕೊಂತಿದಂಡ ಅನ್ನ ಮಗ ಎಲ್ಲ ಊರ್ದ ಗತಿದಾನೆ ಎನ್ನಂಚಿನ ಕೋಟಿ ಪಡುಮಾಡ ಸಾರ ಜನ ಹುಟ್ಟೇರು ಅಂಡ ಗತಿದಾಂತಿನ ಜೋಕುನಿ ಈ ರೀತಿ ತಾಂಕ ಸಲಹದು ಸಮಾಜದ ನೀ ಸ್ಥಾನಮಾನ ಕೊರ್ಪಿನಂಚಿನ ಬಲ್ಲಾಳು ಈರು ಒಲಿ ಸಾರ ಬಂದಿದ ಸಾಧ್ಯ ಬಲ್ಲಾಳ್ರೆ ಈ ಲೋಕೊಡಿತನಗಲಿ ಪೂರ್ವಂಜಿ ಆಸೆ ಯಾನ ಎನ್ನವು ಏನಾರ್ದು ಬಂಟಿನ ಆಸೆ ಆಂಡ ಈ ಪ್ರಪಂಚ ಶಾಶ್ವತತ್ತು ಮುಂದಿನಕ್ಕೆ ಏರ್ಲ ಕಾರಣತ್ತು ಎನ್ನ ಮಣ್ಣುದರ ನನೇ ಆತು ನೀರು ಮುಗಿದನು ಬಲ್ಲಾಳ್ರೆ ಆಂಡ ಈ ಕಡೆ ಕಾಲಕ್ಕೆ ಯಾನೆ ಇಟ್ಟನು ಪಾತ್ರಕ್ಕೆ ಏನೊಂದಿಲ್ಲ ಆನಿ ವಾ ಕಂಡದ ನೆವನುಡು ಎಂಕ ಎಂಕಲಿಗೆ ವಿಡಾಯ್ತನ ಆ ಕಂಡ ನನ್ನದು ಎನ್ನ ಪುದಡ್ಡೆ ಉಪ್ಪಾಡು ಆತು ಮಾತ್ರ ಓದಿದೆ ದೇವನ್ನ ಬಲ್ಲಾಳ್ರೆ ಕೇಮರ ಬಲ್ಲಾರು ದೇವಣ್ಣ ಮಲ್ಲಾರು ಕಡೆಕಾಲ ಗೊಂಕಲಿಂಗ ಆಶಯ ಕೊನ್ಯಾರು ಇನಿ ಕಾಣಕ ಪಾಪದ ಪ್ರಯ ಪ್ರಾಯದಾರು ಅರಿನ ತೂಪಿನ ಕುಲಿ ಏರ್ಲ ಇಚ್ಚಿ ಆಂಡ ನಿಕ್ಕುಲು ಮಾತೆಲ್ಲ ಒಟ್ಟಾದು ಅರೆ ಗೊಂಜಿ ಎಡ್ಡೆ ಪುನಕುಲೆ ಒಂಜಿ ಆಪೆರ ಜೌಕುಲೆಕ್ಕ ಬದುಕುಲೆ ತುಳುನಾಡರ ಇಂಚಿನ ಕುಲು ಇತ್ತೇರು ಬಂಪಿನಂಚಿನ ಸ್ಥಾನಮಾನ ಗಿಟ್ಟಿಸಾದು ಬೇ ಒಕ್ಕ ದಾಲತ್ತು ನಾನು ಅರೆಗಲಿಗೆ ಪೆರನ ಪಯರಂದು ಅಂಚ ಅದು ಪುನಗ ಈ ಸ್ಥಿತಿಗೆ ಈ ಎನ್ನ ಮೆಕ್ಕೆ ತುಂಡ ಖಂಡಿತ ಏ ಇಂಥ ಸಾಧ್ಯ ಹೆಚ್ಚಿ ದಾದಾಂಡ್ರೆ ಹೆಚ್ಚು ಕಮ್ಮಿ ಆವು ಬಲ್ಲಾಡ್ರೆ ಇರಗ ಕುಣ್ಯ ಪಾತ್ರನ ವರ್ಪುಣ್ಯ ಟೈಮ್ ಪಿರವರಿಗೆ ಯಾನಿಚ್ಚಿರದಾನೆ ಇನ್ನ ಧೈರ್ಯ ಎನ್ನ ಮೆಕ್ಕೆ ಚೆನ್ನೈ ಉಂಡೆ ಅಂಚ ಅದು ಪುನಗ ಕೇಮರ ಬಲ್ಲಾಡ್ರೆ ಆಡ್ ಇಲ್ಲಿ ಕಾರಣ ಇಂಕ್ ಗರಡಿ ಮುರಿದು ಮುರಿದು ಮಾರಿದಳೋ ನೀನನ್ನು ಗುರ್ತು ಒಂಜಿ ಗಲಿಗಲ ಯಾರು ಇತ್ತು ನಾ ಎತ್ತು ಸಫಲತೆಯನ್ನು ತೊರೆದಾಳ ಅಪರೂಪ ವೀರರ ಗಾಳಿ ಅಗ್ಗಿನ ದಾಯ ತಕ್ಕವಡು ಬಲ್ಲಿ ಮಾತಾ ಆ ಭಗವಂತ ಗೊತ್ತಿನಂಚಿನ ಒಂಜಿ ಸಾದಿ ಈ ಸಾದಿ ನಮ್ಮ ನಡುತ್ತೊಂದು ಭಕ್ತರ ನಾಡಲ ದೇವೈದಿನ ಬಂಜಿಡು ಅಮರ ಬೊಲ್ಲಿಲು ಬೊಲ್ಲಿಲಾದ ಉದಿಬಂದಿನ ಕೋಟಿ ಕೆನ್ನೆಯ ಅಮರತ್ವನು ಪಡೆಯಿರಿ ಸತ್ಯ ಕಾಯ ಗುಡ್ದು ಮಾಯಗು ಸಂಜೆ ದೈವತ್ವನು ಪಡೆಯಿರಿ ಕೋಟಿನ ಬಾಯಿಡು ಬತ್ತಿನ ಪಾತ್ರೆ ಎಂಚಿದೆ ಇನವುಲ್ಲ ಬೈದ್ ಇನವಿಲ್ಲಾದ ನಿಗಳ ಮೂಲಕ ಬದುಕೊಡು ಮೆರೆವಡು ಸತ್ಯ ನ್ಯಾಯ ನೀತಿನಿ ತೆರ್ಕದು ದೆರ್ಪಡು ತರ್ಕದು ದೆರ್ಪಡು ಒಂದು ಪಂಡಿತ್ ಆತು ಮಾತ್ರತ್ತು ಎಂಕಲಿಗೆ ಗರಡಿ ಕಟ್ಟಲಿ ಎಂಕಲು ಕಾಯ ಬಿಟ್ಟು ಮಾಯವು ಸಂದುಂಡಲ ಎಂಕಲ ಆಯ ಮಾತ್ರ ಈ ಮಣ್ಣುಡೆ ಪೊರ್ಮೊಂದುಂಡು ಮಣ್ಣುಡೆ ಪೊರ್ಮೊಂದುಂಡು ಪಂಡಿತ್ ಎಡ್ಡೆ ಒಂದು ದಿನ ತಿಳಿದು ಗರಡಿಯನ್ನು ಕಟದು ಅಕಲ ಆ ಗರಡಿ ತೀರ ಮಲ್ತದ್ದು ನಂಬಿನ ಕಲೆ ಇಂಬ ಕೊರಪಿನ ಇನವುಳ್ಳ ಬೈದ್ಯರಿಂದ ನಮ್ಮ ಪನ್ಪಾವಡು ಪನ್ಪಾವಡು ಆತು ಮಾತ್ರತ್ತು ಏರು ಈ ಕಥೆಯನ್ನು ಈತು ಪೊರ್ತ ಮುಟ್ಟ ತುಯ್ಯರ ಕೇಂದ್ಯರ ಅಕಲಿಗೆ ಮಾತರೆಗಿಲ್ಲ ಆನಮಾನದ ಶ್ರೀ ಮಹಾಗಣಪತಿ ದೇವೆಲ್ಲ ಆ ವೈದ್ಯರೆಲ್ಲ ಆಯುಷ್ಯ ಆರೋಗ್ಯ ಕೊರಡು ಬಂದು ಕಥೆಗೆ ಮಂಗಲ ಮಲ್ಪನೆ ಅನುಕೀತ ಜಯ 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 ನಮೋ ಜಯ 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 ನಮೋ ಶರಣಾಗತ